ಕೆಲ ಜೋಕ್ಳಿಗೆ ಈ ಕೊರಿಯನ್ಸ್ನ ಮರ್ಲು ಬಣೋಲಿ 99% ಜನ 13-18 ವರ್ಷದ ಉಳ ಇದ್ದಾರೆ. ದಿಸ್ ವಾಸ್ ನಾಟ್ ಟೆಕ್ಸ್ಟಿಂಗ್, ದಿಸ್ ಈಸ್ ಸೆಕ್ಸ್ಟಿಂಗ್. ಒಂಜಿ ಸ್ಕೂಲ್ ಇಡು 5ನೇ ಕ್ಲಾಸ್ಗೆ ಪಾತೆರ್ಲೆ ಫಂಡೆ ಸರ್ ಐ ಲೈಕ್ ಜಂಕುಕ್ ಜಿಮಿನ್ ಅಪ್ಪಣ್ಣ ನನ್ನ ಆನ್ಸರ್ ಶಾಕಿಂಗ್ ಸರ್. ಹಿ ಹಸ್ ಗಾಟ್ ಕಟ್ಸ್ ಅಂಡ್ ಮಸಲ್ಸ್ ಸರ್. ಸಿ ಮೈ ಕ್ಲಾಸ್ಮೇಟ್ಸ್, ದೇ ಹ್ಯಾವ್ ನಥಿಂಗ್ ಸರ್. ವ್ಯೂವರ್ಸ್ ದಾದ ಅರ್ಥವಂತ ಒಂದು ಪನ್ನಗ ದ ಏಜ್ ಗ್ರೂಪ್ ಮ್ಯಾಟರ್ಸ್. ಪೊಣ್ಣು ಕೊರಿಯಾಗ ಪೋಯರ್ ಪಿದಾಡ್ನಿ ಅಂಡ್ ಶಿ ವಾಸ್ ಕಾಟ್ ಇನ್ ಏರ್ಪೋರ್ಟ್. ಇತ್ತೆ ರಿಯಲಿ ಪೋದಿತ್ತಂಡ ಶುಡ್ ಹ್ಯಾವ್ ಬಿನ್ ಇನ್ ಸೆಕ್ಸ್ ಟ್ರಾಫಿಕಿಂಗ್. ಈ ಜೋಕ್ಳು ಏರೇನು ತೂತ ಬಂಡ ಜೆನ್ನಿ ರೂಬಿ ಜೇನ್ ಪಂದು ಪುದರ್ ಕೇಂದ್ರ ಸರ್. ಜಿ ಸೈಬರ್ ಕ್ರೈಮ್ ದಕ್ಕಳು ಏಪಲ ಪಾತೋರ್ನಿ ಎಕ್ಸ್ಟಾರ್ಷನ್. ದಿಸ್ ಈಸ್ ಸೆಕ್ಸ್ಟಾರ್ಷನ್ ಯೂಸಿಂಗ್ ಇಮೋಜಿ. ಸೆಕ್ಸ್ ಮೆಸೇಜ್ ಕಡೆ ಬಿಡ್ಪೊಂದಿಳ್ಳೇರು ಜನ. ಒಂಜಿ ಕ್ಯಾಮಲ್ ಪೋಪನ ಒಂಜಿ ಫೋಟೋ ಒಂಜಿ ಕಡೆ ಪಾಡ್ದಿರು ಬೊಕ್ಕ ಒಂಜಿ ಇಂಚ ಬೆರಲ್ ತೋಜದಿರು. ಕ್ಯಾಮಲ್ ಹ್ಯಾಸ್ ಗಾಟ್ 2 humps, ಸೊ ಹಂಪ್ ಮೀ ಫ್ರಮ್ ಬಿಹೈಂಡ್ ಪಂದು ಇಂತೆದ ಅರ್ಥ. ಫಸ್ಟ್ ಪೇರೆಂಟ್ಸ್ಗೆ ಎಜುಕೇಟ್ ಮಾಡಬೇಡು, ಪೇರೆಂಟ್ಸ್ ಅವೇರ್ ಆಗ್ಬೋಡು. United Toyota presents Chilling with Chilimbi, powered by Popular, ice cream partner Polar Bear Sundays, global education partner Wisdom Ed. Life full chilling bar. Life full chilling bar. ಗಣೇಶ್ ಕುಡುವ, ವೆಲ್ಕಮ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಥ್ಯಾಂಕ್ ಯು ಮ್ಯಾಮ್. ಥ್ಯಾಂಕ್ ಯು ಸರ್. ಎಂಚೊಲ್ಲರು ಸೌಖ್ಯ ಸರ್. ಎಸ್, ಗಣೇಶ್ ಕುಡುವ ಬೈ ಪ್ರೊಫೆಷನ್ ಬ್ಯಾಡ್ಮಿಂಟನ್ ಕೋಚ್ ಆರು, ಅಂಚನೆ ಆರು ಸೋಷಲ್ ಆಕ್ಟಿವಿಸ್ಟ್ ಅಲ್ಲ. ಈ ಎಪಿಸೋಡ್ ಸ್ಟಾರ್ಟಪ್ ಹಿಡಿದು ಒಂದು ವಿಷಯ ನೋಡು. ರೀಸೆಂಟ್ಲಿ 1 week ಬ್ಯಾಕ್ ಆರು ಮುಲ್ಪ ಬತ್ತಿತ್ತೇರು ಹಿಡ್ದುಂಬು ಸಂಬಡಿ ಆಟ್ ಕನೆಕ್ಟೆಡ್ ಅಸ್ ಆರು ಇಡೆ ಸ್ಟುಡಿಯೋಗೆ ಬತ್ತಿತ್ತೇರು. ಸ್ಟುಡಿಯೋಗೆ ಬತ್ತದ ಕೆಲವು ವಿಷಯ ಬರೋ ಪಂಡೇರು. ಆ ವಿಷಯಕ್ಕೇನು ಶಾಕ್ ಆದು ವಿ ಫೆಲ್ಟ್ ದ್ಯಾಟ್ ಇಂದೇನವರ ಕ್ಯಾಮರಾದ ಎದುರು ಪಾತಿರೋಳು ಜನಕ್ಲೇಗ ನೆತ್ತ ಒಂಚೂರು ಅವೇರ್ನೆಸ್ ಕೊರೋಡು ಅಂಚ ಈ ಎಪಿಸೋಡ್ ಮಲ್ತೊಂದಿಲ್ಲ. ಯೂಶ್ವಲಿ ಎಂಕಲ್ ಸೆಲೆಬ್ರಿಟೀಸನ್ ಲೆಪ್ಪ ಅವರ್ ಪಾಪ್ಯುಲರ್ ಲೆಪ್ಪ ಆಂಡ ಇನಿ ಒಂಜಿ ಅವೇರ್ನೆಸ್ ದ ಪಾಡ್ಕಾಸ್ಟ್. ಈ ವಿಷಯ ಒಂಜಿ ಪೇರೆಂಟ್ಸ್ ಗೊತ್ತುಪೋಡು, ಮೇ ಬಿ ಯಂಗ್ ಕಿಡ್ಸ್ಗಳ ಗೊತ್ತುಪೋಡು ಈ ವಿಷಯ. ಆ ಉದ್ದೇಶ ಮಲ್ಪನ ಒಂಜಿ ಎಪಿಸೋಡ್. ಆ ವಿಷಯ ದಾದ ಅಂದ್ಪುರ ಇನಿ ನಿಕ್ಲೆಗೆ ಈ ಪಾಡ್ಕಾಸ್ಟ್ ಗೊತ್ತಾಪುಂಡು. ಲಾಸ್ಟ್ ಮುಟ ತೂದಾಯ ಬಕ್ಕ ನಿಕ್ಲೆಗ್ ಒಂದೇನು ರೈಟ್ ಪೀಪಲ್ಗೆ ಶೇರ್ ಮನ್ಪ್ಲೆ ಆತೆ. ವಾಟ್ಸಪ್ ಸ್ಟೇಟಸ್ ಆತನ ಗ್ರೂಪ್ಡ್ ಇಜ್ಜಿನ ಏರೆಗಂಡ ಪರ್ಸ್ನಲಿ ಶೇರ್ ಮನ್ಪ್ಲೆ. ಲೆಟ್ ಇಟ್ ರೀಚ್ ದ ರೈಟ್ ಆಡಿಯನ್ಸ್. ಎಸ್ ಸರ್, ಸ್ಟಾರ್ಟ್ ಮಲ್ಪುಗ. ಎಸ್ ಸರ್, ಓಲ್ತು ಸ್ಟಾರ್ಟ್ ಮನ್ಪುನು. ಈರ್ ಫಸ್ಟ್ ಏರ್ ಓಪನ್ಲೆ ಜನಕ್ಲೆ. ಯಾನು ಗಣೇಶ್ ಕೊಡುವ ಬಂದು ಯಾನು ಮೂಡು ಬ್ಯಾಪ್ಟಿಸ್ಟ್ ಬ್ಯಾಡ್ಮಿಂಟನ್ ಅಕಾಡೆಮಿ ಉರುವಷ್ಟೋಡು ಬ್ಯಾಡ್ಮಿಂಟನ್ ಕೋಚ್ ಆದುಳ್ಳೆ ಮಾತ್ರ ಯಾನು ಸೋಷಲ್ ಆಕ್ಟಿವಿಸ್ಟ್. ಇಂಚ ಈ ಎಪಿಸೋಡು ಬರರೆ ಕಾರಣ ಯಾನು ಇತ್ತೆ ಒಂಜಿ ಜೋಕ್ಲೆಗೆ ಒಂಜಿ ಹೊಸತ್ತು ಒಂಜಿ ಕ್ರೇಸ್ತು ಒಂದುಳ್ಳೆ. ಇತ್ತೆ ಮಾತು ನ್ಯೂಸ್ ಪೇಪರ್ಡು ಬರಂದುಂಡು ಮುರಾಣಿದ ಒಂಜಿ ಎಪಿಸೋಡ್ ಆಯಿ ಬೊಕ್ಕ. ಮುರಾಣಿ ಡೆಲ್ಲಿದ ಸೈಡ್ಗೆ ಮೂಜಿ ಪೊಂಜೋಕ್ಳು 12, 14, 16 ಜೋಕ್ಳು ಲಾಗದ ಜೀವದ ತೊಣ್ಣೀರು ದಾಯಗ ಪಂಡು ತುನಗ ಇಂಚಿನೆಲ್ಲ ಕೇಸ್ ಇತ್ತುಜಿ. ಅಕ್ಕಳೆಗೆ ಕೋರಿಯನ್ ಪಾಪ್, ಕೋರಿಯನ್ ಕಲ್ಚರ್, ಕೋರಿಯಾಗ ಪೋವೋಡು ಎಂಕ್ಳು ಇಂಡಿಯಾ ಬೋಡ್ಚಿ ಪಂಡಿನ ಒಂಜಿ ಮನಸ್ಥಿತಿ ಬೈದಿತ್ತುಂಡು. ಇಂದು ತೂನಗ ಇಂಟ್ರೆಸ್ಟಿಂಗ್ಲಿ ಅಂತೂ ಇಂಚಿನ ಮಂಡ ಕುಡ್ಲಡ್ಲ ಆಲ್ ಓವರ್ ಇಂಡಿಯಾ ಕುಡ್ಲಡ್ದು ಸ್ಟಾರ್ಟ್ ಮಾಡ್ತದೆ ಅನ್ಪಂಡು. ಮಸ್ತ್ ಜೋಕ್ಳಿಗಿತ್ತೆ ಕೋರಿಯನ್ ಪಾಪ್, ಕೋರಿಯನ್ ಕಲ್ಚರ್ದ ಬೊಕ್ಕ ಕೋರಿಯನ್ ಬ್ಯಾಂಗ್ಟನ್ ಆರ್ಮಿ BTS ಬಂದು ಅಕ್ಳು ಐಡಲ್ಸ್ ಆತೇರು. ಒಂಜಿ ಕಲ್ಚರ್ದ ಬದಲಾವಣೆ ಅವಲ ಏರಿಗೆ ಪಂಡ ಎಂಕ್ಲಿನ ನಿಕ್ಲಿನ ಏಜ್ ನಕ್ಲೆ ಗತ್ತು. ಇಂದು ಮಾತ ಸ್ಟಾರ್ಟ್ ಆಪುನಿ 13 ಏಜ್ ಹಿಡ್ದು 18 ಇಜ್ಜಂಡ 21 ಏಜ್ ಮುಟ್ಟ ಇಪ್ಪುನ ಪೊಂಜೋಕ್ಳು ಆಂಜೋಕ್ಳಿಗೆ. ಮೇನ್ಲಿ ಇಂದೆಟ್ಟು ತಿಕ್ಕದ ಬೂರಿನಕ್ಳು ಹೈಯೆಸ್ಟ್ ಅಂತೂ ಇನಿ ಪೊಂಜೋಕ್ಳು. ಇಂದು ದಾಯಗ ಆ ಒಂದುಂಡು ಬಂದು ಫಸ್ಟ್ ಎಂಕ್ ಗೊತ್ತಾಯ್ತು. ಎಂಕ್ ಗೊತ್ತಾವರೆ ಕಾರಣ ಎಂಚಿನ ಬಂಡ ಎಂಕ್ಲೇನ ಬ್ಯಾಡ್ಮಿಂಟನ್ ಕೆಲ ಜೋಕ್ಳಿಗೆ ಈ ಕೊರಿಯನ್ಸ್ನ ಮರ್ಲು ಬಣೋಲಿ. ಇಟ್ ಈಸ್ ಲೈಕ್ ಅ ಕ್ರೇಜ್ ಅಂಚ ಇತ್ತುಂಡು. ಅವು ಹೆಂಗೆ ಫಸ್ಟ್ ಗೊತ್ತಾಯ್ಜಿ. ಕೆಲ ಪೊಂಜೋಕ್ಳು ಅಂತೂನಾಗ ಕೊರಿಯನ್ಸ್ಗೆ ಮೆಸೇಜ್ ಮಲ್ಪುನ ಇತ್ತೆ ಕೊರಿಯನ್ಸ್ದು ಇತ್ತೆ ಬ್ಯಾಂಗ್ಟನ್ ಆರ್ಮಿ BTS ಮಾತೆರ್ಲಕ್ಕೆ ಎಂದೇರು ಐಟ್ ಕೆಲ ಹೀರೋಸ್ ಉಳ್ಳೇರು ಆಲ್ ಓವರ್ ವರ್ಲ್ಡ್ ನೋನ್. ಎಂಕ್ಳಿಗೆ ನಿಕ್ಳಿಗೆ ಗೊತ್ತಿವರೆ ಚಾನ್ಸ್ ಇಜ್ಜಿ. ಅಂಡ ಈ ಟೀನೇಜರ್ಸ್ಗೆ ಮಾತೆರೆಗ್ಲ ಗೊತ್ತುಂಡು. ಹದಿಹರಿಯದ ಜೋಕ್ಳು ಬಂದ್ಪೇರುತ್ತೆ ಅಕ್ಳಿಗೆ ಮಾತೆರೆಗ್ಲ ಗೊತ್ತುಂಡು. ವಾ ಸ್ಕೂಲುಗ್ಲ ಇನ್ನಿಪ್ಪೋಂಡ ಕನ್ನಡ ಮೀಡಿಯಂ ಶಾಲೆ ಪಡು, ಇಂಗ್ಲೀಷ್ ಮೀಡಿಯಂ ಪಡು, ಸ್ಟೇಟ್ ಬೋರ್ಡ್ ಇಪ್ಪಡು, CBSE ಪಡು ಮಾತೆರೆಗ್ಲ ಇನ್ನೊಂಜಿ ಟೈಪ್ ಕ್ರೇಜ್.
ಏತ್ ಕ್ರೇಜ್ ಉಂಡು ಪಂಡ ಖಾಲಿ ಬ್ಯಾಂಗ್ಟನ್ ಆರ್ಮಿ ಬೊಕ್ಕ ಇಂದೆತ ಹೀರೋಸ್ ಅತ್ತು ಈಗ ಎಂಕ್ಲೆಗ್ ಶಾರುಖ್ ಖಾನ್, ಸಲ್ಮಾನ್ ಖಾನ್, ಅಮಿತಾಬ್ ಬಚ್ಚನ್, ಅನಿಲ್ ಕಪೂರ್ ಇಂಚಿನ ಹೀರೋಸ್ ಇತ್ತುಂಡ. ಜೋಕ್ಲೆಗಿತ್ತೆ ಜಂಕುಕ್, ಜಿಮಿನ್, ಜೆ ಹೋಪ್ ಇಂಚಿನ ಮಾತ ಜನ ಹೀರೋಸ್. ಎಂಚಿನ ಉಂಡು ಅಕ್ಲೆದ ಸ್ಪೆಷಾಲಿಟಿ ಬಂಡ ದಾಲೆಜ್ಜಿ ಎಂಕ್ಲೆನ ಪ್ರಕಾರ ಅಂಡ್ ಜೋಕ್ಲೆನ ಪ್ರಕಾರ ಜೋಕ್ಲು ಪಂಪುನ ವರ್ಡ್ ಡೇ ಅನ್ ಪಂಪೆ ಹಿಸ್ ಫೇರ್, ಹಿಸ್ ಹ್ಯಾಂಡ್ಸಮ್, ಹಿಸ್ ಹಾಟ್ ಇಂಚಿನ ಒಂಜಿ ಎಂಕ್ಲಿನ ಜೋಕ್ಲೆಗ್ ಮನಸ್ಸಿಗೆ ಬೈದಂಡು ಮಾತ್ರತ್ ಜೋಕ್ಲೆಗ್ ಒಂಜಿ ಪರ್ವರ್ಟೆಡ್ ಕಲ್ಚರ್ ಎಂಚಿನ ಆಪುಂಡು ಬಂಡ ತರೆ ತಿರುಗುನಂಚಿನ ವಿಷಯ. ಕೊರಿಯನ್, ಫಿಲಿಪೈನ್ಸ್ ಇಜ್ಜಂಡ ವಿಯೆಟ್ನಾಮೀಸ್ ಇಂಚಿನ ಮಾತಕ್ಲು ಜೋಕ್ಲು ಆ್ಯಡ್ ಮಾಡ್ತೊಂದುಳ್ಳೇರು. ಇನ್ಸ್ಟಾಗ್ರಾಮ್, ಸ್ನ್ಯಾಪ್ಚಾಟ್ ಬೇತೆ ಬೇತೆ ಕಡೆ ಸೋಷಿಯಲ್ ಮೀಡಿಯಾಡ್ ಮೇನ್ಲಿ ಆ್ಯಡ್ ಮಲ್ತದ್ದು ಅಕ್ಲೆಡ ಚಾಟ್ ಮಲ್ಪೇರು. ಚಾಟ್ ಮಲ್ತು ಅವು ಒಲ್ತುರ್ದು ಓಡೆ ಪೋಪುಂಡು ಪಂಡ ಎಕ್ಸಾಂಪಲ್ ಪಂಡರೆ ಒಂಜಿ ಸಲ ಪೋಡಿಗೆಲ ಆಪುಂಡು ಆಂಡ ಪಂತ್ ಜಾಂಡ ಎಲ್ಲೆ ಜೋಕುಲು ಎಂಚಿನ ಆವ ಅವು ಪಣರೆ ಆಪುಜಿ. ಸೊ ಇಂದು ಯಾನೇ ರಡ್ಡು ಜೋಕ್ಲೆನ್ ಮುಳ್ತೂರಿತ್ತೆ ಕೊರಿಯನ್ಸ್ನು ಅಕ್ಲು ಕೊರಿಯನ್ಸ್ ಅಂದ ಅತ್ತ ಪಂದು ಇನಿ ಡಿಜಿಟಲ್ ವರ್ಲ್ಡ್ ಪ್ರೂವ್ ಮಲ್ಪುನ ಭಾರಿ ಕಷ್ಟ. ಒರಿಯ ಕೊರಿಯನ್ ಇತ್ತುಂಡ ಇತ್ತ ಈರ್ನ ಫೋಟೋ ಪಾಡ್ದು ಯಾನ್ ಅಕೌಂಟ್ ಮಲ್ಪುವೆ, ಎನ್ನ ಫೋಟೋ ಪಾಡ್ದು ಈರ್ ಅಕೌಂಟ್ ಮಲ್ಪುವಾರು ಮಾತ್ರ ಅತ್ತು ಕೊರಿಯನ್ಸ್ನ ಏನು ಕೆಲ ಅಕೌಂಟ್ ತೂತೆ ಅದನ್ನ ಫೇಸೇ ಇಜ್ಜಿ ಆಯ್ತು. ಶೋಲ್ಡರ್ಸ್, ಚೆಸ್ಟ್, ಬೈಸೆಪ್ಸ್, ಟ್ರೈಸೆಪ್ಸ್, ಬ್ಯಾಕ್ ಖಾಲಿ ಇತ್ತು ಫೋಟೋ ಬರ್ದಿರಿ ಜೋಕ್ಲಕ್ಕನ್ನು ಆ್ಯಡ್ ಮಾಡಿದು ಯು ಆರ್ ಹಾಟ್. ಈ ರೀತಿದ ಕಲ್ಪನೆ ಉಂಡು ಜೋಕ್ಲೆಗ್ ಮೆಸೇಜ್ ಮಲ್ಪೇರು. ಅಕ್ಕಳು ಮುಲ್ತನೆ ಲೋಕಲ್ ಸಿಪ್ಪೆರೆಲ್ಲ ಯಾವು ಇಜ್ಜಂಡ ಇತ್ತೆ ಈರು ಕೆಂದಿಪ್ಪಾರು ಆನ್ಲೈನ್ ಗ್ರೂಮಿಂಗ್ ಪಂದು ದುಂಬು ಮಾತ ಒಂಜಿ ಫ್ರೆಂಡ್ಶಿಪ್ ಅವಡಂಡ ಒಂಜಿ ಕಡೆ ತಿಕ್ಕೋಡು ಪಾತೆರೋಡು ಅವು ಫ್ರೆಂಡ್ಶಿಪ್ ಡೆವಲಪ್ ಆಪುನಿ. ಇನ್ನಿ ಇನ್ನ ಮೊಬೈಲ್ ಇಡೆ ಇಡೀ ಜಗತ್ತುಂಡು. ಈ ವಸುದೈವ ಕುಟುಂಬಕಂ ಪಂಡು ಎಂಕ್ಲು ದುಂಬು ಎಂಚಿನ ಪಣಂದಿತ್ತ ಅವು ಇನಿ ಇಂಟರ್ನೆಟ್ ನಿಜ ಮಲ್ತದುಂಡು. ಅ ಗ್ಲೋಬಲ್ ವಿಲೇಜ್, ಗ್ಲೋಬಲ್ ಫ್ಯಾಮಿಲಿ ಇಂದು ಆನಗ ಇಂದೆತ ರಿಸ್ಕ್ಸ್ ಎಂಚಿನ ಮಂಡ ಇತ್ತೆ ಮೂಳಿ ಅಂತೂ ಎಂಚಿನ ಮಂಡ ವಾ ಪೇರೆಂಟ್ಸ್ಗಳ ಅಕ್ಲೆ ಜೋಕ್ಳು ಎಂಚಿನ ಮಲ್ಪೇರು ಪಂಡು ಆಲ್ಮೋಸ್ಟ್ ಗೊತ್ತುಜ್ಜಿ ಮಾತೆರ್ಲ ಇದು ಪಂಡ ಇನಿ ಒಂಜಿ ಪ್ರೋಗ್ರಾಮಿಗೆ ಪೋಲೆ ಪ್ರೋಗ್ರಾಮ್ ಒಂಜಿ 100 ಜನ ಎತ್ತಂಡ ಪ್ರತಿಯೊರೇ ಮೊಬೈಲ್ ಹಿಡಿಪುವೆ ಪೇರೆಂಟ್ಸ್ ಯಾನ್ ಕೇಂಡ ಮುಂಡ್ ಎನ್ನ ಜೋಕ್ಲೆಗ್ ಮಾರೆ ಮೊಬೈಲೇ ಎಂಚಿನ ಪಂಡೆಲ್ಲ ಮೊಬೈಲೇ ಬೋಡು ಎಂಚಿನ ಮಲ್ಪೆ ಮೊಬೈಲ್ ಎಂಚಿನ ರೀಲ್ಸ್ ತೂಪೆ ತೋಜೋಡಂತ ರೀಲ್ಸ್ ತೂಪೆ ತೋಜೋಡತ್ ಎಂಚಿನ ಮಲ್ಪೇರ್ ಪಂಡ ಏರೇ ಗೊತ್ತುಂಡೆ ಅವು ಇಜ್ಜಿ ಎಂಕ್ ಮೇನ್ ಪ್ರಾಬ್ಲಮ್ ತೋಜಿನ ಎಂಚಿನ ಮಂಡ ಜೋಕ್ಳು ರೀಲ್ಸ್ ತೂವೆಂದು ಉಜ್ಜೆರು ಜೋಕ್ಳು ಅನ್ನೋನ್ ಪೀಪಲ್ನ ಕನೆಕ್ಟ್ ಮಲ್ಪೇರು. ಓಕೆ ನೀಡ ಒಂಚೂರು ಪಾಸ್ ಮಾಡು. ಎಸ್ ಲೆಟ್ ಅಸ್ ಅಂಡರ್ಸ್ಟ್ಯಾಂಡ್ ಎಂಕ್ ಒಂಚೂರು ಇತ್ತೆ ಇರ್ ಪನ್ನಾಗ ಜನಕ್ಲೆಗ್ ಒಂಚೂರು ಕಾಂಟೆಸ್ಟ್ ಕೊರ್ಕ. ಸೊ ಎಂಕಲ್ ತೂಪ ಒಂಜಿ ಲಾಟ್ ಆಫ್ ಪೀಪಲ್ ಲವ್ ದಿಸ್ ಕೊರಿಯನ್ ಡ್ರಾಮಾಸ್, ಕೆ ಡ್ರಾಮಾ ತೂಪ, K-pop, culture. BTS the songs, all of that, Yeah. which is not wrong. Yeah. Correct ade. Yeah. You admire anybody. Yeah. ಇತ್ತೆ ಎಂಕ್ಲೆಗ ಅವು ಇರ್ಬನ್ಲಕ ಶಾರುಖ್ ಖಾನ್ ಅಕಲ್ ಒಪ್ಪೇರು, ಕೆಲವೇರೆಗಡೆ ಊರ್ದ ಸೆಲೆಬ್ರಿಟೀಸ್ ಒಪ್ಪೇರು, ಎನ್ನಂಚಿನಾಗ ಸ್ಪೆಸಿಫಿಕ್ಲಿ WWE ಒಪ್ಪೇರು. ಅವೇನ್ ಎಂಕ್ಲೆಗ್ ತಪ್ಪು ಒಂದು ಪಂಡ್ರೆ ವಾಟ್ ಎವರ್ ವಿ ವಾಚ್ಡ್ ದಟ್ ವಿ ಲೈಕ್ಡ್. ಈ ರೀತಿ ಪನ್ಪುನ ಇಸ್ ದಿ ಎಕ್ಸ್ಟ್ರೀಮ್ ಅತೆ. ದೇ ಹ್ಯಾವ್ ಟೇಕನ್ ಒನ್ ಸ್ಟೆಪ್ ಫಾರ್ವರ್ಡ್. ಕರೆಕ್ಟ್ ಅತೆ. ಎಸ್ ಸೊ ಇತ್ತೆ ಈರ್ ಒಬ್ಸರ್ವ್ ಮಂದಿನ ಇತ್ತೆ ಜನಕ್ ಈರ್ ಒಂಜೊಂದು ಕೊರಿಯರ್ ಕಾಂಟೆಕ್ಸ್ಟ್ ಕೊರಿಯರ್ ದಟ್ ಜನಕ್ ಪೊಂಜೋಕುಲ್ ಮೆಸೇಜ್ ಮನ್ಪೇರ್ ಅನ್ನೋನ್ ಪೀಪಲ್ಗೆ ಅಸ್ಯೂಮಿಂಗ್ ದಟ್ ದೇ ಆರ್ Koreans or anyone. Yeah. ಓಕೆ, ಹೌ ಡಿಡ್ ಯು ಫೈಂಡ್ ಔಟ್ ಅಬೌಟ್ ದಿಸ್? ಈರೇಗ ಒಂದು ಸ್ಟಾರ್ಟ್ ಒಲ್ಪ ಏನಿ ಏಪಾಯಿನಿ ಇಂದು 1.5 to 1.5 year ಆಲ್ಮೋಸ್ಟ್ 2024 ಆಯಿನಿ ಎಂಕ್ಲೆನ ಸ್ಟೂಡೆಂಟ್ಸ್ ಇಡರ್ 2 ಜನ 3 ಜನ ಪಣ್ಣುಲಿತ್ತೇರು ಮಸ್ತ್ ಪಣ್ಣುಲಿತ್ತೇರು ಅಂಡ ಮುಕ್ಕಳು ಎಂಕ್ ಬಿಹೇವಿಯರ್ ಬದಲಾವಣೆ ಆಯ್ನ ತೋಜೊಂದಿಟ್ಟುಂಡು. ಏತ್ ವರ್ಷಕ್ಲೆಗ್ ಅಕ್ಕಳಿಗೆ ಆ ಟೈಮ್ ಆಲ್ಮೋಸ್ಟ್ 14-15 or 15-16 9th 10th ಸ್ಟೂಡೆಂಟ್ಸ್ ಅಂಚ ಅಕ್ಕಳಿಗೆ ತೂನಾಗ ಸಡನ್ ಎಡ್ಡೆ ಗೊಬ್ಬುನ ಜೋಕುಳು ಗೇಮ್ದ ಮಿತ್ತ ಇಂಟ್ರೆಸ್ಟ್ ಇಜ್ಜಿ ಬಿಹೇವಿಯರ್ ವೇರಿಯೇಷನ್ ಪಾತೆರ್ನಾಗ ತೂಪುಜೇರು ಮಿತ್ತ ತೂದುಕೊಡುವೇರು ಇಂಚ ಮಲ್ತದು ಅವು ಮಾತಾದು ನಂಗೆ ಇಂಕ್ ಎಂಚಿನ ಆತಂಡು ಬಂದು ತೂವೇರೆ ಗೊತ್ತಾಯ್ಜಿ
ಗೇಮ್ದ ಮಿತ್ತು ಕಾನ್ಸಂಟ್ರೇಷನ್ ಇಜ್ಜಿ ಇಂಚಿನ ಮತ ತುನಗ ಎನ್ಕ್ವೈರಿ ಮಲ್ಪೆರೆ ಶುರು ಮಲ್ತೆ ಎನ್ಕ್ವೈರಿ ಮಲ್ಪೆರೆ ಶುರು ಮಲ್ತಿ ಬಕ್ಕ ಡೀಪ್ ಪೋದು ತೂಯಿನಿ ಇನ್ಸ್ಟಾಗ್ರಾಮ್ ಅಕೌಂಟ್ಸ್ ಇತ್ತಿನ ಮಸ್ತ್ ಜೋಕುಳು ಟೋಟಲ್ ಬಿಹೇವಿಯರ್ ಬದಲಾವಣೆ ಹೊಂದಿತ್ತು. ಈರೆಂಚ ಎನ್ಕ್ವೈರ್ ಮಂತೀನಿ ಎನ್ಕ್ವೈರಿ ಮಲ್ತಿನ ಮಂಡ ಅಕಲ್ನ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ತೂಯೆ ಆಕಳಿನ ಫ್ರೆಂಡ್ಸ್ ಲಿಸ್ಟ್ ಏರು ಬಂದು ತೂಯೆ ಇನ್ನು ಮತ್ತು ತೂನಗ ಇಂಚಿನ ಮಂಡ ಇಂಚಿನ ಡಿಫರೆನ್ಸ್ ಇತ್ತೆ ಈ ಈರಿನ ಇನ್ಸ್ಟಾಗ್ರಾಮ್ ದಟ್ಟಿಂದ ಈರೆಗ್ ಫಾಲೋವರ್ಸ್ ಉಳ್ಳೇರು ದಯ ಪಂಡ ಯು ಆರ್ ಅ ಸೆಲೆಬ್ರಿಟಿ ಬೇತೆ ಈ ಜೋಕ್ಲೆಗ್ ಮಾತ ಫಾಲೋವರ್ಸ್ ಇಜ್ಜೇರು ಅಂಡ್ ಅನ್ನೋನ್ ಪೀಪಲ್ ಮಸ್ತ್ ಜನ ಉಳ್ಳೇರು ಫಾರಿನರ್ಸ್ ಅವು ತೂನಗ ಎಂಚಿನ ಹೆಂಗೆ ಡೌಟ್ ಎಂಚಿನ ಒಂದು ಫಾರಿನರ್ಸನ್ನು ಕನೆಕ್ಟ್ ಮಲ್ಪೇರು ಒಂದು ಅಂಚನೆ ಈರು ಇನ್ಸ್ಟಾಗ್ರಾಮ್ ಓಪನ್ ಮಲ್ತುಂಡ ಮಿತ್ತ ಒಂಜಿ ಸೈಡ್ಗೆ ಪಂದು ಒಂಜಿ ಸಿಂಬಲ್ ಉಂಡು ಆಟ್ ಪಂದು ಆಟ್ ದ ಟೈಪಡ್ ಆ ಸಿಂಬಲ್ ತೂನಗ ನಾನು ಐಟು ಎಂಚಿನಪ್ಪ ಎಂದು ಪಂದು ಕ್ಲಿಕ್ ಮಲ್ತೆ ಅವು ಡೈರೆಕ್ಟ್ ಇಟ್ ಈಸ್ ಲಿಂಕ್ ಟು ಇನ್ಸ್ಟಾಗ್ರಾಮ್ ಸಿಸ್ಟರ್ ಅಕೌಂಟ್ ಕಾಲ್ಡ್ ಥ್ರೆಡ್ಸ್ ಸಿಸ್ಟರ್ ಅಕೌಂಟ್ ಇಟ್ಸ್ ಅ ಸಿಸ್ಟರ್ ಆ್ಯಪ್ ದ್ಯಾಟ್ ವಿಲ್ ಓಪನ್ ಥ್ರೆಡ್ಸ್ ಆ ಥ್ರೆಡ್ಸ್ ಆ್ಯಪ್ ಈ ಜೋಕುಳು ಅಕ್ಲಿನ ಅಕೌಂಟ್ ಉಂಟು ಅಲ್ಪ ಮಸ್ತ್ ಜೋಕುಳು ಯಾನ್ ಪಾಡಿನ ತೂಯೆ ಈ ಅಕೌಂಟ್ ಒಂಜಿ ಓಪನ್ ಮಲ್ತು ತೂಂಡ ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರ್ and Mangalore Panpanath. Anyone. I am from Gujarat. I am in this city. I am studying this. I want international friends. For what? The international friends board pandu. Aw meaning gottijji. Makka indu paadina 99% jana 13-18 ವರ್ಷದ ಉಳ ಇದ್ದಾರೆ. ಕೆಲವೇ ಅಂತೂತೆ 11 ವರ್ಷದ ಪುಣ್ಣು. ಐ ವಾಂಟ್ ಇಂಟರ್ನ್ಯಾಷನಲ್ ಫ್ರೆಂಡ್ಸ್. ನಿಖಲನ ಶಾಲೆಡ್ ಫ್ರೆಂಡ್ಸ್ ಇಜ್ಜೇರಾ ಲೋಕಲ್ಡ್ ಫ್ರೆಂಡ್ಸ್ ಇಜ್ಜೇರಾ ಅವು ಬಿಡ್ದು ವೈ ಯು ವಾಂಟ್ ಇಂಟರ್ನ್ಯಾಷನಲ್ ಇಂದು ಅಕ್ಕಳಿಗೆ ಆನ್ಸರ್ ಇಜ್ಜಿ ದಿಸ್ ಈಸ್ ಜಸ್ಟ್ ನಥಿಂಗ್ ಬಟ್ ಅಟ್ರಾಕ್ಷನ್ ಟು ದಟ್ ಟು ದೇರ್ ಐ ವಾಂಟ್ ಕೋರಿಯನ್ಸ್ ಐ ಡೋಂಟ್ ವಾಂಟ್ ಇಂಡಿಯನ್ ಫ್ರೆಂಡ್ಸ್ ಇಂಚಿನ ಕೂಡ ಬರೆದಿತ್ತನ ತೂತೇನು ಇನ್ನು ಮಾತ ತೂನಗ ಎಂಚಿನ ಡೌಟ್ ಅದು ಇಂದು ಅಕೌಂಟೆಡ್ ಯಾನ ಪಂಡಿನ ಒಂಜಿ ಜೋಕುಳು ಎಂಚಿನ ಮಲ್ತೊಂದಿತ್ತರ ಮಂಡ ಲೆಟರ್ಸ್ ಬಿ ಮೂಡ್ಸ್ MOOTS. ದಿಸ್ ಇಸ್ ಅ ವೆರಿ ಫನ್ನಿ ವರ್ಡ್. ಇದು ಹಿಂದೆತ ಅರ್ಥ ಈರು ಪಂಡಿ ಲೆಕ್ಕನೆ ಎಂಕಲ್ ಎಂಚಿನ ಮೂಡ್ಸ್ ಇಂದು ಪಂಡು ಗೊತ್ತಾಯ್ಜಿ ಯಾನು ಬೊಕ್ಕ ಚಾಟ್ GPT ಪಾಡಿ ವಾಟ್ ಈಸ್ ದಿಸ್ ಮೂಡ್ಸ್ ಪಂದು ಮೂಡ್ಸ್ ಮೀನ್ಸ್ ಮ್ಯೂಚುವಲ್ ಪಂದು ಜೋಕ್ಳನ್ನ ಲೆಕ್ಕಡ ಒಂಜಿ ಸ್ಲ್ಯಾಂಗ್ ಎಂಕಲ್ ಮ್ಯೂಚುವಲ್ ಫ್ರೆಂಡ್ಸ್ ಆಕ ವೈ ಅನ್ಫಾಲೋ ವೆನ್ ವಿ ಕ್ಯಾನ್ ಫಾಲೋ ಈಚ್ ಅದರ್ ಥ್ರೂ ಔಟ್ ಲೈಫ್ ಪಂದು ಇಂಚಿನ ಮಾತ ಪಾಡೊಂದಿತ್ತೇರು ಇಂದು ತೂವೇರೆ ಜೋಕ್ಳು ಮಲ್ಪೇರಪ್ಪ ದಾಲ ಇಜ್ಜಿ ಬಂದು ಬಟ್ ದ ರಿಸ್ಕ್ ವಾಸ್ ದೋಸ್ ಪೀಪಲ್ ಹೂ ಆರ್ ಆ್ಯಡಿಂಗ್ ದೆಮ್ ಏರು ಆ್ಯಡ್ ಮಲ್ತೊಂದಿತ್ತೇರು ಮುಕ್ಕಳು ಜೋಕ್ಳು ಹೆಣ್ಣು ನೆಂಚಿನ ಮುಂಡ ಆಯ ಕೊರಿಯಾಡುಳ್ಳೆ ವಿಯೆಟ್ನಾಮುಡುಳ್ಳೆ ಫಿಲಿಪೈನ್ಸುಡುಳ್ಳೆ ಎನ್ನ ನಲ್ಪಲ್ಲಿ ಎತ್ತೊಂದು ಪೋಪೆ ಎನ್ನ ಫ್ರೆಂಡ್ ಆಪೆ ಎನ್ನ ಬಾಯ್ ಫ್ರೆಂಡ್ ಆಪೆ ಬಂದು ಇಂಚಿನ ಮಾತ ಒಂಜಿ ಮನಸ್ಸುಡು ರಿಯಾಲಿಟಿ ಬಿಡ್ದು ವರ್ಚುವಲ್ ರಿಯಾಲಿಟಿಡೇ ಇತ್ತೇರು ಜೋಕ್ಳು ಇಂದು ತೂನಗ ಅಲ್ಪಯಾನ ಚೆಕ್ ಮಲ್ಪುನಾಗ ಈ ಜೋಕ್ಳು ಬೇತೆ ಆ್ಯಡ್ ಮಲ್ದಿತ್ತಾರೆ ಅಕ್ಕಳೇನ ಅಕೌಂಟ್ ಚೆಕ್ ಮಲ್ಪನಾಗ ಹೆಂಗೆ ಡೌಟ್ ಅಂದು ಎಂಚಿನ ಮಂಡ ಎಂಚಿನ ನಾ ಮಿಸ್ಟೇಕ್ ಉಂಡು ಬಂದು ಅಲ್ಪಡ್ದು ಯಾನ ಪತ್ತಿನಿ ಅಪ್ಪಗ ಪತ್ತಿನಾಗ ಇಂದು ಎಂಚಿನ ತೂಯ ಬಂಡ ಸಮ್ ವಿದೌಟ್ ಟೆಲ್ಲಿಂಗ್ ಎನಿ ನೇಮ್ಸ್ ನಾವು ಈ ಇತ್ತೆದ ಒಂಜಿ ಹೊಸ ಟ್ರೆಂಡ್ ಎಂಚಿನ ಮಂಡ ಈ ಟೆಕ್ಸ್ಟ್ ಮಲ್ಪುವಾರು ದಿಸ್ ವಾಸ್ ನಾಟ್ ಟೆಕ್ಸ್ಟಿಂಗ್ ದಿಸ್ ಈಸ್ ಸೆಕ್ಸ್ಟಿಂಗ್ SEXTING ಇಂದು ಒಂಜಿ ಹೊಸತ್ತು ಕ್ರೇಜ್ ಸ್ಟಾರ್ಟ್ ಆದಿತ್ತುಂಡು ಈ ಜೋಕುಳು ಅಕ್ಲೆಡ ಚಾಟ್ ಮಲ್ಪೇರು ಐ ಆಮ್ ಇನ್ ಮೈ ರೂಮ್ ಐ ವಾಂಟ್ ಟು ಡೂ ದಿಸ್ ಯು ಡೂ ದಿಸ್ ಆಯ ಒಂಜಿ ಪಂಪೆ ಮುಕ್ಕಳು ಮಲ್ಪುನಿ ಆಯ ಕೂಡ ಹೌ ಡು ಯು ಫೀಲ್ ವೆನ್ ಯು ಡೂ ವಾಟ್ ಐ ಟೆಲ್ ಇಂಚಿನ ಮಾತ ಗ್ರೂಮಿಂಗ್ ಪಂಪೇರು ಇತ್ತೆ ಫಾರ್ ಎಕ್ಸಾಂಪಲ್ ಗ್ರೂಮಿಂಗ್ ಬಂಡ ಇತ್ತೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ಸೈನ್ಸ್ ಕ್ಲಾಸ್ ಇಡೆ ಟೀಚರ್ ಪಂಪೇರು ಡೂ ದಿಸ್ ಎಕ್ಸ್ಪೆರಿಮೆಂಟ್ ಹೌ ಡು ಯು ಫೀಲ್ ಐ ಲೈಕ್ ಇಟ್ ಇಂಚಿನ ಇಜ್ಜನ ತಿಂಡಿ ಕಣಂದಾಗ ವಡ ಬೊಕ್ಕ ಸಾಂಬಾರ್ ಎಂಚಾಪುಂಡು ಬಂದು ಸ್ಲೋಲಿ ಯು ಗೇನ್ ಕಾನ್ಫಿಡೆನ್ಸ್ ಜೋಕಡನ ಕಂಟ್ರೋಲ್ ಈರನ ಕೈಟು ಬರ್ಪುನ ಲೆಕ್ಕ ಅಕ್ಳು ಮಲ್ತೊಂದಿತ್ತೇರು ಅಕ್ಳ ಪಿದ ಎತ್ತಿನ ಅಕ್ಳ ಲೋಕಲ್ಲ ಎಂಚಿನ ಗೊತ್ತುಜ್ಜಿ ಇಂಚಿನ ಮಾತ ತೂನಗ ಇಂಕ ಪೋಡಿಗೆ ಅದು ಇಂದೆನ್ ಉಂತಾಯೆ ಬೊಕ್ಕ ಇಂಕ ಒಂಜಿ ಮನಸ್ಸಿಗೆ ಬೈತುಂಡು ಎಂಚಿನ ಮಂಡ ಇಂದು ರಡ್ಡು ಜೋಕ್ಳು ಮಾತ್ರ ಮಲ್ಪುನ ಅತ್ತು ಮಾತಾರೆಗ್ಲ ಇಂದು ಒಂಜಿ ಮರಳುಂಡ ಆರ್ ದೇ ಕ್ರೇಜಿ ಅಬೌಟ್ ದಿಸ್ K-pop ಕಲ್ಚರ್ ಅವು ತೂನಾಗ ಮೋರ್ ದೆನ್ 45 lakh ಇಂಡಿಯನ್ ಕಿಡ್ಸ್ ಆಫ್ ಏಜ್ಡ್ 13
45 ಲಕ್ಷ ಭಾರತೀಯ ಪೊಂಜೋಕುಳು 13-18 ವರ್ಷದ ಉಳೈನಕ್ಳಿಗೆ ಇಂಚಿನ ಅಕೌಂಟ್ ಮೆಸೇಜಸ್ ಅನ್ನೋನ್ ಪೀಪಲ್ ಆ್ಯಡ್ ಮಲ್ಪುನ ಚಾಟ್ ಮಲ್ಪುನ ಇತ್ತೆ ಒಂಜಿ ಕ್ರೇಜ್. ಫಾರ್ ಎಕ್ಸಾಂಪಲ್ ಎಲ್ಲೇ ವಿರಾಟ್ ಕೊಹ್ಲಿನ ಒಂಜಿ ಅಕೌಂಟ್ ಉಂಡು, ವಿರಾಟ್ ಕೊಹ್ಲಿಗೆ ಒಂಜಿ ಮೆಸೇಜ್ 100 ಜನ ಮಲ್ಪೇರು, ಆಯ್ ರಿಪ್ಲೈ ಮಲ್ಪು ಜವು ಬೇತೆ ವಿಷಯ ಆಂಡ ಈ 3 ರಿಪ್ಲೈ ಬರ್ಪುನಣ್ಣ ಇಟ್ ಈಸ್ ಅ ಫೇಕ್. ಇಂದು ಜೋಕ್ಳಿಗೆ ಅರ್ಥ ಒಂದಿಜ್ಜಿ ಮುಕ್ಕಳಿಗೆ ಆ ಫಿಸಿಕಲ್ ಅಟ್ರಾಕ್ಷನ್ ಆವರೆ ಸ್ಟಾರ್ಟ್ ಆತಂಡು. ಇಟ್ ಈಸ್ ನಾಟ್ ಅಬೌಟ್ ಕಲ್ಚರ್, ಇಟ್ ಈಸ್ ನಾಟ್ ಅ ಅಡ್ಮೈರೇಷನ್ ಆಫ್ ಕಲ್ಚರ್, ಇಟ್ ಈಸ್ ಅ ಅಟ್ರಾಕ್ಷನ್ ಆಫ್ ಓನ್ಲಿ ಫಿಸಿಕ್. ಯಾನು ನನ್ನೊಂಜಿ ತೂಯ ಎಂಚಿನ ಮಾಡಿ ಜೋಕುಳು ಪಾತೆರ್ನಾಗ ಏನು ಕೇಳುನಿ, he is hot, he has got 8 packs, 6 packs, he has got cuts in his legs ಇಂಚಿನ ಮತ ಎಂಕಳಿಗೆ ಆತು ಒಂಜಿ ಮಾನಸಿಕ ಬೌದ್ಧಿಕ ದಿವಾಳಿತನ ಆತಂಡ ಪಂಡು ಒಂಚೆಂಕ್ ಪೊಡಿಗ ಅವರ ಸುರಂಡು ಇಂದು ತೂನಗ ಬೊಕ್ಕ ಇಂದು ಆಕ್ಷನ್ ದೆಪ್ಪೊಡು ಪಂಡು ಎಣ್ಣೆ ಮಸ್ತ್ ಜನಗಿಂದ ಇಂದು ಪುನಗ ಎಂಕಳಿನ ಸಂಸ್ಕೃತಿ ಹಿಡಿತಿನ ಮಾತ ಬುಡ್ದು ಪಿದಾಯ ಪೋವಂದುಳ್ಳೇರು ಬಂದು ಈ ದುಂಬು ಇಂದು ಕೋರಿಯಾದ ಬೊಕ್ಕ ಇಂದಿದ ಕ್ರೇಜ್ ಇತ್ತಿದ್ದು ಇತ್ತದ ಆಯುಷುರ ಅಂಡು ಪಂಟುನಾಗ ಮೇನ್ಲಿ ಬಿಕಾಸ್ ಆಫ್ ಸೋಷಿಯಲ್ ಮೀಡಿಯಾ. ಅವು ಇನ್ಸ್ಟಾಗ್ರಾಮ್ ಇಪ್ಪಡು, ಸ್ನ್ಯಾಪ್ ಚಾಟ್ ಇಪ್ಪಡು, ರೊಬೊಲಾಕ್ಸ್ ಪಂಡು ಗೇಮ್ ಉಂಡು ಅವು ಇಪ್ಪಡು, ಡಿಸ್ಕಾರ್ಡ್ ಪಂಡು ಒಂಜಿ ಸರ್ವರ್ ಉಂಡು ಅವು ಇಪ್ಪಡು. ಅವು ದೆತ್ತುಂಡಲ್ಲ ಮಾತೆಟ್ಲ ದ ಮೈನ್ ಅಟ್ರಾಕ್ಷನ್ ಈಸ್ ಪೊಂಜೋಕಳಿಗೆ ಆಂಜೋಕಳನ ಫಿಸಿಕಲ್ ಅಟ್ರಾಕ್ಷನ್ ತೋಜವನಿ. ಇಟ್ ಈಸ್ ನಾಟ್ ಆರ್ಟ್. ಡ್ಯಾನ್ಸ್ ದ ಬೊಕ್ಕ ದಾಲತ್ ಇಟ್ಸ್ ಜಸ್ಟ್ ಫಿಸಿಕಲ್, ಖಾಲಿ ದೈಹಿಕ ಆಕರ್ಷಣೆ ಪಂಪೇರ್ ಅಂಚ. ಇತ್ತೆ ಈರ್ ಪಂಡರತ್ತೆ ಮೆಸೇಜ್ ಮನ್ಪುನ ಫೇಕ್ ಅಕೌಂಟ್ ಇಡ್ತು ಈರ್ ಪನ್ಪುಣು ಆ ಜೋಕ್ಲೆಗ್ ಗೊತ್ತೇ ಆ ಒಂದಿಜ್ಜಿಂದ ಅವು ಫೇಕ್ ಅಕೌಂಟ್ ಅಂದ್ ಇಟ್ ಈಸ್ ರಿಯಲ್ ರಿಯಲ್ ಆತ ಇನ್ನೋಸೆನ್ಸ್ ಪನ್ಪುನ ಇಟ್ಟು ಇನ್ನೋಸೆನ್ಸ್ ಅತ್ತು ಜೋಕ್ಲಿನ ಮನಸ್ಸು ಒಂಜಿ ಎಂಕಳಿಗೆ ಒಂಜಿ ಸಲ ಮನಸ್ಸಿಡಿಪುಂಡು ಎಂಕ ಕೊರಿಯನ್ ಅವರಿಗೆ ಮೆಸೇಜ್ ಮಲ್ಪೆ ಪಂಡು ಬ್ಲಾಂಕ್ಲಿ ಒಂಜಿ ಫೋಟೋ ಉಂಡು ಆ ಫೋಟೋ ತುದು ಮಲ್ಪನಿ. ಫಾರ್ ಎಕ್ಸಾಂಪಲ್ ಕಟ್ಸ್ ಇತ್ತೆ ಇರ್ತೂಲೆ ಒಬ್ಬ ಫಿಟ್ ಆಣ್ ಇಜ್ಜಂಡ ಫಿಟ್ ಪೊಣ್ಣಿತ್ತುಂಡ ಇತ್ತೆ ಎನ್ನ ಎದುರುಡೆ ಐಶ್ವರ್ಯ ರೈ ಬುಕ್ಕ ಒಂಜಿ 4 ಜೋಕ್ಲು ಕುಳ್ಳುಂಡ ಎನ್ನ ಸ್ಟೂಡೆಂಟ್ಸ್ 4 ಜನ ಐಶ್ವರ್ಯ ರೈ ಇಂಜಿಂದ ಯಾನ್ ಫಸ್ಟ್ ತೂಪಿನ ಐಶ್ವರ್ಯ ರೈನ್ ಬೊಕ್ಕ ಎನ್ನ ಸ್ಟೂಡೆಂಟ್ಸ್ ಒಂದು ವೇವ್ ಮಲ್ಪೆ ಇಂಚಿನ ಡಿಫರೆನ್ಸಸ್ ಬರ್ಪುಂಡು. ಅಂಚನೆ ಇತ್ತೆ ಯಾನ್ ಈರು ಮಾತು ಅಂತುನಗ ಫಸ್ಟ್ ಸೆಲೆಬ್ರಿಟಿ ಈರ್ ಜೋಕ್ಳು ಇರೇನು ತುಪ್ಪೇರು ಬೊಕ್ಕ ಸರ್ ಎಂಚೊಳ್ಳರ್ ಬಂದು ಏನಾದ್ರು ಪಾತೇರುವರು. ದಿಸ್ ಈಸ್ ಅ ಸೆಲೆಬ್ರಿಟಿ ಕ್ರೇಸ್. ಇಂಚಿನ ಮಾತಾರೆಗ್ಲ ಒಂಜಿ ಮೈಂಡ್ ಸೆಟ್ ಉಂಡೇ ಉಂಡು ಆ ಸೆಲೆಬ್ರಿಟಿ ಅಟ್ರಾಕ್ಷನ್ ಮಾಡ್ಬೇಕು. ಈಗ ಸಿಂಪಲ್ ಎಕ್ಸಾಂಪಲ್ ಎಂಕ್ ಬ್ಯಾಡ್ಮಿಂಟನ್ ಹಿಡ್ದು ವರ್ಲ್ಡ್ ದ ಟಾಪ್ ಪ್ಲೇಯರ್ಸ್ ನಡ್ಡೆ ಪರಿಚಯ ಉಂಡು. ಫಾರ್ ಎಕ್ಸಾಂಪಲ್ PV ಸಿಂಧು, ಪುಲ್ಲೆಲ ಗೋಪಿಚಂದ್, ಸಿಂಧುನ ಕೋಚ್ ಆರು ಮಾತೆನ್ನ ಕ್ಲೋಸ್ ಫ್ರೆಂಡ್ಸ್ ಎಂಕ್ಲನ ಅಕಾಡೆಮಿಗಳ ಬೈದೇರು ಪುಲ್ಲೆಲ ಗೋಪಿಚಂದ್ ಬೊಕ್ಕ ಯಾನು 3 ಓಷನ್ ಪರ್ಲ್ ಇತ್ತಿನಾಗ ಎನ್ನ ಫ್ರೆಂಡ್ಸೇ ಬತ್ತಿನಕ್ಲಿ ಎನ್ನಂತೂ ಒಂದೇ ಆರೆಂದು ಸರ್ ಐ ವಾಂಟ್ ಅ ಫೋಟೋ ವಿತ್ ಯು ಪಂಡು ನೆಕ್ಸ್ಟ್ ಸರ್ ಪಂಡ್ ವೇವ್. ದಿಸ್ ಈಸ್ ಅ ಸೆಲೆಬ್ರಿಟಿ ಕ್ರೇಸ್. ಬಟ್ ಜೋಕ್ಳು ಇಂದಿನ ಎಕ್ಸ್ಟ್ರೀಮಿಗೆ ಕೊಣಪೋವನ್ನು ಸ್ಟಾರ್ಟ್ ಮಾಡ್ತಿದ್ದೇರಿತ್ತೆ ಬಿಕಾಸ್ ಆಫ್ ಸೋಷಿಯಲ್ ಮೀಡಿಯಾ. ಬೊಕ್ಕ ಯಾನಿತ್ತೆ ಪಂಡಿನ ಐನಾಜಿ ಸೋಷಿಯಲ್ ಮೀಡಿಯಾ ಇಂಚಿನ ಮಾತ ಮಲ್ಟಿನ್ಯಾಷನಲ್ ಕಂಪನೀಸ್ ಅವ್ರ ಕಾರ್ಪೊರೇಟ್ಸ್ ಪಂಪೇರು ಅಕ್ಕಳಿಂದ ಮಾತ ಈ ಸೋಷಿಯಲ್ ಮೀಡಿಯಾಡು ಒಂಜಿ ಇಂಟ್ರೆಸ್ಟಿಂಗ್ ವಿಷಯ ಉಂಟು ಸರ್. ಇಂದೆಗ್ ಸೇರಿರೆ ಒಂಜಿ ಏಜ್ ಪಂದುಂಡತ್ತೆ ಅವು 13 years. ವೈ ಈಸ್ 13 ಮೇಡ್ ದಟ್ ಎಂಟ್ರಿ ಏಜ್? ಭಾರತೀಯ ನ್ಯಾಯ ಸಂಹಿತಾ ಪ್ರಕಾರ 18 ವರ್ಷಕ್ಕಿಂತ ಕೆಳಗಿನ ಮಕ್ಕಳು ಯಾವುದೇ ರೀತಿಯ ಸೋಷಿಯಲ್ ಮೀಡಿಯಾ ಅಥವಾ ಇದರಲ್ಲಿ ಸೇರ್ಲಿಕ್ಕಿಲ್ಲ. ಇದು ಲಾದಲ್ಲೇ ಇರುವಂಥದ್ದು. ಇಂದು ಇತ್ತುಂಡಲ್ಲ ವೈ ಈ ಇನ್ಸ್ಟಾಗ್ರಾಮ್ ಆವಡು ಸ್ನ್ಯಾಪ್ ಚಾಟ್ ಆವಡು ಮಾತ 13 ಬಿಡ್ಪೇರು ಇಂದೇಕ ಒಂಜಿ ಸೈಂಟಿಫಿಕ್ ರೀಸನಿಂಗ್ಲ ಉಂಡು ಸರ್. ಇಂದೆ ತಪ್ಪಿರ ಒಂಜಿ ವಿಜ್ಞಾನ ಉಂಡು. 13 ಪನ್ಪುನ ಏಜ್ ಇರ್ತೂಲೆ 12 ಬೊಕ್ಕ 13 ಅವು ಇಂಗ್ಲೀಷ್ ಹಿಡಿದು ಎಂಕ್ಲು ಪಣ್ಣಾಗ 12 ನೆಕ್ಸ್ಟ್ ಇಸ್ ಟೀನ್ 13 ಸ್ಟಾರ್ಟ್ ಆಗ 13 to 19 ಬೊಕ್ಕ ಇರೇಗ ಮೆಚುರಿಟಿ ಬರ್ಪುನಿ ಟೀನ್ ಎಂಡ್ ಆದ್ 20 ಬರ್ಪುಂಡು. ಆ ಟೈಮ್ ಆ ಟೀನ್ ಆನಗಿಂಚಿನ ಆಪುಂಡು ಫಿಸಿಕಲ್ ಬದಲಾವಣೆ ಆಪುಂಡು. ಪೊಂಜೋಕಳಿಗೆ ಪೀರಿಯಡ್ಸ್ ಆಪುಂಡು, ಆಂಜೋಕಳಿಗೆ ದೈಹಿಕ ಬದಲಾವಣೆ ಬರ್ಪುಂಡು. ಮೆಂಟಲ್ ದ ಫ್ರಂಟಲ್ ಕಾರ್ಟೆಕ್ಸ್ ಬ್ರೈನ್ ಆಕ್ಟಿವೇಟ್ ಆಪುಂಡು. ಯಾನಿಂದು ಪಂಪುನ ಮಂಡ ಎನ್ನ ಪ್ರೊಫೆಷನ್ ಕೆಮಿಸ್ಟ್. ಸೊ ಇಂಕ್ ಇಂದ ಒಂತೆ ನಾಲೆಜ್ ಉಂಡು. ಇಂಚ ಈ
ಬ್ರೈನ್ ದ ಫ್ರಂಟಲ್ ಕಾರ್ಟೆಕ್ಸ್ ಇಂದಾಪನ ಫಿಸಿಕಲಿ ಬದಲಾವಣೆ ಆಯ್ನ ಟೈಮ್ಡ್ 13 ಐಕೋಸ್ಕರ ಮಾತಾ ಕಾರ್ಪೊರೇಟ್ ಕಂಪನೀಸ್ ಎಂಚಿನ ಮಲ್ತಂಡು ಮಂಡ ಜೋಕಳಿನ ಅಡ್ಮಿಷನ್ ಕೊರುಂಡ ಮಾತ್ರ ಎಂಕಳಿಗೆ ಅಕ್ಕಳಿನ ಬೋರ್ಡಾಯಿ ಲೆಕ್ಕ ಎಲ್ಲೆ ಲೂಪಡ್ ದಿವೇರೆ ಸುಲಭ. ಫಾರ್ ಎಕ್ಸಾಂಪಲ್ ಇದು ಆಸ್ ಅ ಸ್ಪೋರ್ಟ್ಸ್ ಮ್ಯಾನೇ ಅನ್ ಪಂಪೆ ಸರ್ ಇತ್ತೆ ಅನ್ ಕೋಚ್ ಎಂಕ್ಳು 6 ವರ್ಷದ ಜೋಕಳಿಂದ ಎತ್ತುಂಡುವ ಕೋಚಿಂಗ್ ಮಾತೆ ಕಡೆ ಅಥ್ಲೆಟಿಕ್ಸ್ಗೆ ಪೋಂಡ ಓಲ 13 ಬಂದಾಗ ಜೋಕ್ಲಿಗೆ ಸ್ಪೀಡ್ ಹೆಚ್ಚಾಪುಂಡು, ನಾಲೆಜ್ ಬರ್ಪುಂಡು, ಟೆಕ್ನಿಕ್ ಇಂಪ್ರೂವ್ ಆಪುಂಡು, ವಿನ್ ಆವೇರೆ ಶುರು ಆಪೇನ ಮ್ಯಾಚ್ ಬಿಕಾಸ್ ಆಪಗ ಬದಲಾವಣೆ ಆಪನ. ಈ ಸೈನ್ಸ್ನ ಪತ್ತದು ಮಾತಾ ಸೋಷಿಯಲ್ ಮೀಡಿಯಾದಾಗ 13 ಮಲ್ತೇರು. ಆ 13 ಮಲ್ಪನಾಗ 2 ವಿಷಯ ಉಂಡು, ಒಂಜಿ ಎಡ್ಡೆಲ್ಲ ಇಪ್ಪುಂಡು ಒಂಜಿ ಕೆಟ್ಟಲ್ಲ ಇಪ್ಪುಂಡು. ಈ ರೀತಿ ತೂಲೆ ಟೀನೇಜರ್ಸ್ ಅಲ್ಲಿ ವಲ್ನರೇಬಲ್ ಪನ್ಪೇರು ಮಾತೆಲ್ಲ ವಲ್ನರೇಬಲ್ ಪಂಡ ಈ ಎಡ್ಡೆ ಕೊರಂಡ ಎಡ್ಡೆ ದೆಪ್ಪೇರು, ಬ್ಯಾಡ್ ಥಿಂಗ್ಸ್ ಕೊರಂಡ ಅವಲ ದೆಪ್ಪೇರು. ಇತ್ತೆ ಎಂಕ್ಳಿನ ಟೈಮ್ ಅಡು ಸಿಗರೇಟ್ ಇಂದು ಮಾತ್ರ ಸ್ಮೋಕ್ ಮಾಡ್ಪೇರೆ 90% ಜನ ಸ್ಟಾರ್ಟ್ ಮಾಡ್ತೀನಿ 13-14 ವರ್ಷ ಇಂದು ಆನಾಗ ಇಂಡಿಯನ್ ಕ್ಯಾಪ್ಚರ್ ಮಾಡ್ಪೇರೆ ಸೋಷಿಯಲ್ ಮೀಡಿಯಾದಕ್ಲು ಮಲ್ತೀರು. ಒಂಜಿ ಎಲ್ಲಿಯ ಉದಾಹರಣೆ ಇಂದೇಕು ಸೈಬರ್ ಕ್ರೈಮ್ ಇಂದುಂಡು ಮೂಡ ಅಲ್ಪ ಒಂಜಿ ಆಂಜೋ ಬೈದುತ್ತುಂಡು ಎನ್ನ ಎಡ್ಮನೆ ಕ್ಲಾಸ್ದ ಪೊಣ್ಣನ ಎಂಕ್ ಅಕೌಂಟ್ ದ ಡೀಟೇಲ್ಸ್ ಬೋರ್ಡು ಇನ್ಸ್ಟಾಗ್ರಾಮ್ ಪಂದು ಪೊಲೀಸ್ನಕ್ಲು ಎಡ್ಡೆ ಕೆಲಸ ಮಾಡ್ತಾರೆ ಯಾರು ಇನ್ಸ್ಟಾಗ್ರಾಮ್ಗೆ ಬರೆಯರು ಡಿಪಾರ್ಟ್ಮೆಂಟ್ ದಕ್ಲು ಯು ವಾಂಟ್ ಡೀಟೇಲ್ಸ್ ಆಫ್ ದಿಸ್ ಅಕೌಂಟ್ ಪಂದು ಆಂಡ ಒಂಜಿ ವಾರ ಬೊಕ್ಕ ಇನ್ಸ್ಟಾಗ್ರಾಮ್ದ ರಿಪ್ಲೈ ಬೈದುಂಡು ಇಂಚಿನ ಬಂಡ ಅಕಾರ್ಡಿಂಗ್ ಟು ಅವರ್ ಕಮ್ಯುನಿಟಿ ಗೈಡ್ಲೈನ್ಸ್ ಇನ್ಸ್ಟಾಗ್ರಾಮ್ದ ಗೈಡ್ಲೈನ್ಸ್ ಪ್ರಕಾರ 13 ಅಂದರೆ ಮೇಜರ್. ಅಕಾರ್ಡಿಂಗ್ ಟು ಅವರ್ ಕಮ್ಯುನಿಟಿ ಗೈಡ್ಲೈನ್ಸ್ ದ ಗರ್ಲ್ ಈಸ್ ಅ ಮೇಜರ್. ಎಂಕ್ಲೆನ ಲೆಕ್ಕಡಾಳು 13 ಜಸ್ಟ್ ಮೆಚ್ಯೂರ್ ಆವಂದುಳ್ಳಾಳು. ಸೊ ವಿ ಕೆನಾಟ್ ಗಿವ್ ಯು ದ ಡೀಟೇಲ್ಸ್ ಪಂಡು ಇನ್ಸ್ಟಾಗ್ರಾಮ್ ಪಂಡು ಇತ್ತೆ ಯಾನು ಒಂಜಿ ಅಪ್ಪೆ ಆದು ಎನ್ನ ಬಾಲೆಗೆ ಸರಿ ಮಲ್ಪರೆ ಇಂದು ಎಂಚಿನ ಮಲ್ತದಂಡು ಬಾಲೆ ಬಂದು ಗೊತ್ತವರೆ ಕೆಂಡ ತೋಜ ಬುಕ್ ಎಂಚಿನ ಮಲ್ಪುನಿ. ದಿಸ್ ಈಸ್ ಜಸ್ಟ್ ಅ ಟ್ರ್ಯಾಪ್ ಫ್ರಮ್ ಅ ಫ್ಯಾಮಿಲಿ. ಭಾರತ ದೇಶದ ಒಂಜಿ ಎಂಕ್ಲನ ಯುನೀಕ್ ಕಲ್ಚರ್ ಉಂಡು ಸರ್. ವಿ ಆರ್ ಫ್ಯಾಮಿಲಿ ಬೇಸ್ಡ್. ಹಿಂದೂ ಇಪ್ಪಾಡು, ಕ್ರಿಶ್ಚಿಯನ್ ಇಪ್ಪಾಡು, ಮುಸ್ಲಿಂ ಇಪ್ಪಾಡು ವಾ ಜಾತಿದ ಕಳ್ಳ ಒಂಜಿ ಫ್ಯಾಮಿಲಿ ಉಂಡು. ಫ್ಯಾಮಿಲಿಡ್ ಒಂಜಿ ಹಿರಿಯರು ಉಳ್ಳೇರು. ನೆಕ್ಸ್ಟ್ ಎಂಕ್ಲು ಒಟ್ಟುಗು ಡಿಸಿಷನ್ ಮಲ್ಪುನಿ. ಇಟ್ ಈಸ್ ನಾಟ್ ಅ ಇಂಡಿವಿಜುವಲಿಸ್ಟಿಕ್ ಸೊಸೈಟಿ. ಇಂಡಿವಿಜುವಲಿಸ್ಟಿಕ್ ಇದು ಭಾರತದ ಪಿದಾಯ್ ಪೋಂಡ ವ್ಯಕ್ತಿಗೆ ಇಂಪಾರ್ಟೆನ್ಸ್, ಫ್ಯಾಮಿಲಿಗೆ ಇಜ್ಜಿ. ವ್ಯಕ್ತಿ ಎಂಚಿನಲ್ಲ ಮಲ್ಪರು ಏರ್ಲಕ್ಕೆ ಉಂಜ ಎನ್ನ ರೈಟ್, ಎನ್ನ ರೆಸ್ಪಾನ್ಸಿಬಿಲಿಟೀಸ್, ಅಥಾರಿಟಿ ಮಾತು ಎಂಕೆ ಉಂಡು ಬಂದು ಎಂಕ್ಲೆ ನೈಟ್ ಅಂಚತ್ ಎಂಕ್ಲು ಹಿರಿಯರು ಬಂದುಳ್ಳೇರು ಅಕ್ಳು ಡಿಸೈಡ್ ಮಲ್ಪೇರು. ಹಿರಿಯರು ಪಣ್ಣಾಗ ದಾರಿ ತೋಜಾವೇರು ಎಂಕ್ಳಿಗೆ ಬಂದು ಇಂದು ತಪ್ಪಾವೇರ ದುಂಬು ಯಾನು ಪೋಪುನಾಂಡ ಬ್ರಿಟಿಷ್ ನಕ್ಕಳು ಎಂಕ್ಳಿನ ರಾಜ್ಯಗಳನ್ನು ಕಟ್ಟು ಮಲ್ತೇರು. ಮೆಲ್ಲ ಮೆಲ್ಲ ರಾಜ್ಯ ಎರಡ ಪಾತೆರ್ದು, ಮಂತ್ರಿಗಳೆರಡ ಪಾತೆರ್ದು. ಇತ್ತೆ ಇನ್ಸ್ಟಾಗ್ರಾಮ್ ಫ್ಯಾಮಿಲಿ ಕಟ್ ಮಲ್ತೊಂಡು ಖಾಲಿ ಇನ್ಸ್ಟಾಗ್ರಾಮ್ ಅಂತ ಮಾತ ಸೋಷಿಯಲ್ ಮೀಡಿಯಾ ಆ್ಯಪ್ ಎಂಚ ಬಂಡ ಫ್ಯಾಮಿಲಿ ಹಿಡಿದು ಜೋಕುಳು ದೂರ ಆವೊಂದುಳ್ಳೇರು. ಇರಿ ವಾ ಕಡೆ ತೂದು 4 ಜನ ಕುಳ್ಳಂಡ 4 ಜನ 4 ಮೊಬೈಲ್ ಹಿಡಿಪೇರು. ಒಂಜಿ ಜನಕ್ಕಲ್ಲ ನೆಕ್ಸ್ಟ್ ಜನ ಎಂಚಿನ ಮಲ್ಪದ ಮನ್ ಗೊತ್ತಿಜ್ಜಿ ಇಂಚ ಆಪುನ ದಾಯ ಪಂಡ ಎಲ್ಲೇ ಆ 4 ಜನ ಎಲ್ಲ ಬೆಂಡ ಮಲ್ಪೇರೆ ಸೋಷಿಯಲ್ ಮೀಡಿಯಾ ಆ್ಯಪ್ಸ್ಗೆ ಸುಲಭ. ಈ ನನ್ನೊಂಜಿ ರೀಸನ್ ಇಂದು. ಓಕೆ ಇತ್ತೆ ಯಾನ್ ಈ ರೀತಿ ಪನ್ನೆ ಸಮರೈಸ್ ಅನ್ಪುಂಡ ಎರೆಗ್ ಅರ್ಥ ಐಜಿ ಅಕ್ಲೆಗ್ ಈರ್ ಅನ್ಪುನು ದಟ್ ಜೋಕುಲ್ ಏಜ್ 13 ಅಕಲ್ ವಾಟ್ ಎವರ್ ಕಲ್ಚರ್ ಇತ್ತೆ ಕೊರಿಯನ್ ತೂಂದಿತ್ತನ ಕೊರಿಯನ್ ಕಾಂಟೆಂಟ್ ಫಾಲೋ ಮಂತಿತ್ತನ ಐಡ್ದು ಇನ್ಸ್ಪೈರ್ ಆದ್ ಒರಿಯೇ ಫೇಕ್ ಅಕೌಂಟ್ ಮಲ್ತಿತ್ತಂಡಲ್ಲ ಅಕಲ್ನ ಮೋನೆಡ್ ಕೊರಿಯನ್ ಮೋನೆಡ್ ಸೇಯಿಂಗ್ ಐ ಎಮ್ ಅ ಕೊರಿಯನ್ ಮೆಸೇಜ್ ಮಂತಂಡ ಅಕಲ್ ಬಿಲೀವ್ ಮಲ್ತದು ಅಕಲ್ ಮೆಸೇಜ್ ಮಂತೊಂದುಲ್ಲೇರು. ಆ ಏಜ್ಡ್ ಯು ಆರ್ ಈಸಿ ಟು ಮೋಲ್ಡ್ ಕರೆಕ್ಟ್ ಅದೇ ಇತ್ತೆ ಅಕಲ್ ದಾದನ್ಲ ಬೊಡ್ಚಾಂದಿನ ಪಂಡ ಅಕ್ಲೆಗ್ ಅವು ಸತ್ಯ ಒಂದು ಎಡ್ಡೆ ಆಪುಂಡು ಇಂಚ ಆಪುಂಡು ಒಂದು ಮೋಲ್ಡ್ ಒಂದು ಉಪ್ಪೇರಂದು ಪನ್ಪುಂಡು. ಸೊ ವ್ಯೂವರ್ಸ್ ದಾದ ಅರ್ಥವಂತ ಒಂದು ಪನ್ನಾಗ ದ ಏಜ್ ಗ್ರೂಪ್ ಮ್ಯಾಟರ್ಸ್. ಇತ್ತೆ ಎಂಗ್ಲೆ ಕೆಲವು ಇತ್ತೆ ಇರೋ ಕೊರಿಯನ್ ಪನ್ನಾಗ ದೇರ್ ಆರ್ ಪೀಪಲ್ ಅಬೌಟ್ 20 ಆಲ್ಸೋ ಹೂ watch Korean and they admire the art maybe or the song maybe. Yengal paathernu it's 13-year-olds, the teens, the young generation. Correct. Aklekavu onji line draw malpera ondiji. Correct. They have crossed that line
and they are getting into wrong hands. Yeah. That is the point. We are not akil Koreans atta and engle No, ಏರೆಗ್ಲ ಗೊತ್ತುಜ್ಜಿ ಕರೆಕ್ಟ್. correct ate. So undu ear observe maltini earna students ge ear kalpanaga they lost interest. Yeah. Ear aven enquire mantam ponaga is when you got Yeah. to know about all this. ಆಲ್ ದೀಸ್ ಥಿಂಗ್ಸ್. Okay, ite ear onji example korle of a student. Ite ear pandar in students at observe maltini. Don't take names but give an example of va level mutta potunu. If you have a story. I have a story. It was like, it is called, I don't know if it is censored or not. Yan open ade panpe. Okay. One, I've seen a account where, which I don't want to reveal. Yeah. Pudar panande pandu. I reached home. Mm. Was the first message. Apannana. I Vietnam udulle ajana. Okay, what are you doing? I'm watching TV. Ipannana reply. No, go inside your bedroom and sleep. Ulaipodu, okay, now I'm in my bedroom. What next? Take off your dress. I panpe. Okay, I've taken off my dress. Next. The next was very bad. Hold my this in your hand. Okay, the girl, ponnu enchina pannu, I like it. It's getting hot. It's getting big. Inchina podu. Last message was, I'm mourning. I can't control myself. Clean me. Inchina mata bannaga, incha mentally change apudu. Alpaga a stop. Ayanu budiyadu. 10 minutes budu. Next person. This was in the ಇಂಚಿನ ಒಂಜಿ 10-15 ಜನಟ ಆಳು ಮಲ್ತೊಂದಿತ್ತಾಳು ಒಂಜಿ ಪೊಣ್ಣು. ಇರಾಗ ಒಂದು ಇಂಚ ಗೊತ್ತಾಯ್ತು ಇಂದು ಒಂಜಿ ಅಕೌಂಟ್ ಯಾನ್ ಪತ್ತಿನಾಗ ಅಕ್ಲನ ಡೈರೆಕ್ಟ್ ಮೆಸೇಜ್ ತೂಯಿನಿ ಪೇರೆಂಟ್ಸ್ಗೆ ಯಾನ್ ಪಂದು ಕೊರ್ನಾಗ ತೂನಾಗ ಇಂದು ಶಾಕಿಂಗ್ ಮಾತ ಪಿದಾಯ್ದ ಅಕೌಂಟ್ ಪಂಡ ಇನ್ಸ್ಟಾಗ್ರಾಮ್ ಹಿಡಿದಾಗ ಓಡೆ ಅಕೌಂಟ್ ಬಂದು ಗೊತ್ತಾಪುಜಿ ಅನ್ಲೆಸ್ ಯು ರಿವಿಲ್ ಇತ್ತ ಎನ್ನ ಅಕೌಂಟ್ ಓಪನ್ ದೀಂಡ ಅಕೌಂಟ್ ಬೇಸ್ಡ್ ಇನ್ ಇಂಡಿಯಾ ಪಂದು ಒಂಜಿ ತೋಜುಂಡು ಅವು ಯಾನ್ ಹೈಡ್ ಮಲ್ತಿಂದ ಒಲ್ತ ಅಕೌಂಟ್ ಪಂದು ಗೊತ್ತಿಜ್ಜಿ ಪಂಡಿನನೆ ರಿಯಲ್ ಇನ್ಸ್ಟಾಗ್ರಾಮ್ ತೋಜಾವುಜಿ ಇಂದು ಆನಾಗ ಈ ಜೋಕ್ಲನ ಮೆಂಟಾಲಿಟಿ ಬೊಕ್ಕ ಇಂದು ಆ ಮೊಬೈಲ್ ದೆತ್ತದು ಒಂಜಿ ಸಲಾಗ ಮಾತ ಸ್ಟಾಪ್ ಮಲ್ತ ಎಂಕ್ಲು ಸ್ಟಾಪ್ ಮಲ್ಪುನಾಗ ದಟ್ ಗರ್ಲ್ ವೆಂಟ್ ಇನ್ ಟು ಟೋಟಲ್ ಡಿಪ್ರೆಷನ್ಗೆ ಪೋಯಾಳು ಎಂಚಿನೆಲ್ಲ ಬೊಡ್ಚಿಪಂಡು ಶಾಲೆಗೆ ಪಂಡ ಬ್ಲ್ಯಾಂಕ್ ಇಲ್ಲಾಗ ಬತ್ತಿಂದ ಬ್ಲ್ಯಾಂಕ್ ಓದರೆ ಪಂಡ ಬುಕ್ ಪತ್ತವಾಳು ಬ್ಲ್ಯಾಂಕ್ ಇಂಚಿನ ಮತ ಅನಾಗ ಎಂಕ್ ತೂನಾಗ ಯಾನು ಮಸ್ತ್ ಸ್ಕೂಲ್ ಹಿಡಿತೆ ಟಾಕ್ ಕೊರ್ತೆ ಒಂಜಿ ಸ್ಕೂಲ್ ಹಿಡು 5ನೇ ಕ್ಲಾಸ್ಗೆ ಪಾತೆರ್ಲೆ ಪಂಡೇರು 5ನೇ ಕ್ಲಾಸ್ 10 years ವಾಟ್ ದೇ ನೋ ಅಬೌಟ್ ದಿಸ್ ವಾಸ್ ಫನ್ನಿ ಯಾನು 5ನೇ ಕ್ಲಾಸ್ನಾಗ ಬೊಡ್ಚಿ ಟೀಚರ್ ಇಂಚಿನ ಗೊತ್ತು ನಕ್ಳಿಗೆ ಪಂಡೆ ಸರ್ ಇಜ್ಜಿ ನೀರೇ ಗೊತ್ತು ಜಿ ಒಂದ್ಸಲ ಪಾತೆರ್ಲೆ ಪಂಡೇರು ಒಂದು ಪಾತೆರ್ನಾಗ ಒಂಜಿ ಪೊಣ್ಣು ಪಂಡಾಳು ಸರ್ ಐ ಲೈಕ್ ಜಂಕುಕ್ ಜಿಮೀನ್ ಲಕ್ಕಿಲಿ ಎಂಕ್ ಗೊತ್ತಿದ್ದೇನೆ ಮಸ್ಟ್ ಜನ ಗೊತ್ತಿದ್ದೆ ಏರ್ ಪಂಡ ನಾನು ವೈ ಯು ಲೈಕ್ ಜಂಕುಕ್ ಆ್ಯಂಡ್ ಜಿಮೀನ್ ಆ ಪಂಡನ ಆನ್ಸರ್ ಶಾಕಿಂಗ್ ಸರ್ ಹಿ ಹ್ಯಾಸ್ ಗಾಟ್ ಕಟ್ಸ್ ಆ್ಯಂಡ್ ಮಸಲ್ಸ್ ಸರ್ ಆಳು ಕೈ ಮಾತ ಎಂದು ಮಲ್ತ್ ಪಂಡ್ಬಾಳು ಹಿ ಪುಟ್ಸ್ ರೀಲ್ಸ್ ಟೇಕಿಂಗ್ ಆಫ್ ಹಿಸ್ ಶರ್ಟ್ ಸಿ ಮೈ ಕ್ಲಾಸ್ಮೇಟ್ಸ್ ದೇ ಹ್ಯಾವ್ ನಥಿಂಗ್ ಸರ್ ಆ ಫಿಸಿಕಲ್ ಅಟ್ರಾಕ್ಷನ್ ಇತ್ತೆ ಇಂದ ಆಂಡ 18 ಆನಾಗ ಎಂಚ ಪಡ್ಪಣ್ಣು ಪಂಡ ಇರ್ ಪನ್ಪುನಂಜಿ ಆ ಏಜ್ ಡಾಕ್ಲೆ ಕೊಂಚ ಅನ್ರಿಯಲಿಸ್ಟಿಕ್ ಎಕ್ಸಾಕ್ಟ್ಲಿ ಅನ್ರಿಯಲಿಸ್ಟಿಕ್ ಎಕ್ಸ್ಪೆಕ್ಟೇಷನ್ ಇರ್ ಪಣ್ಣಿನ ಕರೆಕ್ಟ್ ಆ ವರ್ಚುವಲ್ ವರ್ಲ್ಡ್ ದ ಎಕ್ಸ್ಪೆಕ್ಟೇಷನ್ ಇಂಚಿನ ಮಾತಾ ಒಂದುಂಡು ಇಂಚಿನ ಆನಾಗ ಆ ಟೈಪ್ ದ ಅಟ್ರಾಕ್ಷನ್ ಎಂಚ ಬತ್ತುಂಡು ಇತ್ತ ಎಂಕ್ಲು ಇತ್ತ ಇಲ್ಲಾಡು ಪ್ರತಿ ಇಲ್ಲಾಡು ರಾಮ ಕೃಷ್ಣ ಬೇತೆ ಬೇತೆ ದೇವರನ ಬಗ್ಗೆ ಪಣ್ಪೇರಂಗ್ಲು ಅಟ್ರಾಕ್ಷನ್ ಇಜ್ಜಿ ಜೋಕಳೆಗ್ ದಾಯಗ್ ಇಂದು ಎಂಚ ಅಟ್ರಾಕ್ಷನ್ ದಿಸ್ ಈಸ್ ಬಿಕಾಸ್ ಅ ರಿಪಿಟೇಟಿವ್ ಫಾರ್ಮ್ ಥ್ರೂ ಸೋಷಿಯಲ್ ಮೀಡಿಯಾ ಅವೇ ತೋಜುನಿ ಇತ್ತೆ ಉದಾಹರಣೆಗೆ ಸರ್ ಯಾನು ಒಂಜಿ ಸೋಷಿಯಲ್ ಮೀಡಿಯಾದು ಒಂಜಿ ವಿಷಯ ತೂಯೆ ಪಂಡ್ ಎಣ್ಕ ಫಾರ್ ಎಕ್ಸಾಂಪಲ್ ಕ್ರಿಕೆಟ್ ನೆಕ್ಸ್ಟ್ ಕ್ರಿಕೆಟೇ ತೋಜ ಉಂಡು ಕರೆಕ್ಟ್ ಆಲ್ಗೋರಿದಮ್ಸ್ ಅವು ಚೇಂಜ್ ಆಪುಜಿ ಈ ಜೋಕುಡು ಒಂಜಿ ಸಲ ಕೊರಿಯನ್ಸ್ ಇಂದ ಮಲ್ತುಂಡ ಮುಕ್ಕಳು ತೋವಡು ಪನ್ಪುನತ್ತು ಕೊರಿಯಾದಕ್ಲ ನೆಕ್ಸ್ಟ್
ಅವೇ ತೋಜ ಉಂಡು. ಕರೆಕ್ಟ್. ಇಂದು ಸಮಸ್ಯೆ ಆವೊಂದುಂಡು. ಇತ್ತ ಈರಿಗೆ ಎನ್ನ ಅಕೌಂಟೇ ದೆತ್ತುಂಡ ಯಾನ್ ಥ್ರೆಡ್ಸ್ಡ್ ಒಂಜಿ ಸಲ ಸರ್ಚ್ ಮಲ್ತಿತ್ತೆ ಜೋಕುಳು ವಾ ಕೋರಿಯನ್ಸ್ ಇಂದು ಮಲ್ಪೆ ಇತ್ತ ಎಂಕ ಅವು ಜೋಕುಳನ್ನ ಮಾತ ಪುದಾರ್ ಬರೋನುಂಡು. ಆ್ಯಡ್ ಮೀ, ಐ ವಾಂಟ್ ಕೊರಿಯನ್ ಫ್ರೆಂಡ್ಸ್. ನಾನು ಕೊರಿಯನ್ ಅತ್ತೆ ಆ್ಯಡ್ ಮಲ್ಪೇರ ಆಪುಜಿ ಅಂಡಲ್ಲ ಇಂಚಿನ ಮಾತ ಬರ್ಪುಂಡು. ನಾನು ಕೆಲವು ಜನ ಫಾಲೋ ಮಲ್ತು ತೂತೆ ವಿ ಡೋಂಟ್ ವಾಂಟ್ ಇಂಡಿಯನ್ ಫ್ರೆಂಡ್ಸ್. ಈ ರೀತಿದ ಇಂದುಂಡು. ಇಂದು ಇಂದೆತ ಕಾರಣಡ್ ಈ ಲಾಸ್ಟ್ ವೀಕ್ ಆಯ್ನ ಒಂಜಿ ಡೆತ್ ಮೂಜಿ ಇತ್ತೆ ಮಾತ ಪೇಪರ್ಡ್ ಮಾತ ಟಿವಿ ಚಾನಲ್ಡ್ ಬರೋನುಂಡು ಕೊರಿಯನ್ ಕಲ್ಚರ್ದ ಇನ್ಫ್ಲುಯೆನ್ಸ್ಡ್. ವಿ ವಾಂಟ್ ಟು ಗೋ ಟು ಕೊರಿಯಾ, ವಿ ಡೋಂಟ್ ವಾಂಟ್ ಎನಿಥಿಂಗ್ ಫ್ರಮ್ ಇಂಡಿಯಾ. ಇಂಚಿನ ಮಾತ ಜೋಕಳಿಗೆ ಬಂದಾಗ ಎಂಕಳನ ದೇಶದ ಮೆತ್ತಿತ್ತಿನ ಇಂಚಿನ ಇಂದಾಂಡ್ ಈರೊಂಜಿ ಲಾಸ್ಟ್ ಟೈಮ್ ಒಂಜಿ ಇನ್ಸಿಡೆಂಟ್ ಬಂದಿತ್ತಾರೆ. ಒಂಜಿ ಪೊಣ್ಣು ಕೊರಿಯಾಗ್ ಪೋಯರ್ ಪಿದಾಡ್ನಿ ಅಂಡ್ ಶಿ ವಾಸ್ ಕಾಟ್ ಇನ್ ಏರ್ಪೋರ್ಟ್. ವಾಟ್ ವಾಸ್ ದಟ್? ಅವು ಒಂಜಿ ಪೊಣ್ಣು 9th ಇಪ್ಪರೆ 9th 10th ಬಂದು ಗೊತ್ತೇ 15 ವರ್ಷದ ಕಮ್ಮಿದ ಪೊಣ್ಣು ಒಂಜಿ ಅಮ್ಮೇರ್ನ ಕ್ರೆಡಿಟ್ ಕಾರ್ಡ್ ದೆತ್ತದು. ಕ್ರೆಡಿಟ್ ಡೆಬಿಟ್ ಪಂದಂಗೆ ಕಾರ್ಡ್ ಹಿಡ್ದು ವಿಯೆಟ್ನಾಮ್ಗೆ ಟಿಕೆಟ್ ದೈತಿದ್ದಾರೆ. ದೈದು ಯಾನ್ ಅಲ್ಪ ಪೋಪೆ ಅಲ್ಪ ಆ ಫ್ರೆಂಡ್ ಎನ್ನನ್ನು ಅಲ್ಪದ್ದು ಕೋರಿಯಾಲೆ ತಂದು ಪೋಪೆ ಬಂದು ಸೊ ಆಲ್ ಮೆಸೇಜ್ ಬಂದಿತ್ತಲ್ಲ ಇನ್ಸ್ಟಾಗ್ರಾಮ್ ಆ ಹುಡುಗೆ ಬಂದಿತ್ತೆ ಈ ವಿಯೆಟ್ನಾಮ್ಗೆ ಬಲ್ಲ ನೀನೆಲ್ಲ ಮೂಳು ಲಕ್ಕಿಲಿ ಗಾರ್ಡ್ಸ್ ಅರೆಸ್ಟ್ ಮಲ್ತೀರು ಏರ್ಪೋರ್ಟ್ ಪಂಡ ವಿಷಯ ಎಂಚಿನ ಉಂಡ ಆಡೆಗೆ ಗೊತ್ತಿಜ್ಜಿ ಅಪ್ಪಾಗ ಎಂಚಿನ ವೀಸಾ ಬೋರ್ಡ್ ಪಂದು ಗೊತ್ತಿಜ್ಜಿ ಪುಣ್ಣಾಗ ಪಾಸ್ಪೋರ್ಟ್ ಇತ್ತಂಡ ಆಡ ಪಿರ ಕಡೆ ಬಡಿಯರು ಬೊಕ್ಕ ಎನ್ಕ್ವೈರಿ ಮಲ್ಪನಾಗ ಪೇರೆಂಟ್ಸ್ಗೆ ಗೊತ್ತಾಯಿನ ಶಾಕ್ ಇಂಚಾ ಒಂದುಂಡು ಬಂದು ಇತ್ತೆ ರಿಯಲಿ ಪೋದಿತ್ತಂಡ ಶುಡ್ ಹ್ಯಾವ್ ಬಿನ್ ಇನ್ ಸೆಕ್ಸ್ ಟ್ರಾಫಿಕಿಂಗ್ ಆರ್ ಡ್ರಗ್ಸ್ ಟ್ರಾಫಿಕಿಂಗ್. ವಿಯೆಟ್ನಾಂ ಮತ್ತು ಬೊಕ್ಕ ಫಿಲಿಪೈನ್ಸ್ ಹೈಯೆಸ್ಟ್ ಫೇಮಸ್ ಡ್ರಗ್ಸ್ ಬೊಕ್ಕ ಸೆಕ್ಸ್ ಅದು ಥೈಲ್ಯಾಂಡ್ ಲೆಕ್ಕನೆ. ಈ ಜೋಕುಳು ಅರ್ಥ ಮಲ್ತೊಂದಿಜ್ಜಾರು ಅಕ್ಳೆ ಎನ್ಪುನಿ ಅಲ್ಪಡ್ದು ಜನ ಎಂಕ ಅಲ್ಪ ಕೊಡ್ಪೋಪುಂಡು ಕೊರಿಯಾಕ್ಕೆ ಬಂದು ಇಂದು ಅನ್ರಿಯಲಿಸ್ಟಿಕ್ ಮಾತ್ರ ಅತ್ತು. ಮಸ್ತ್ ಜನ ಯಾನು ಪಾತೇರ್ ನಗನಕಂದೆ ಸರ್ ಐ ವಾಂಟ್ ಟು ಗೆಟ್ ಅ ಜಾಬ್ ಇನ್ ಕೊರಿಯಾ ಆಫ್ಟರ್ ಐ ಲರ್ನ್. ವಾಟ್ ಜಾಬ್ ಯು ವಿಲ್ ಗೆಟ್? ಫಸ್ಟ್ ಲರ್ನ್ ಹಿಯರ್. ಎಂಜಿನಿಯರಿಂಗ್ ಜಾಬ್ಸ್ ಗಿಡ್ಡಲ್ಲ ಕೊರಿಯಾಡ್ ಸ್ಕೋಪ್ ಇಜ್ಜಿ ಬುಕ್ಕಳಿಗೆ ಅವು ಗೊತ್ತುಜ್ಜಿ ಐ ವಿಲ್ ಗೋ ಟು ಕೊರಿಯಾ, ಐ ವಿಲ್ ಡೂ ಸಮಥಿಂಗ್. ವಾಟ್ ಯು ವಿಲ್ ಡೂ ಸಮಥಿಂಗ್ ಮಾತ್ರ ಅತ್ತು ಕೊರಿಯನ್ಸ್ನ ತೂದು ಜೋಕಳಿಗೆ ಏತು ಒಂಜಿ ಕ್ರೇಜ್ ಉಂಡು ಬಂದ ಯಾನ್ ತಿನ್ ಆವೋಡು ಬಂದು ಕೆಲವು ಜೋಕುಳು ಫುಲ್ ಡಯಟ್ ಮಲ್ಪೇರು. ದಯಪಂಡ ಕೊರಿಯನ್ಸ್ ಹೀರೋಯಿನ್ಸ್ ಕೂಡ ಎಡ್ಡೆ ತಿನ್ ಸ್ಲಿಮ್ ಫಿಗರ್ ಉಂಡು ಬಂದು ಈ ಅನ್ರಿಯಲಿಸ್ಟಿಕ್ ಮಂಡ ಬಾಡಿದ ಮತ್ತು ಖಂಡಾಪಟ್ಟೆ ಪ್ರೆಷರ್ ಜೋಕುಳೇನ ಇತ್ತು 13-14 ದಕ್ಕಲು ಡಯಟ್ ಮಲ್ತಿನ ಹೆಂಚಿನ ಬಂದ್ಮಂಡ ಗ್ರೋಯಿಂಗ್ ಟೈಮ್ ಡಯಟ್ ಮಲ್ತಿಂದ ಶ್ರಿಂಕ್ ಆಪೇರು ಅವ್ರು ಒಬೇಸಿಟಿ ಬರ್ಪುಂಡು ಬೊಕ್ಕ ಎಂಕ್ಲೇನ ಏಜ್ ಬಂದಾಗ ಒಬೇಸ್ ಆಪೇರು ಒಬೇಸ್ ಪಂಡ ದಪ್ಪ ಡಯಟ್ ಲಾಕ್ಲೆ ಗೊತ್ತೇ ಉಪ್ಪಂದ ಕಾಲ ಗೊತ್ತುಜ್ಜಿ ಸರ್. ಶಾಕಿಂಗ್ ಎಂಚಿನ ಮಂಡ ಒಂಜಿ ಅಪ್ಪೆ ಎಂಕ್ ಫೋದ್ ಮಲ್ತಿನ ಮಗಳು ಒಂಜೇ ಪೀಸ್ ಚಿಕನ್ ತಿನ್ಪಿನಿ ರೈಸ್ಲ ಬೋಡಿ ದಾಲ ಬಡ್ಚಿ ಬಂದ್ಪಾಡು ರಾತ್ರಿ ಈ ತೆಲ್ಲೆ ಒಂಜಿ ಪೀಸ್ ತಿನ್ಪಾಡು ಬಂದು ಪ್ರೋಟೀನ್ಸ್ ಯಾವ ಉಂಡ ಕಾರ್ಬೋಹೈಡ್ರೇಟ್ಸ್ ಉಂಡ ದಾಲ ಗೊತ್ತುಜ್ಜಿ ಜೋಕಳಿಗೆ. ಇನ್ನು ಮಾತಾನಾಗ ವೈ ಇತ್ತೆ ನಾನೊಂಜಿ ಇಂಟ್ರೆಸ್ಟಿಂಗ್ ಪಂಡೆ ಈ ಜೋಕುಳು ಏರೇನು ತೂತ ಬಂಡ ಜೆನ್ನಿ ರೂಬಿ ಜೇನ್ ಪಂದು ಪುದಾರ್ ಕೇಂದಾರ ಸರ್. ಇದು ಒಂಜಿ ಸಲ ಯೂಟ್ಯೂಬೇ ಓಪನ್ ಮಾಡ್ಲಿ ಸರ್. ಇದನ್ನ ಫುಲ್ ಚಾನಲ್ಸ್ ಉಂಡತ್ತೆ. ಒಂದ್ಸಲ ಯೂಟ್ಯೂಬ್ ಓಪನ್ ಮಾಡ್ತಿಂದ ಜೆನ್ನಿ ರೂಬಿ ಜೇನ್ ಪಂಡು ಪಾಡುಂಡ ಖಂಡಾಪಟ್ಟೆ ಮ್ಯೂಸಿಕ್ ವಿಡಿಯೋಸ್ ಬರ್ಪುಂಡು. ಪ್ರತಿ ಮ್ಯೂಸಿಕ್ ವಿಡಿಯೋಗು ಆಡ್ನ ಮೋರ್ ದೆನ್ 1 ಮಿಲಿಯನ್ ಅತ್ತು 1 ಬಿಲಿಯನ್ ಮುಟ್ಟ ಲೈಕ್ಸ್ ಬರ್ಪುಂಡು. ಎಂಚಿನ ಉಂಡು ಬಂದು ಆಡು ಒಂಜಿ ಕೊರಿಯನ್ ಪಾಪ್ ಸ್ಟಾರ್ ಯಂಗ್ ಲುಕ್ ಉಂಡು ಬೇತೆ ದಾಳ ಡಿಫರೆಂಟ್ ಇಜ್ಜಿ. ಐ ಕ್ಯಾನ್ ಶೋ ಯು ಥೌಸಂಡ್ಸ್ ಆಫ್ ಇಂಡಿಯನ್ ಗರ್ಲ್ಸ್ ಹೂ ಆರ್ ಬೆಟರ್ ಲುಕಿಂಗ್ ದೆನ್ ಹರ್. ಆ ಜೆನ್ನಿ ರೂಬಿ ಜೇನ್ನ ಕ್ರೇಜ್ ಏತುಂಡು ಪಂಡ ಆಳ್ನ ಒಂಜಿ ಗ್ರೂಪ್ ಉಂಡು ಬ್ಲ್ಯಾಕ್ ಪಿಂಕ್ ಪಂದು 4 ಜನ ಉಳ್ಳೇರು. ಜೆನ್ನಿ ರೂಬಿ ಜೇನ್ ಬೊಕ್ಕ ರೋಸ್ ಪಂದು ಅಂಚಿನ ಒಂದು 4 ಜನ ಪಂಜೋಕುಳು ಉಳ್ಳೇರು. ಈ ಜೆನ್ನಿನ ಮೀನಿಂಗ್ಲೆಸ್ ಸಾಂಗ್ಸ್ ಫಾರ್ ಎಕ್ಸಾಂಪಲ್ ಒಂಜಿ ಸಾಂಗ್ ಉಂಡು ಸರ್ ಲೈಕ್ ಜೆನ್ನಿ ಪಂದು. ಸಾಂಗ್ದ ಹೆಡ್ಡಿಂಗ್ ಲೈಕ್ ಜೆನ್ನಿ. ಇಡೀ ಸಾಂಗ್ ಬೇತೆ ವರ್ಡ್ಸೇ ಇಡ್ಡಿ ಲೈಕ್ ಬೊಕ್ಕ ಜೆನ್ನಿ ಮಾತ್ರ ಅವೇ ಆಡು 100 ಸಲ ಪಂಡ್ಪಾಡು. ಅವು ಒಂಜಿ ಹಿಟ್ ಸಾಂಗ್ ಜೋಕ್ಳೆಗ್ ಐಕ್ ಬಿಲಿಯನ್ ಗಟ್ಲೆ ವ್ಯೂಸ್. ಎಂಕ್ಲೆನ ಬೌದ್ಧಿಕ ದಿವಾಳಿತನ ಅತ್ತೆಂದು ಇತ್ತ ಎಲ್ಲೇ ಎಂಕ್ಲು ಒಂಜಿ ಸಾಂಗ್ ಮಲ್ಪನಿ ಲೈಟ್ ಕಂಬ ಪಂಡು ಎಲ್ಲ ಜೋಕ್ ಕ್ಲಿಕ್ ಮಲ್ಪನ ಚಾನ್ಸ್ ಉಂಡು ಪಂಡ ಇತ್ತದ ಪಾಪ್ ಕಲ್ಚರ್ ಮಂಡ ಇಂಚ ಮೀನಿಂಗ್ಲೆಸ್ ಥಿಂಗ್ಸ್. ಇಟ್ ಈಸ್ ನಾಟ್ ಅ ಲವ್ ಸಾಂಗ್.
ಆಳು ಎಂಚಿನ ಹೆಜ್ಜಿ ಕೊರಿಯೋಗ್ರಫಿ ಮಲ್ತಾಳೆ, ಇಂಚ ಮಲ್ತಾಳೆ, ಕೈ ಇಂಚ ಮಲ್ತಾಳೆ, ಬ್ರೇಕ್ ಡ್ಯಾನ್ಸ್ ದುಂಬುದ ಬ್ರೇಕ್ ಡ್ಯಾನ್ಸ್ದ ಆತೆ, ನಥಿಂಗ್ ಎಲ್ಸ್. ಪಂಡ ಇತ್ತೆ ವಿಡಿಯೋಗ್ರಫಿ ಬೊಕ್ಕ ಇಂದು ಬೆಟರ್ ಇತ್ತಿನ ಐಟ್ ಚಂದ ತೋಜುಂಡು ಜೋಕುಲು ಫುಲ್ ಲೈಕ್ ಪಡ್ವೇರು. ಮುರಾಣಿ ಡಿಸೆಂಬರ್ 30 ರಮಣ ಮಹರ್ಷಿನ ಬರ್ಡೇ ಇತ್ತುಂಡು. ರಮಣ ಮಹರ್ಷಿ ಅವೇ ದಿನ ಕಿಮ್ ಟೇ ಸಂಗ್ ಪಂಡುವರಿಯನ ಬರ್ಡೇ. ಆಯ ಕೊರಿಯನ್ ಪಾಪ್ ಸ್ಟಾರ್ ಎನ್ನ ಗುರ್ತದ ಮಾತಾ ಪುಂಜೋಕುಳು ಕಾಲೇಜ್ ದಕ್ಕಳು ಶಾಲೆ ದಕ್ಕಳು 11 ವರ್ಷದ ಜೋಕುಳು ಕೂಡ ಅವು ಪಾಡ್ದೇರು ಹ್ಯಾಪಿ ಬರ್ಡೇ ಕಿಮ್ ಟೇ ಸಂಗ್. ಏರು ಕಿಮ್ ಟೇ ಸಂಗ್ ಆಯನ ಸಾಂಗ್ಸ್ ಪಾಡ್ದು ಇನ್ಸ್ಟಾಗ್ರಾಮ್ ಸ್ಟೋರಿ, ವಾಟ್ಸಪ್ ಸ್ಟೋರಿ, ಸ್ನ್ಯಾಪ್ ಚಾಟ್ ಮಾತಾಯ್ಟ್ಲ ಐ ಮುಕ್ಳಿಂದ ತೂವೇರನೇ ಇಜ್ಜಿ. ರಮಣ ಮಹರ್ಷಿ ನಾನು ಪಾಡ್ದು ಅಡ್ಮೈರ್ ಇಂಡಿಯನ್ ಹೀರೋಸ್ ಬಂದು ಒಂಜಿ ಪಾಡಿನೈಕು ಒಂಜಿ ಪೊಣ್ಣನ ಕ್ವಶನ್ ಎಂಕ್ ಹೂ ಇಸ್ ದಟ್ ಏಜ್ಡ್ ಪರ್ಸನ್, ಯಾರು ಈ ಮುದುಕ ಬಂದು ಎಂಚಿನ ಪಂಡ್ಪನಿ ಸರ್ ಇಂದೇಕ್ ಒಂಜಿ ಐತ ಮಿಸ್ಟೇಕ್ ಪೇರೆಂಟ್ಸ್ ಬೊಕ್ಕ ಎಂಕಡು ಎಜುಕೇಟರ್ಸ್ ದಯ ಪಂಡ ವಿ ಆರ್ ನಾಟ್ ಗೈಡಿಂಗ್ ದೆಮ್. ಚೈನಾಡಿ ಎಂಚೊಂಡು ಪಂಡ ದೇ ಆರ್ ಗೈಡಿಂಗ್ ಚಿಲ್ಡ್ರನ್ ಇಂದೇ ಕಲ್ಪೋಡು ಇಂದೇಕ್ ಪೋವಡು ಪಂಡು ಗೈಡ್ ಮಲ್ತುಂಡ ಮಾತ್ರ ಎಲ್ಲೇ ಎಂಕ್ಲು ಎಡ್ಡೆಯಿಂದ ಇಂದು ಫ್ರೀಡಮ್ ಕೊರುಂಡ ಆಪುನ ಪ್ರಾಬ್ಲಮ್ಸ್ ಎಂಕ್ಲು ಇತ್ತೆ ತೂವೊಂದುಳ್ಳ ಅವು ತುನಗ ಎಂಕ್ ಒಂಜೊಂದ್ಸಲ ಪೋಡಿಗೆ ಆಪುಂಡು ಎಂಕ್ಲು ಡೆಮೋಕ್ರಸಿ ಹಿಡ್ದು ಎಂಕ್ಳಿಗೆ ಆಟೋಕ್ರಸಿ ಬೆಟರ್ ಆಪಂದು 1 person ಶೋ. ಡೆಮೋಕ್ರಸಿ ಬಂಡ ಪಂಡಿನ ಮಾತ ಖುಷಿ ಮಾತ್ರ ಏನು ಸೋಷಿಯಲ್ ಮೀಡಿಯಾದ ಸಮಸ್ಯೆಗಳನ್ನು ಪಂಡ್ಪುನಾಗ ಇಲ್ಲಿ ಸ್ನ್ಯಾಪ್ಚಾಟ್ ಯೂಸ್ ಮಾಡ್ಬಾರತ್ತಿ ಸರ್. ಸ್ನ್ಯಾಪ್ಚಾಟ್ ಓಪನ್ ಮಲ್ತುಂಡ ಇರ್ ತೂಪಾರು ನ್ಯೂ ಫ್ರೆಂಡ್ಸ್ ಪಂಡು ಮಿತ್ ಆಪ್ಷನ್ ಉಂಡು ಅವಳ್ಪ ಒತ್ತುಂಡ ಪ್ರತಿದಿನ ಐನೈನು ಪೊಸತ್ತು ಪುದರ್ ಬರ್ಪುಂಡು ಆಲ್ಗಾರಿದಮ್ ಇತ್ತೆ. ಇಫ್ ಅ ಬಾಯ್ ಒಂಜಿ ಆಣ್ ಅಕೌಂಟ್ ಮಲ್ತುಂಡ ಪೊನ್ನನ ಐನು ನೇಮ್ ಬರ್ಪುಂಡು ಆಳು ಇಂಬೆನ ಕಾಂಟ್ಯಾಕ್ಟ್ಸ್ ಇಜ್ಜಾಳು ಜನನೇ ಏರ್ಪಂದು ಗೊತ್ತುಜಿ ದಾಯ ಕಡ ಬಡ್ಪೇರ ಟು ಕೀಪ್ ಯು ಇನ್ ದ ಲೂಪ್. ಇದನ್ನು ಕ್ಯಾಪ್ಚರ್ ಮಾಡ್ಪೇರೆ ಒಂಜಿ ಟೆಕ್ನಿಕ್. ಈರೇನು ಮಸ್ತ್ ಜನ ಎಂತೇರು ಸ್ನ್ಯಾಪ್ ಚಾಟಡ್ ನಾನು ಫೋಟೋ ಅಕ್ಕಳು ಓಪನ್ ಮಲ್ತಿ ಕೂಡ ಫೋಟೋ ಡಿಲೀಟ್ ಆಪನು ಉಂಡು. ಡಿಲೀಟ್ ಆಪುನ ಇರ್ನ ಮೊಬೈಲ್ ಇಡು ಚೈನೀಸ್ ಸರ್ವರ್ಸ್ ಇಡು ಮಾತಾಯ್ಪುಂಡು ಎಂಕ್ಳು ಅರ್ಥ ಮಲ್ತುಂದಿಜ್ಜ. ಸೇಮ್ ವಿತ್ ಗೂಗಲ್ ನ್ಯಾನೋ ಬನಾನಾ ಸೀರೆ ಪಾಡದು ಫೋಟೋ ಮಲ್ಪುನ ಒಂಜಿ ಟ್ರೆಂಡ್ ಸ್ಟಾರ್ಟ್ ಆಡಿತುಂಡು. ಐತ ಏತಿಂದು ಬಂಡ ಎಂಕ್ ಒಂಜಿ ಅಡಾಪ್ಟ್ ಮಲ್ತಿನ ಪೊಣ್ಣುಳ್ಳಾಳು ಸರ್. ಶೃಂಗೇರಿದ ಮೆಣಸಿದ ಕೈತಾಳು ಆಳು ಇಪ್ಪುನಿ ಹಳ್ಳಿದಾಳು. ಮೋದಿಜಿ ಬೇಟಿ ಬಚಾವೋ ಬೇಟಿ ಬಡಾವೋ ಪಣ್ಣಾಗ ನಾನು ಒಂಜಿ ಪೊಣ್ಣನ ಅಡಾಪ್ಟ್ ಮಲ್ತಿದ್ದೆ. ಆಳು ಮುರಣ್ಯ ಆಳ್ನ ಅಮ್ಮ ಆಳೆ ಆ ಅಮ್ಮಗೆ ಸೋಷಿಯಲ್ ಮೀಡಿಯಾಲ ಗೊತ್ತಿಜ್ಜಿ, ಮೊಬೈಲ್ ಹಿಡಿದು ಸರಿ ಪಾತೆರ್ಲ ಗೊತ್ತಿಜ್ಜಿ. ಅಮ್ಮನ ಫೋಟೋದ ಅಮ್ಮ ಈರ್ನ ಫೋಟೋ ಯಾನು ಒಂಜಿ ಸೀರೆ ತುತ್ತಿನ ಎಡ್ಡೆ ಫೋಟೋ ಮಲ್ತು ಕೊರ್ಪೆ ಬಂದು ಅಮ್ಮ ಕೊರ್ತೇರು ಅಮ್ಮನ ಫೋಟೋ ದೆತ್ತದು ಹಿಂದೆಟ್ಟು ಪಾಡ್ದು ಫೋಟೋ ದೆತ್ತದು ಅಮ್ಮ ತೂಲ ಅಮ್ಮ ಬಾರಿ ಶೋಕ್ ತೋಜುವಾರು ಬಂದು ಅಮ್ಮಗೂ ಖುಷಿ ಮೂಳೆಗ್ಲ ಖುಷಿ ಎಂಕ ಮಾತ್ರ ಬೇಜಾರಾಂಡು ದಯ ಪಂಡ ನಿಕ್ಲೆನ ಟೋಟಲ್ ಬಯೋಮೆಟ್ರಿಕ್ಸ್ ಧರ್ಮಕ್ಕೆ ಗೂಗಲ್ ದೆತ್ತೊಂಡು ಎಲ್ಲೇ ಇತ್ತೆ ಹಳ್ಳಿಡಿ ಇತ್ತಿನಕ್ಕಳು ಮಾತೇರ್ನಲ್ಲ ಇಂಚ ಅಕ್ಕಳನ ಜೋಕ್ಳು ಫೋಟೋ ತೆಗೆದು ನಿಮ್ಗೆ ಗೂಗಲ್ ಟ್ರ್ಯಾಕ್ಸ್ ಯು ಯೂಸಿಂಗ್ ಸ್ಯಾಟಲೈಟ್ ಇಂಟರ್ನೆಟ್ ಡ್ರೋನ್ಸ್ ಎಲ್ಲೇ ಇರು ಮುಳ್ತು ಪಿದಾಯ್ ಪೋಂಡ ಎಂಚಿನ ಮಿಸ್ ಅಂಡಲ್ಲ ಪೊಲೀಸ್ ಸ್ಟೇಷನ್ ಕೇಳೋದು ಅಗತ್ಯ ಇಜ್ಜಿ ಗೂಗಲ್ ಪಂಡ್ಪುಂಡು ನೆಕ್ಸ್ಟ್ ಅಂಚ ಮಾಡ್ಪೇರೆ ತೂವನ್ನುಂಡಿತ್ತೆ. ನೀರ್ದಾದ ಬನ್ನಿ ರಡ್ಡು ಅಡಾಪ್ಟೆಡ್ ಕಿಟ್ಸ್ ಈ ರಡ್ಡು ಅಡಾಪ್ಟೆಡ್ ಐಟು ಒಂಜಿ ಮೂಳು ಶೃಂಗೇರಿದ ಕೈತಾಳು ಮೆಣಸೆ ಪಂದು ವಿಲೇಜ್ದ ಪೊಣ್ಣು ಫಸ್ಟ್ದ ಏನು ಅಡಾಪ್ಟ್ ಮಾಡಿ ಕೆನರಾ ಸ್ಕೂಲ್ಡ್ ಒಂಜಿ ಸ್ಟೂಡೆಂಟ್ನ ಅಪ್ಪೆ ಕ್ಯಾನ್ಸರ್ ಹತ್ತಿ ಇರ್ಬೋದಿತ್ತು ನಾನು ಆಳನ್ನು ಅಡಾಪ್ಟ್ ಮಾಡಿ ಆಳಿತ್ತು ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾದ ಎಂಪ್ಲಾಯಿ ನನಂಜಿ ಶೃಂಗೇರಿ ನನಂಜಿ ಶೃಂಗೇರಿ ಅಮ್ಮ ಇತ್ತದ ಎಂಚಾಡ ಅಮ್ಮ ಬೊಕ್ಕ ಅಪ್ಪ ಅಳ್ಪೊಳ್ಳೇರು ಯಾನು ಅಕ್ಳಿಗೆ ಎಜುಕೇಷನ್ಗೆ ಕಾಸಿಜ್ಜಿ ಮಣ್ಣೆ ಕ್ಯಾನ್ ಅಡಾಪ್ಟ್ ಮಾಡ್ತಿದ್ದೆ ಇಂದ ಮಾಡ್ತೀನಿ ಆಳಿತ್ತೆ ಕುಡ್ಲಾಡಿ ವರ್ಕ್ ಮಾಡ್ತಂಡ್ರಿ ರೆಡ್ ಜನರ. ಓಕೆ ಈ ರೆಕಾರ್ಡ್ ಒಂಜಿ ಫ್ಯೂ ಆ್ಯಪ್ಸ್ ಬಂಡರ್ ಈ ರೈಟ್ ಒಂಜಿ ಗೇಮ್ ಒಂಜಿ ಆ್ಯಪ್ ಬಂಡರ್ ರೋಬ್ಲಾಕ್ಸ್ ಅಲ್ಪದಾದ ಒಂದುಂಡು ಆ ಗೇಮ್ ಆ್ಯಪ್ ಆ ರೋಬ್ಲಾಕ್ಸ್ ಈ ಆಜಿ ವರ್ಷದ ಸ್ಟಾರ್ಟ್ ಆಗಿ ಜೋಕುಳ್ಳೇರು ಆಜಿ 7 ಎಡ್ಮ ಎಂಕ್ಲೇನ್ ಮಣಿ ಜೋಕುಳು ಗೊಬ್ಬುನ ಆ್ಯಪ್ ಅಂದು ಐಟ್ ಇತ್ತೆ ಇಂಡಿಯಾಡ ಇತ್ತೆ ಕಮ್ಮಿ ಉಂಡು ಫಾರಿನ್ ಸೈಡ್ಗೆ ಪೋಂಡ UK US ಅಲ್ಪ ಮಾತ 40-45 ಏಜ್ ದಕ್ಲೈಟ್ ಜೋಕ್ಲೆನ ಪುದಾರ ಪಾಡ್ದು ಅಕೌಂಟ್ ಮಾಡ್ಪೇರು ಬೊಕ್ಕ ಆ ಜೋಕ್ಲೆಡ ಫ್ರೆಂಡ್ಶಿಪ್ ಮಾಡ್ಪೇರು. ಗೇಮಿಂಗ್ ಪಂಡ ಖಾಲಿ ಗೇಮ್ ಗೊಪ್ಪುದೀರಿ ಇಲ್ಲ ಪೋಪುನ ಹತ್ತಿತ್ತೆ ಗೇಮ್ ಗೊಬ್ಬುದಾಯಿ ಬೊಕ್ಕ ಅಲ್ಪ ಚಾಟ್ ರೂಮ್ ಪಂಡುಂಡು ಗೇಮ್ಸ್ ಡಿಸ್ಕಸ್ ಮಾಡ್ಪಾರು
ಎಂಕ್ಲು ಎಂಚ ಪಾತರೊಂದುಲ್ಲ ಅಂಚ ಆ ಒಂಜಿ ಏನು ಚಾಟ್ ರೂಮ್ ತೂಯಿನಿ ಸರ್ 10 ಕೊಮೋಡ್ ಉಂಡು ವಾಶ್ರೂಮ್ ಅಲ್ಪ 10 ಜನ ಕುಲ್ದೇರು ಫೇಸ್ ಅವತಾರ್ಸ್ ಮನ್ಪೇರತ್ತೆ ಅಂಚ ಅಲ್ಪ ಡಿಸ್ಕಷನ್ ಅವನುಂಡು ಐಟ್ ಇನ್ನ ಫೋನ್ ನಂಬರ್ ಇನ್ನ ಇಂದೆಂಚಿನ ಇನ್ನ ಫಿಸಿಕಲ್ ಸೈಜ್ ಎಂಚಿನ ಆ ಜನ ಕೇಳೋಣ ಮುಕ್ಳು ಪಡೊಂದುಳ್ಳೇರು. ನೆಕ್ಸ್ಟ್ ಈ ಗೇಮ್ಸ್ ಬೊಕ್ಕ ಈ ಸೋಷಿಯಲ್ ಮೀಡಿಯಾ ಇಂದಿಟ್ಟು ಮಾತ ನಾನು ಒಂಜಿ ತೂಯಿನಿ ಎಂಚಿನ ಮಂಡ ಅಲ್ಪನೇ ಪಾತೊರಂದಿಪ್ಪುಜೇರು ಗ್ರೂಮಿಂಗ್ ಪಂಡ ಎಂಚ ಪಂಡ ಇತ್ತೆ ಯಾನು ಫಸ್ಟ್ ಇನ್ಸ್ಟಾಗ್ರಾಮ್ಡು ಫ್ರೆಂಡ್ ಆಯೆ ಇರ್ ಮೆಸೇಜ್ ಮಲ್ತಾರೆ ಇಂಕ್ 10 ದಿನ ಬೊಕ್ಕ ಯಾನು ಮೆಲ್ಲ ಪಂಪೆ ಇದ್ರ ಸ್ನ್ಯಾಪ್ಚಾಟ್ ಉಂಡು ಪಂಡ್ಬೇಕು ಅವು ಕೊರಲ ಬಂಡು ಇನ್ಸ್ಟಾಗ್ರಾಮ್ ಪಿದಾಯ್ ಬತ್ತೆ ನೆಕ್ಸ್ಟ್ ಇನ್ಸ್ಟಾಗ್ರಾಮ್ ದಾಲ ಇಜ್ಜಿ ಸ್ನ್ಯಾಪ್ಚಾಟ್ ಸ್ಟಾರ್ಟ್ ಮಲ್ತೆ 10 ದಿನ ಬೊಕ್ಕ ಮೆಲ್ಲಗೆ ಡಿಸ್ಕಾರ್ಡ್ ಉಂಡ ಪಂದು ಅವು ಟ್ರ್ಯಾಕ್ ಆಪುಜಿ ಇಜ್ಜಿ ಪಂಡರಿ ಇಜ್ಜಿ ಪಂಡ ಒಂಜಿ ಅಕೌಂಟ್ ಮಲ್ಪಲ ಎನ್ನ ID ಇಂದು ಎಂಕ್ ಆ್ಯಡ್ ಮಲ್ಪಲ ಅಲ್ಪ ಇಂಚನೆ ಟೆಲಿಗ್ರಾಮ್ ಇನ್ನು ಬೆತೆ ಆ್ಯಪ್ಗೆ ಚೇಂಜ್ ಮಲ್ತದು ಈರು ಬೆಂಡ್ ಆಪುನ ಮುಟ್ಟ ಕಾದು ಬೊಕ್ಕ ಈರೇನು ಪಿದಾಯ್ಕೊಂಡು ಹೋಗ್ಬೇರು. ಬಿಫೋರ್ ಇಟ್ ವಾಸ್ ಎಕ್ಸ್ಟಾರ್ಷನ್ ಸೈಬರ್ ಕ್ರೈಮ್ ದಕ್ಕಳು ಏಪಲ ಪಾತೋರಿನಿ ಎಕ್ಸ್ಟಾರ್ಷನ್ ಬ್ಲ್ಯಾಕ್ ಮೇಲಿಂಗ್ ಫೈನಾನ್ಷಿಯಲ್ ಗೇನ್ಸ್ ಎಕ್ಸ್ಟಾರ್ಷನ್ ದಿಸ್ ಈಸ್ ಸೆಕ್ಸ್ಟಾರ್ಷನ್ ಇಂದು ಸೆಕ್ಸ್ ಬೊಕ್ಕ ಜೋಕ್ಳಿನ ಹಾಳು ಮಲ್ಪನ ಪ್ರಯತ್ನ ಇರ್ನ ಕಲ್ಚರ್ ಬೊಕ್ಕ ಇಂದು ಇರ ಟೋಟಲ್ ನಿಕ್ಲಿನ ಡಿಸ್ಟ್ರಾಯ್ ಮಲ್ಪನ ಕಾಸಿಡತ್ತು ಫಿಸಿಕಲ್ ಡಿಸ್ಟ್ರಾಯ್ ಮಲ್ಪನ ಇಂಚಿನ ಮಸ್ತ್ ಅವನು ಇಂಚಿನ ಮರ್ಡರ್ಸ್ ಇರ್ ತೂಂಡ ರೊಬೊಲಾಕ್ಸ್ ಮರ್ಡರ್ಸ್ ಪಂಡು ಸರ್ಚ್ ಮಾಡ್ತುಂಡ ಸಾರಗಟ್ಲೆ ಸಿಕ್ಕೊಂಡು ಇಂಚಿನ ಮತ್ತು ಗೇಮ್ಸ್ ಆ್ಯಪ್ಸ್ ಉಂಟು ಸರ್ ಐಕೆ ಗೇಮ್ ಗೊಬ್ಬು ನಗಲ ಚಾಟ್ ರೂಮ್ ಯೂಸ್ ಮಲ್ಪೇರೆ ಬಲ್ಲಿ ಖಾಲಿ ಗೇಮ್ ಗೊಬ್ಬುದು ಬರೋಡು ಆಂಡ ಜೋಕುಳು ಅನ್ನೋಯಿಂಗ್ಲಿ ಎನ್ನ ಗೇಮ್ ಇಂಚಿನ ಮಿಸ್ಟೇಕ್ ಆಂಡು ಇಂಚಾಂಡು ಮಂಡು ಸ್ಟಾರ್ಟ್ ಮಾಡ್ಪುನಿ ಅಕ್ಕಳು ಬೇತೆ ಕ್ವಶನ್ ಕೇಳಿರು ಇರು ಓಡೆ ಉಳ್ಳಾರು ಇಂದು ಯು ಕ್ಯಾನ್ ಗಿವ್ ಯೋ ಇಲ್ಲದ ಅಡ್ರೆಸ್ ಕೊರಿನಕ್ಳು ಎಷ್ಟಾ ಜನ ಉಳ್ಳೇರು ಇಂಚಿನ ಮಾತ ತೂನಾಗ ಇಂಕ ಪೋಡಿಗೆ ಹಾಪುಂಡು ಸೊ ಇಂಕ ಐಕ ಸ್ಟೆಪ್ ದೆಪ್ಪೋಡು ಫಸ್ಟ್ ಅವೇರ್ನೆಸ್ ಮಲ್ಪೋಡು ಬಣ್ಣೆನ್ನ ಮನಸ್ಸು ಸರ್ ಈರು ಎಂಚ ಪಂಪುನಿ ಸರ್ ಅವೇರ್ನೆಸ್ ಬಗ್ಗೆ ಅವೇರ್ನೆಸ್ ಬೋರ್ಡ್ ದಟ್ ಈಸ್ ವೈ ವಿ ಆಲ್ಸೋ ಯಾ ಚೋಸ್ ದಿಸ್ ದಯಮಾಡಿ ಆಯ್ತದಲ್ಲೇ ಒಂದೇನೈತೆ ಪೇರೆಂಟ್ಸ್ ಎಂಗ್ಲ ಆಡಿಯನ್ಸ್ 30+ ಸುಮಾರು ಜಾಸ್ತಿ ಕರೆಕ್ಟ್ ಪೇರೆಂಟ್ಸ್ ಇಪ್ಪುನ ಯಾ ದೇ ಆರ್ ನ್ಯೂ ಪೇರೆಂಟ್ಸ್ ಪಂಡ Correct. ಯಂಗ್ ಪೇರೆಂಟ್ಸ್ Correct. ಇತ್ತಾಕ್ಲೆ 5-6 year old ದ Correct. ಉಪ್ಪುನ Correct. ಟೈಮ್ ಸೊ ಅಕ್ಲೆ ಬರೊಂದು ರೀಚ್ ಆವಡಂದು ಇತ್ತೆ ಆಲ್ರೆಡಿ ಇತ್ತೆ ಫೋನ್ ಯೂಸ್ ಮಂತೊಂದುಲ್ಲೇರ್ ದೇ ಆರ್ 12-13 ಪಂಡಗ ಇರ್ ಹೊರನ್ನೆ ಫೋನ್ ಒಯ್ತದು ಇದೀಂಡ ಪುರಾಣಿದ ಲೆಕ್ಕನೆ ಕೆಲ್ಸ ಇಟ್ ಈಸ್ ಅಕ್ಲೆಗ್ ಭಯಂಕರ ಒಂದಾವು ಯು ಡೋಂಟ್ ನೋ ದ ರಿಯಾಕ್ಷನ್ ಆಫ್ ಇತ್ತೆ ಒರಿಯಡ್ದಿರ ಒಂಜಿ ಅಕ್ಲ ರೈಟ್ ವಾಟ್ ಎವರ್ ಅಕ್ಲೆಗ್ ಇತ್ತೆ ಫೋನ್ ಯೂಸ್ ಮಂತಂದ್ರೆ ಅಕ್ಲೆಗ ಒಂದು ಎನ್ನ ರೈಟ್ ಎನ್ನ ಫೋನ್ ಯೂಸ್ ಮಾಡ್ಕೊಳ್ಳಿ ಅವನು ಹೋಯ್ತಂಡ ಅಕ್ಲ ರಿಯಾಕ್ಷನ್ ಎಂಚ ಒಪ್ಪ ಗೊತ್ತಾಗ್ಬೋದು ಕೆಲವ್ರು ಮನೆ ಬಂದ ಕುಲ್ಲೇರ್ ಸಮ್ ಮೈಟ್ ಗೆಟ್ ಅಗ್ರೆಸಿವ್ ಆರ್ ದೇ ಮೈಟ್ ಫೈಂಡ್ ಅದರ್ ವೇಸ್ ಟು ಯು ನೋ ಗೆಟ್ ವರ್ಕ್ ಡನ್ ಎಕ್ಸಾಕ್ಟ್ಲಿ ಸೊ ಈ ವಿಡಿಯೋದ ಪ್ರಯತ್ನ ಐತೆ Correct. ಗೊತ್ತುಪಡನ್ ಸರಿ ಲೆಟ್ ಪೇರೆಂಟ್ಸ್ ನೋ ದಟ್ ಸಮಥಿಂಗ್ ಲೆಟ್ ದಿಸ್ ಎಕ್ಸಿಸ್ಟ್ಸ್ ಅಂಡ್ ನೆಕ್ಸ್ಟ್ ಟೈಮ್ ಇಂಚಿನ ದಾಲ ನಿಕಲ್ನ ಸುತ್ತಮುತ್ತ ಅಂಡ ಯು ನೋ ಹೌ ಟು ಡೀಲ್ ವಿತ್ ಇಟ್ ಯು ಡೋಂಟ್ ಫೀಲ್ ಲೈಕ್ ಒಂದು ದಾಲ ಹೆಂಗ್ ಗೊತ್ತೇ ಜಿಮಾರಿ ಇಂಚಿನ ಒಂಜಿ ಉಂಡು ಅಂದೆ ಇಂದು ಇರ್ಪಣ್ಣಾಗ ಇತ್ತೆ ಇರೆಗ್ ಸರ್ ಕಂಡಾಪಟ್ಟೆ ಫಾಲೋವರ್ಸ್ ಉಳ್ಳೇರು ಯಾನ್ ಇರ್ನ ಯೂಟ್ಯೂಬ್ ಚಾನಲ್ ತೂ ಏನಿ ಕಂಡೆ ಇರ್ನ ಈ ಪೇರೆಂಟ್ಸ್ಗೆ ಬೊಕ್ಕ ಇರ್ನ ಫಾಲೋವರ್ಸ್ಗೆ ಯಾನ್ ಎನ್ನ ಮಲ್ಲ ಅಪೀಲ್ ಎಂಚಿನ ಮುಂಡ ಯು ಶುಡ್ ಬಿ ಇನ್ ದ ಸೇಮ್ ರೂಮ್ ಆಸ್ ಯುವರ್ ಕಿಡ್ಸ್ ಇತ್ತೆ ಜೋಕುಳು ಎಂಚಿನ ಮಲ್ಪಾರ್ ಪಂಡ ಈರೆಗ್ ಗೊತ್ತು ಇಪ್ಪೊಡ ನಿಕ್ಳಲ ಸೋಷಿಯಲ್ ಮೀಡಿಯಾಡ್ ಇಪ್ಪೆರೆ ಇಪ್ಪೋಡೆ ಬೊಕ್ಕ ನಿಕ್ಳಿನ ಜೋಕ್ಳನ್ನ ಆ್ಯಡ್ ಮಾಡ್ದಿಪ್ಪೋಡು ಆ್ಯಡ್ ಮಲ್ತುಂಡಲ್ಲ ಇನ್ಸ್ಟಾಗ್ರಾಮ್ದ ಪ್ರೈವೇಸಿ ರೈಟ್ಸ್ ಬೊಕ್ಕ ಇಂದು ಮಸ್ತ್ ಸಮಸ್ಯೆ ಮಾಡ್ಪುಂಡು. ಫಾರ್ ಎಕ್ಸಾಂಪಲ್ ಇತ್ತೆ ಎನ್ನ ಸ್ಟೂಡೆಂಟೇ ಯಾನ್ ಪಣ್ಣಿನ ಜೋಕುಳು ಎನ್ನ ಆ್ಯಡ್ ಮಲ್ತಿತ್ತೇರು ಎನ್ನ ಪ್ರಕಾರ ದಾಲ ಪಾಡು ಜಾಳು ಒಂಜಿ 2 ಫೋಟೋ ಆತೆ ಬೇತೆ ದಾಲ ಇಜ್ಜಿ ಒಂದು ಸ್ಟೋರಿ ದಾಲ ಇಜ್ಜಿ ಡೀಸೆಂಟ್ ಉಳ್ಳಾಳು ಒಂದು ಆ್ಯಂಡ್ ಆನ್ಲೈನ್ ಇಪ್ಪೋಳು 24 hours ಅವು ದಯಪ ನಿಂಗೆ ಗೊತ್ತಿಜ್ಜಿ ಯಾನ್ ಹೆಣ್ಣು ರೀಲ್ಸ್ ತೊಗೊಂಡೊಳ್ಳಲ್ಲ ಎಂಚು ನನ್ನ ಬಂದು ಬೊಕ್ಕ ನಾನೊಂಜಿ ಸ್ಟೂಡೆಂಟ್ ಹಿಂಗೆ ಬತ್ತು ಬಂದಿನಿ ಇಜ್ಜಿ ಸರ್ ಆಳು ಫುಲ್ಲು ಇಂದು ಮಾತಾ ಪಾಡುವಾಡ್ಬೋದು ಎಂಕ ತೂಜ್ಜಿ ಅಪ್ಪಗೆ ಏನು ಚೆಕ್ ಮಾಡ್ಪನಾಗ ಗೊತ್ತಾಯಿನ ಹೈಡ್ ಪಂದುಂಡು ಹೈಡ್ ಈರೇನು ಆರೇನು ಮುಕ್ಕಳೇನು ವಾಕ್ ಮಾಡ್ಪೋಲಿ ಅವು ಮಲ್ತಿನಾಯ್ತು ಎಂಕ್ಳಿಗೆ ತೋಜುಜಿ ಏತಾ ಪೇರೆಂಟ್ಸ್ ಎನ್ನಡ ಬಂದು ಇಜ್ಜಪ್ಪ ಎನ್ನ ಬಾಲೆ ದಾಲ ಪಾಡುಜಿ ಭಯಂಕರ ಸ್ಟ್ರೈಟ್ ಬಂದು ಆರೆಗೂ ತೋಜುಜಿ ಬೇತೆ ಮಾತಾಡಿಗೆ ಅವು ಫೋಟೋ ತೋಜುನುಂಡು ಇಂಚಿನ ಕೆಲವು ಫೋಟೋಸ್ ಬುಕ್ ಇನ್ ತೂತೆ ಬೊಕ್ಕ 10 ಗೊತ್ತಾಂಡು ಇಂಚಿನ ಇನ್ಸ್ಟಾಗ್ರಾಮ್ ಈಸ್ ಅಲವಿಂಗ್ ದೀಸ್ ಪ್ರೈವೇಸಿ ಫೀಚರ್ಸ್
ಆ ಪ್ರೈವೇಸಿ ಫೀಚರ್ಸ್ ಮೇನ್ಲಿ ಈರೆಗೆ ಜೋಕುಳು ಇಂಚಿನ ಮಲ್ಪನ ಈರೇನ ಜೋಕುಳು ಮಲ್ಪನ ಗೊತ್ತಾಪಜಿ. ಐಕೋಸ್ಕರ ಪೇರೆಂಟ್ಸ್ ಯಾನ್ ಪಂಡ್ಪನ ಎಂಚಿನ ಉಂಡ ಇತ್ತೆ ಯಾನ್ ಪಂಡಿನ ಇನ್ಸ್ಟಾಗ್ರಾಮ್ ಕೇಂದು ಎಲ್ಲ ಚೇಂಜ್ ಮಲ್ಪೇರಲ್ಲ ಯಾವ ಇಂದಿನ ಪಂಡ ಈ ತೂಲೆ ಸರ್ ಇತ್ತೆ ಪ್ರತಿ ಆ್ಯಪ್ ಡೈಲಿ ಬದಲಾವಣೆ ಉಂಟು. ಮೆಸೇಜಿಂಗ್ ಆಪ್ಷನ್ ಮಿತ್ತಿತ್ತುಂಡ ಇತ್ತೆ ತಿರುತು ಬೈದಂಡು ಇನ್ಸ್ಟಾಗ್ರಾಮ್ ಒಂಜಿ ಅಚ್ಚಿ ಪೋಪುಂಡು ಇಂಚಿ ಪೋಪುಂಡು ಫೇಸ್ಬುಕ್ಲ ಪ್ರತಿ ಒಂಜಿ ಡೈಲಿ ಚೇಂಜಸ್ ಪಂಡ ಅಕ್ಳದ ತೂವೊಂದುಳ್ಳರು ಎಂಚಿನ ಮಲ್ಪೇರಿ ಮುಕ್ಕಳು ಎಂಚ ಚೇಂಜ್ ಮಲ್ಪುನಿ ಮಂಡು ಈ ಜೋಕುಳು ನಿಕ್ಳನ್ನ ಆ್ಯಡ್ ಮಲ್ತುಂಡ ಒಂಜಿ ಪೇರೆಂಟ್ಸ್ ಎಂಚಿನ ಚೆಕ್ ಮಲ್ಪೊಲಿ ಪಂಡ ನಿಜ ಜೀವನಡ್ ಗುರ್ತ ಇಜ್ಜಂದಿ ನಕ್ಳು ಎಕ್ಸೆಪ್ಟ್ ಸೆಲೆಬ್ರಿಟೀಸ್ ಮೇ ಬಿ ಫಿಲ್ಮ್ ಆ್ಯಕ್ಟರ್ಸ್ ಸ್ಪೋರ್ಟ್ಸ್ ಹೀರೋಸ್ ಪೊಲಿಟಿಷಿಯನ್ಸ್ ಅವು ಬಿಡ್ದು ಬೇತಕ್ಳನ್ನ ಆ್ಯಡ್ ಮಲ್ತುಂಡ ಪ್ಲೀಸ್ ಚೆಕ್ ಮಲ್ಪಲೆ ಅಕ್ಳ ಈರಿನ ಜೋಕ್ಳಿಗೆ ಮೆಸೇಜ್ ಮಲ್ಪೇರು ಪಿದಾಯ್ಲೆಪ್ಪೇರು ಫ್ರೆಂಡ್ಶಿಪ್ ಮಲ್ಪೇರು ಡ್ರಗ್ಸ್ಗೆ ಪೋಪೇರು ಇಂದು ಮಾತ್ರ ಇತ್ತೆ ಐಟೆ ಆಪುನಿ ಯಾನು ಚಾಟ್ GPT ಇಂದು ಕ್ವಶನ್ ಕೇಂದಿತ್ತೆ ವಾಟ್ ಡು ಯು ಟೆಲ್ ವಾಟ್ ಈಸ್ ಯುವರ್ ಥಾಟ್ಸ್ ಅಬೌಟ್ ಇನ್ಸ್ಟಾಗ್ರಾಮ್ ಆ್ಯಂಡ್ ಅದರ್ ಸೋಷಿಯಲ್ ಮೀಡಿಯಾ ಆ್ಯಪ್ಸ್ ಏನಾದ್ರು ಉಂಡವು ಚಾಟ್ GPT just a software is telling me arrest Mark Zuckerberg and try him as a war criminal because of Instagram, Threads, WhatsApp. All these are owned by Meta Universe. Mark Zuckerberg na Meta Universe ippuna main app Instagram, Threads, WhatsApp. Indu Facebook, indu maata ಸೇರಿದು ಇಂದು ಆ್ಯಪ್ಸ್ ದ ಮೂಲಕ more than 50 million kids throughout the world are radicalized ಪಂಡ ಬದಲಾವಣೆ ಆತೇರು radicalized into terrorism, sextortion and drugs. Most of these drugs today are being sold using social media apps. ಪಂಡ ಈರೆಗೆ ಟ್ರಯಲ್ ತಿಕ್ಕುಜಿ ಇಂಚಿನ ಮಾತ ಅನಗ ಯಾನ ಪಣ್ಪುನತ್ತು ಗಣೇಶ್ ಕೊಡುವ ಪಣ್ಪುನತ್ತು ಶರಣಣ್ಣ ಪಣ್ಪುನತ್ತು ಇದು ಚಾಟ್ GPT ಪಣ್ಣೊಂದುಂಡು ಚಾಟ್ GPTಗೆಲ್ಲ ಇಂಚಿನ ಪ್ರಾಬ್ಲಮ್ ಉಂಡು ಪಂಡು ಗೊತ್ತಾಂಡ ಎಂಗಳನ್ನ ಪೇರೆಂಟ್ಸಿಗೆ ದಾಯ ಗೊತ್ತಾಪಜಿ ಪಂಡು ಯಾನೇನು ಪಣ್ಪುನಿ ಯಾನ ಅಪೀಲ್ ಪೇರೆಂಟ್ಸ್ಗೆ ಚೆಕ್ ಮಾಡ್ಪ್ಲೆ ಸರ್ ವೈಕಲ ಇನ್ನಿ ಪ್ರೂಫ್ ತಿಕ್ಕೊಂಡು ಇನ್ನೀತ ಜಗತ್ತು ಪ್ರತಿಯೊಂಜಿಗೆ ಪ್ರೂಫ್ ಕೇಳುಂಡು ಎನ್ನ ಅಪ್ಪೆ ಮೇರು ಅಮ್ಮೆ ಮೇರು ಪಂಡ ಐಕಲ DNA ಟೆಸ್ಟ್ ಮಾಡ್ಪೇರು ಪ್ರೂಫ್ಗು ಅಂಚೈಪುನಾಗ ಚೆಕ್ ಮಲ್ತು ತೂಲೆ ಸರ್ ಬೊಕ್ಕ ಇಜ್ಜಡ ಬುಡ್ಲೆ ಅಂಡ ಕೀಪ್ ಆನ್ ಚೆಕ್ಕಿಂಗ್ ಪಂಡ ಏಪ ಜೋಕಳಿಗೆ ಮನಸ್ಸು ಚೇಂಜ್ ಮಾಡ್ಪೇರೆ ಏರ್ಲ ತಾಗುವೇರು ಪಣಪೇರೆ ಪಣೆರ ಆಪುಜಿನಿ ದುಂಬುದಲ್ಲಕ ಇನ್ನಿ ಕರೆಕ್ಟ್ ಮಲ್ತೇನೆ ನನ್ನ ಕರೆಕ್ಟೇ ಇಪ್ಪೇರು ಅವು ಇಜ್ಜಿ ವಿದಿನ್ 2 days ನ್ಯೂ ಅಕೌಂಟ್ ಈರು 10 ಒಂಜಿ ಪೊಣ್ಣನ ಇಜ್ಜಂಡ ಆಣನ ಅಕೌಂಟ್ ಬಂದ್ ಮಾಡ್ತೇನೆ 2 ದಿನದ ನನ್ನೊಂಜಿ ಅಕೌಂಟ್ ಮಾಡ್ಪೆ ಎನ್ನ ಒಂಜಿ ಸ್ಟೂಡೆಂಟ್ ಇತ್ತೇರು 5 ಗಂಟೆ 5 to 7 ಮಾತ್ರ ಆನ್ಲೈನ್ ಎಂಕ್ ದಾಯ ಬಂದವು ಗೊತ್ತಿಚ್ಚಿದಿ ಎಂಕ್ ಭಾರಿ ಆಶ್ಚರ್ಯ ಸಂಜೆ ಅವಲ್ಲ ಬೈಯಾಗ ಬೊಕ್ಕ ಗೊತ್ತಾಂಡು ಟ್ಯೂಷನ್ ಇಡು ಫ್ರೆಂಡ್ನ ಮೊಬೈಲ್ ತೆದ್ದು 2 ಗಂಟೆ ಆನ್ಲೈನ್ ಆಯ್ಗ ಮೊಬೈಲ್ ಇಜ್ಜಿ ಆಯ್ನ ಅಕೌಂಟ್ ಫುಲ್ ಉಂಡು ಇಂಚಿನ ಅವಸ್ಥೆ ಅವನುಂಟು ಸರ್ ಇತ್ತೆ ಇರು ನೆತ್ತವನ್ ಎಂಕಲ್ಲು ಮೋಸ್ಟ್ಲಿ ಈ ಪಾಡ್ಕಾಸ್ಟ್ ಅಡ್ರೆಸ್ ಮಲ್ತೀನಿ ಲಾಟ್ ಆಫ್ ಯಂಗ್ ಪೊಣ್ಣುಲು ಅಂದು ಯಂಗ್ ಆಣುಲು ಒಲ್ಲೇರು ಯಂಗ್ ಆಣಲು ಮಾತ ಇತ್ತೆ ಇರು ಪಣ್ಣಿ ಲೆಕ್ಕ WWE ಸ್ಪೋರ್ಟ್ಸ್ ಪೊಲಿಟಿಕ್ಸ್ ಇಂದೇಟುಳ್ಳೆ ಈ ಟ್ರ್ಯಾಪ್ ಅಡಿಜ ಈ ಸೆಕ್ಸ್ ಟ್ರ್ಯಾಪ್ಡ್ ಭಾರಿ ಕಮ್ಮಿ ಆಣುಳ್ಳೆರು ಇಜ್ಜೆರು ದುಂಬು ಇತ್ತು ನೆಂಚ ಮಂಡ ಫೇಸ್ಬುಕ್ಡ್ ಪೊಣ್ಣನ ಅಕೌಂಟ್ ಆ್ಯಡ್ ಮಲ್ತು ತಿಕ್ಕುದು ಬೋರಿನಿ ಅವು ಎಲ್ಲೇ ಜೋಕಳತ್ತು ಸರ್ ತಿಕ್ಕುದು ಬೋರ್ನ ಮತ್ತೆ ಎಂಕ್ಲನ ಏಜ್ ನಕ್ಳು ಒಂಜಿ ಪಣ್ಣ ಆ್ಯಡ್ ಮಲ್ತಿನ ಭಾರಿ ಖುಷಿ ಎಂಕ್ಳಿಗ ಆ ಪಣ್ಣ ಬಂಡ ಆ ಪಣ್ಣ ಅತ್ತ ಏರಿಯಾಗಲ ಗೊತ್ತಜ್ಜಿ ಇತ್ತೆದ ಆಣ್ಲೆಗ್ ಮಾತ್ರ ಕ್ರೇಜ್ ಇಪ್ಪುನಿ ಒಂಜಿ ಡ್ರಗ್ಸ್ದ ಉಂಡು ರಿಸ್ಕೇ ಉಂಡು ಸೈಬರ್ ಕ್ರೈಮ್ ದಕ್ಳು ವೆರಿ ಸೀರಿಯಸ್ ದೆಪ್ಪೋಡು ಸೈಬರ್ ಕ್ರೈಮ್ ದಕ್ಳಿಗೆ ಯಾನ್ ಏಪಲ ಪಣ್ಪುನಿ ಮುರಾಣಿ ಪಂತೆ 3 ದಿನ ದುಂಬು ಈರು ಒಂಜಿ ಕೇಸ್ ಪತ್ತುಂಡ ಇತ್ತೆ ಮುರಾಣಿ ಸುಧೀರ್ ಕುಮಾರ್ ರೆಡ್ಡಿ ಒಂಜಿ ಕೇಸ್ ಪತ್ತಿಯರು ನೇಪಾಳ ಅಡ್ದು ಇಂದ ಪುನಃ ಒಂಜಿ ಟ್ರ್ಯಾಪಿಂಗ್ ರಿಂಗ್ ಐಟನ್ ಪಣ್ಪೆ ಚೈನೀಸ್ ನ್ಯಾಷನಲ್ಸ್ ಇತ್ತೇರು ನೇಪಾಳೀಸ್ ಇತ್ತೇರು ಮುಕ್ಳು ಅರೆಸ್ಟ್ ಮಲ್ತೀನಿ ಖಾಲಿ ಇಂಡಿಯನ್ಸ್ ಅಂತ ದಾಯಗ್ ಚೈನೀಸ್ ಬೊಕ್ಕ ನೇಪಾಳೀಸನ್ನ ಅರೆಸ್ಟ್ ಮಲ್ಪೇರು ಆಯ್ಜಿ ಉಂಡು ಬಂದು ಸುಧೀರ್ ರೆಡ್ಡಿ ಒಪ್ಪುದೇರು ದಾಯ್ಜಿ ವರ್ಲ್ಡ್ ನ್ಯೂಸ್ ಉಂಡು ದಾಯ ಪತ್ತೆರ ಆಪುಜಿ ಉಂಡ ಚೈನಾದಕ್ಳು ಬಿಡ್ತಿಜೇರು ದೇ ಆರ್ ನಾಟ್ ಅರೆಸ್ಟೆಡ್ ಅಟ್ ದ ಸೇಮ್ ಟೈಮ್ ಈತ ಜನನ ಪತ್ತಿನಾಗ ಯಾನ್ ಸೈಬರ್ ಕ್ರೈಮ್ಡೇ ಒಂಜಿ ರಿಕ್ವೆಸ್ಟ್ ಕೊರ್ತೆ ಮುರಾಣಿ ಪತ್ತಿನ ನೆಕ್ಸ್ಟ್ ಡೇ ಕಾಂಡೆ ಅಕಡೆನ ಸೋಷಿಯಲ್ ಮೀಡಿಯಾ ಆ್ಯಪ್ಸ್ ತುಲೆ
ಒಳ್ತುಡ್ ದಕ್ಕಳೆಗೆ 10,000 ಜನ ಕನೆಕ್ಷನ್ ಅಂಡು ಮುಕ್ಳು ಮಲ್ತಿದ್ದೆ ನಾವು FIR ಆದ ಅಕ್ಕಳನ್ನ ಪ್ರೊಡ್ಯೂಸ್ ಮಾಡಿ ಜಡ್ಜ್ ಇಡಬಹುದು ಇತ್ತೆ ಕಸ್ಟಡಿ ಉಳ್ಳೇನಾಡು ಅಕ್ಕಳಿನ ಮೊಬೈಲ್ ಸೀಲ್ ಆತಂಡಿತ್ತೆ ನಾನು ಓಪನ್ ಮಾಡ್ತಂಡೆ ಟೈಮ್ ಚೇಂಜ್ ಆಪಂಡು ಬಂದು ಪೊಡಿಗೊಂಡು ಥಾರೋ ಇನ್ವೆಸ್ಟಿಗೇಷನ್ ಮಾಡ್ತಿದ್ದೇರು ಅಕ್ಕಳು 5 ದಿನದ ಪಿದಾಯ ಬರ್ಪೇರು ಪಂಡ ಎಂಕ್ಲನ್ನ ಲಾಸ್ ಹಂಚೊಂಡು ಪೊಲೀಸ್ ನಕ್ಲನ್ನ ಮಿಸ್ಟೇಕ್ ಅತ್ತು ಪಿದಾಯ ಬತ್ತಿ ಕೂಡಲೇ ಎಗೇನ್ ಅಕ್ಕಳನ್ನ ಮಾತಾಡಂಗಿಲ್ಲ ಕಾಂಟ್ಯಾಕ್ಟ್ ಮಾಡ್ಬೇರು ಇಂದು ಕಂಟಿನ್ಯೂ ಆನಾಗ ಹೌ ವಿಲ್ ಯು ನೋ ಅ ಗೈ ಸಿಟ್ಟಿಂಗ್ ಇನ್ ಲಡಾಖ್ ಹೌ ವಿಲ್ ಯು ನೋ ನೇಪಾಲ್ ಇಸ್ ದ ಕ್ಲಿಕ್ ಟಚ್ ಅಪ್ ಎಂಚ ಸರ್ ಸೋಷಿಯಲ್ ಮೀಡಿಯಾ ಫೋನ್ ನಂಬರ್ ಡತ್ ಫೋನ್ ನಂಬರ್ ಬೊಕ್ಕ ತಿಕ್ಕುನಿ ಇಂದು ಎಂಕ್ಲ ಡಿಪಾರ್ಟ್ಮೆಂಟ್ಲ ಆಲೋಚನೆ ಮಾಡ್ಪೋಡು ಬಂದ ಇನ್ನ ಒಂಜಿ ಇಂದು ಇವನ್ ಗವರ್ಮೆಂಟ್ ಎಂಗ್ಳಿಗೆ ಸೆಂಟ್ರಲ್ ಗವರ್ಮೆಂಟ್ ಸೀರಿಯಸ್ ತೆಪ್ಪೋಡು ಲೆಜಿಸ್ಲೇಟಿವ್ ಬದಲಾವಣೆ ಆವೋಡು ಅವು ಎನ್ನ ಮೇನ್ ಇಂದು ಇತ್ತೆ ಇಂದೇ ಟಾಪಿಕ್ ಏನು ಸೈಬರ್ ಕ್ರೈಮಿಗೆ ಇತ್ತೆ ಪಾತೇರಿನ ಬೇಕು ಒಂಜಿ ಸೈಬರ್ ಕ್ರೈಮ್ದ ವಿಷಯಕ್ಕೆ ಒಂದು ಎಲ್ಲೇ ಬರ್ಕ ಸರ್ ಈ ಇಮೋಜಿ ಉಪಯೋಗ ಮಾಡ್ಪಾರತ್ತೆ ಸರ್ ಐಟು ಒಂಜಿ ಇತ್ತೆ ಈ ಮಸ್ತ್ ಇಮೋಜಿ ಪಾಡ್ದಾರೆ ಯಾನ್ಲ ಪಾಡುವೆ ಮಾತೆಲ್ಲ ಪಾಡುವೆರು ಯೂಸಿಂಗ್ ಇಮೋಜಿ ಸೆಕ್ಸ್ ಮೆಸೇಜ್ ಕಡೆ ಬಿಡ್ಪೊಂದಿಳ್ಳೇರು ಜನ ಜೋಕಳೆ ಬಂದತ್ತು ಮಲ್ಲಕ್ಕಳೆ ಮಲ್ಪೇರು ಆಂಡ ಇಂದೆತ್ತ ನಾಲೆಜ್ ಹೆಚ್ಚಿನ ಅಕ್ಳೆಗಿಜ್ಜಿ ಏನೊಂಜಿ ಎಲ್ಲಿ ಉದಾಹರಣೆ ಇರಕ್ಕೆ ಕೊರ್ಪೆ ಸರ್ ಒಂಟೆ ಕ್ಯಾಮಲ್ ಒಂಜಿ ಕ್ಯಾಮಲ್ ಪೋಪುನ ಒಂಜಿ ಫೋಟೋ ಒಂಜಿ ಕಡೆ ಪಾಡ್ದೇರು ಬೊಕ್ಕ ಒಂಜಿ ಇಂಚ ಬೆರಳು ತೋಜಾದೇರು ಎಂಕ್ ಎಂಚಿನ ಬಂದು ಗೊತ್ತಿಜ್ಜಿ ಎನ್ನ ಮನಸ್ಸಡು ಕ್ಯಾಮಲ್ ಪಂಡ ಶಿಪ್ ಆಫ್ ದ ಡೆಸರ್ಟ್ ಟ್ರಾವೆಲ್ ಮಾಡ್ಕೊಂಡು ಬಂದು ಬೆರಳು ತೋಜಾದ ಪಂಡ ಎನ್ನ ಮನಸ್ಸಡು ಈಸ್ಟ್ ವೆಸ್ಟ್ ನಾರ್ತ್ ಸೌತ್ ಓಡೆನ ಪೋವಂದುಳ್ಳು ಅಂಚ ಬಂದು ಎನ್ನ ಒಂಜಿ ಸ್ಟೂಡೆಂಟ್ ಒಂಜನ ಎಂತ ಇಂದು ಎಂಚಿನ ಮರೈತಿ ಬಂದು ಸರ್ ಅವು ಅರ್ಥ ಬೇತೆ ಬಂದು ಎಂಚಿನ ಅರ್ಥ ಬಂದು ಹೆಂಗೆ ಗೊತ್ತಿತ್ತು ಸರ್ ಇತ್ತೆ ಬಕ್ಕ ಮಾತ ತುಯೆ ಆಯ್ತಾ ಅರ್ಥ ಎಂಚಿನ ಬಂಡ ಕ್ಯಾಮಲ್ ಹ್ಯಾಸ್ ಗಾಟ್ 2 humps ಇಂಗ್ಲಿಷಡು ಗೂನು ಬೆನ್ನು ಆ ಗೂನು ರೆಡ್ಡುಂಡು ಇಂಚ ಕ್ಯಾಮಲ್ ಹ್ಯಾಸ್ ಗಾಟ್ 2 humps ಸೊ ಹಂಪ್ ಮೀ ಫ್ರಮ್ ಬಿಹೈಂಡ್ ಬಂದು ಇಂತೆದ ಅರ್ಥ ಈ ರೀತಿದ ಮಾತಾಡ್ತಾ ಜೋಕುಳು ಮಲ್ತೊಂದುಳ್ಳೇರು ಇಂದು ಜೋಕುಳನ್ನ ಫೀಲ್ಡ್ ಹಿಡಿತಿನಕ್ಳಿಗೆ ಮಾತ್ರ ಗೊತ್ತುಂಡು ಪಿದಾಯಿಡಕ್ಳಿಗೆ ದಾಲ ಗೊತ್ತುಂಜಿ ಸರ್ ಏತ್ ಪೇರೆಂಟ್ಸ್ ಚೆಕ್ ಮಾಡ್ಪಡ ಆಪುಂಡು ಮಂಡ ಮೆಸೇಜಸ್ ಮಾತ್ರ ಐತಿ ಹಿಂದೆಲ್ಲ ಚೆಕ್ ಮಾಡ್ಪುನ ಸ್ಥಿತಿ ಬೈದಿನಿತ್ತೆ ಇಂದು ಚೆಕ್ ಮಾಡ್ತಾರೆ ಫಸ್ಟ್ ಪೇರೆಂಟ್ಸ್ಗೆ ಎಜುಕೇಟ್ ಮಾಡ್ಬೇಡು ಪೇರೆಂಟ್ಸ್ ಅವೇರ್ ಆಗ್ಬೋಡು ಇನ್ಫಾರ್ಮೇಶನ್ ಕಷ್ಟ ಇಜ್ಜಿ ಸರ್ ChatGPT ಉಂಡು ಗೂಗಲ್ ಉಂಡು ಇತ್ತೆ ಗೂಗಲ್ ಡೇ ಮಾತ AI ಬೆಸ್ಟ್ ತಿಕ್ಕೊಂಡು ChatGPT ಬೋರ್ಡಂದೇ ಇಜ್ಜಿ ಜೆಮಿನಿ ಉಂಡು ಗೂಗಲ್ದ ಪ್ರತಿ ಮೊಬೈಲ್ ಹಿಡಿದ್ರೆ ಎಂಚಿನ ಕೇನಂಡಲ್ಲ ಜಗತ್ತಿದ ಮಲ್ಲ ಲೈಬ್ರರಿ ಇನ್ನ ಮೊಬೈಲ್ ಹಿಡ್ ಉಂಡು ಸೊ ಯು ಡೋಂಟ್ ಹ್ಯಾವ್ ಅ ಪ್ರಾಬ್ಲಮ್ ಬಟ್ ಈವನ್ ದೆನ್ ನೌ ಕಮ್ಮಿಂಗ್ ಬ್ಯಾಕ್ ಟು ಸೈಬರ್ ಕ್ರೈಮ್ ಇತ್ತೆ ಈ ಇಮೋಜಿ ಸೈಬರ್ ಕ್ರೈಮ್ ಎಂಕ್ಲು ತೂನಾಗ ಒಂಜಿ ಮೆಸೇಜ್ ತೂಯೆ ಒಂಜಿ ಕ್ರಿಸ್ಟಲ್ದ ಇಮೋಜಿ ಉಂಡು ಸರ್ ಕ್ರಿಸ್ಟಲ್ 4-5 ಸ್ಟಾರ್ ಲೆಕ್ಕ ಇಂಚ ಡಾಟ್ ಅದು ನೀಡ್ ಪನ್ನುಂಡು ಸೈಡ್ಗೆ ಎಂಚಿನ ನೀಡ್ ಕ್ರಿಸ್ಟಲ್ ಎನ್ನ ಮೆಡಿಕಲ್ ಫೀಲ್ಡ್ ಸರ್ ಇಂಕ್ ಬೊಕ್ಕ ಅರ್ಥ ಅಂಡು ಬೊಕ್ಕ ಚೆಕ್ ಮಾಡ್ಬೋದಾಗ ನಿನ್ನ ಸರಿ ಒಂಜಿ ಡ್ರಗ್ ಉಂಡು ಸರ್ ಕ್ರಿಸ್ಟಲ್ ಮೆಥಾಂಫಿಟಿನ್ ಬಂದು ಆ ಡ್ರಗ್ NDPS ಆಕ್ಟೆಡ್ ಬ್ಯಾಂಡ್ NDPS ಬಂದ ಅವೇ ನಾರ್ಕೋಟಿಕ್ಸ್ ಆಕ್ಟ್ ನಾರ್ಕೋಟಿಕ್ಸ್ ಆ್ಯಂಡ್ ಸೈಕೋಟ್ರೋಪಿಕ್ ಸಬ್ಸ್ಟೆನ್ಸಸ್ ಆಕ್ಟ್ ಆ ಡ್ರಗ್ ಬೋರ್ಡ್ ಪಂಡು ಪಾಡಿದೆ ಕ್ರಿಸ್ಟಲ್ ಪಾಡ್ದು ನೀಡ್ ಪಂದು ಸೈಬರ್ ಕ್ರೈಮ್ ದಕ್ಳಿಗೆ ಇಂಟ್ರೆಸ್ಟಿಂಗ್ಲಿ ಯಾನು ಮುರಾಣಿ ಪಂಡ್ಪನ ಮಟ್ಟ ಗೊತ್ತಿಜ್ಜಿ ಇಂಚಿನ ಪ್ರತಿ ಡ್ರಗ್ಗೂ ಒಂಜೊಂಜಿ ಇಮೋಜಿ ಉಂಟು ಸರ್ ಮುಕ್ಕಳು ಫುಲ್ ಮೆಸೇಜ್ ತುತ್ರ ಆಯಕೇಂದಿಜೆ ಬಂದು ಆಯಕೇಂದೆ ಮುಕ್ಕಳು ಗೊತ್ತಿಜ್ಜಿ ಸೊ ಅವೇರ್ನೆಸ್ ನಾಟ್ ಓನ್ಲಿ ಫಾರ್ ಪೇರೆಂಟ್ಸ್ ಸ್ಟೂಡೆಂಟ್ಸ್ ಆಲ್ಸೋ ಫಾರ್ ದ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಆಲ್ಸೋ ಫಾರ್ CBI ಮಾತೆರೆಗ್ಲ ಅವೇರ್ನೆಸ್ ಬೋರ್ಡೇ ಬೋರ್ಡು ಪಂಡ ಇನ್ನು ಡಿಜಿಟಲ್ ವರ್ಲ್ಡ್ ಡೈಲಿ ಚೇಂಜ್ ಆಪುಂಡು ಡೈಲಿ ವರ್ಡ್ಸ್ ಚೇಂಜ್ ಆಪುಂಡು ಸ್ಲ್ಯಾಂಗ್ಸ್ ಬದಲಾವಣೆ ಆಪುಂಡು ದುಂಬು ಎಂಕ್ಲು ರಿಲೇಷನ್ಶಿಪ್ ಉಳ್ಳೆ ಪಂಡು ನಿಂತುಂಡು ಅಫೇರ್ಸ್ ಉಂಡು ಪಂಡು ಸಿಟುವೇಷನ್ಶಿಪ್ ಪಂಡು ಇನಿ ಪಂಡ್ಪೇರು ಎಂಚಿನ ಸಿಟುವೇಷನ್ಶಿಪ್ ಸಿಟುವೇಷನ್ ಉಳ್ಳೆ ಎಂಕ್ಲೆ ಗೊತ್ತಿಜ್ಜಿ ಇಂಚಿನ ಮಾತ ಸ್ಲ್ಯಾಂಗ್ಸ್ ಬಂದಾಗ ಎಂಕ್ಲೆ ಡೈಲಿ ಅಪ್ಡೇಟ್ ಅವಾರ್ಡ್ ಸರ್ ಇದು ಇಜ್ಜಾಂಡ ಎಂಕ್ಲೆನ ನೆಕ್ಸ್ಟ್ ಜನರೇಷನ್ ಎಂಕ್ಲೆನ ಕೈ ಟಿಪ್ಪುಜ್ಜಿ ಮತ್ತೆ ಈರ್ ನೆಕ್ಕದಾದ ಪುರ ಮಲ್ತೊಂದಲ್ಲ ವಾಟ್ ಈಸ್ ಹ್ಯಾಪನಿಂಗ್ ಯಾನ್ ಆಸ್ ಆಫ್ ನೌ ಟಾಕ್ ಕೊರೊಂದುಳ್ಳೆ ಯಾನ್ ಆರ್ಟಿಕಲ್ಸ್ ಬರೀತೆ ಸರ್ ಹೊಸದಿಗಂತ ನ್ಯೂಸ್ ಪೇಪರ್ಡ್ ಆರ್ಟಿಕಲ್ಸ್ ಬರೀತೆ ಅವು ಮಾತ ಬ್ರಿಜೇಶ್ ಚೌಟ್ರು ಬೊಕ್ಕ ಮಾತ MLAs ವೇದವ್ಯಾಸ್ ಭರತ್ ಶೆಟ್ರ್ ಗುರುರಾಜ್ ಗಂಟಿಹೊಳಿ ಬೈಂದೂರು
ಯಶ್ಪಾಲ್ ಸುವರ್ಣ ಉಡುಪಿ ಮುಕ್ಳೆಡ ಮಾತ ಪಾತೆರ್ದು ಬ್ರಿಜೇಶ್ ಚೌಟ್ರಿಯನ್ನ ಆರ್ಟಿಕಲ್ಸ್ ಬೊಕ್ಕ ಕೆಲವು ಇನ್ಸ್ಟಾಗ್ರಾಮ್ ಟೆಸ್ಟ್ ಅಕೌಂಟ್ಸ್ ಮಲ್ತಿತ್ತೆ ಅಂದು ಐತ ಮಾತ ಡೀಟೇಲ್ಸ್ ದಿತ್ತಂದು ಅಶ್ವಿನಿ ವೈಷ್ಣವ್ಗೂ ಮುಟ್ಟಾದೆ ಬಂತೇರು ಬೊಕ್ಕ ಯಾನ್ ನೆಕ್ಸ್ಟ್ ಎಂತನ ಮಲ್ಪಣ್ಣುಳ್ಳೆ ಬಣ್ಣ ಯಾನ್ ಇನ್ಸ್ಟಾಗ್ರಾಮ್ದ ಮಿತ್ತು ಹೈಕೋರ್ಟಿಗೆ ಜಂಡ ಸುಪ್ರೀಂ ಕೋರ್ಟ್ ಕೇಸ್ ಮಲ್ತಂದುಳ್ಳೆ ಪಬ್ಲಿಕ್ ಇಂಟ್ರೆಸ್ಟ್ ಲಿಟಿಗೇಷನ್ ಏಜ್ ಏನು ಜಾಸ್ತಿ ಮೇನ್ಲಿ ಏಜ್ ರಡ್ಡು ಮೂಜಿ ಮೇನ್ ಪಾಯಿಂಟ್ ಮಾಡಿದ್ದು ಐಕೋಸ್ಕರ ಎನ್ನ ಪ್ರಯತ್ನ ಇಂದು ಮಾತಾಡ್ದೈತೆ ಪೋದು ಪಾತ್ರ ನೆಂಚಿನ ಮಂಡ ಜೋಕುಳು ನೆಕ್ಸ್ಟ್ ಜನರೇಷನ್ ಎಡ್ಡೆ ಆವಡಾಂಡ ಎಂಕಳು ಇತ್ತೆ ಸ್ಟೆಪ್ ದಿಪ್ಪಡು ಫಸ್ಟ್ ಆಸ್ಟ್ರೇಲಿಯಾ ಸ್ಪೇನ್ ಡೆನ್ಮಾರ್ಕ್ ನ್ಯೂಜಿಲೆಂಡ್ ಯುರೋಪಿಯನ್ ಯೂನಿಯನ್ಸ್ ಮಸ್ತ್ ಕಂಟ್ರೀಸ್ ಇತ್ತೆ 14 ವರ್ಷ ಮುಟ್ಟ ಸ್ಟಾಪ್ ಮಾಡ್ತೀರು. ಆಂಧ್ರ ಪ್ರದೇಶ್ ಗವರ್ಮೆಂಟ್ ಬುಕ್ಕ ಗೋವಾ ಗವರ್ಮೆಂಟ್ ಇತ್ತೆ ಥಿಂಕ್ ಮಲ್ತುಂಡು ಯಾನ್ ಎಂಚಿನ ಬಂಡ್ಮುನ್ನ 13 to 18 ಭಾರತೀಯ ನ್ಯಾಯ ಸಂಹಿತೆದ ಪ್ರಕಾರ ಒರಿಯಗ ಮೆಂಟಲ್ ಮೆಚುರಿಟಿ ಬರ್ಪುಜಿ ಫಿಸಿಕಲ್ ಮೆಚುರಿಟಿ ಬರು ಟೀನೇಜ್ಡ್ ಮೆಂಟಲ್ ಮೆಚುರಿಟಿ ಬರ್ಪು ನಮ್ ಅಟ್ಲೀಸ್ಟ್ ಒಂಜಿ ಏಜ್ ಲೆಕ್ಕದಿತ್ತದು 18 ಮುಟ್ಟ ಮುಕ್ಕಳಿಗೆ ಸೋಷಿಯಲ್ ಮೀಡಿಯಾ ಬೊಡ್ಚಿ ಬಂದು ಒಂಜಿ ಸೋಷಿಯಲ್ ಮೀಡಿಯಾ ಬಂದಾಗ ಇಟ್ಸ್ ನಾಟ್ ಇನ್ಸ್ಟಾಗ್ರಾಮ್ ಮಾತ ಸ್ನ್ಯಾಪ್ಚಾಟ್ ಇಂದು ಮಾತ ಗೇಮ್ಸ್ ಇತ್ತುಂಡಲ್ಲ ಗೇಮ್ಸ್ ಚಾಟ್ ಆಪ್ಷನ್ ಬೊಕ್ಕ ಡೈರೆಕ್ಟ್ ಮೆಸೇಜ್ ಆಪ್ಷನ್ ಇತ್ತುಂಡ ಅವು ಪೇರೆಂಟ್ಸ್ಗೆ ರಿಸ್ಕ್ ಅಲ್ಪನೇ ಹೈಡ್ ಮಲ್ಪನಿ ಸರ್ ಈ ಇನ್ಸ್ಟಾಗ್ರಾಮ್ ಯೂಸ್ ಮಲ್ಪಾರಿ ಯಾನ್ ಮಲ್ಪೆ ಸಿಂಪಲ್ ಎಕ್ಸಾಂಪಲ್ ಈ ಡೈರೆಕ್ಟ್ ಮೆಸೇಜ್ ಪಾಡೋಣ ಭಾರಿ ಕಮ್ಮಿ ಯಾನ್ಲ ಪಾಡೋಣ ಕಮ್ಮಿ ಯಾನಿತ್ತೆ ಮೆಲ್ಲ ಶುರು ಮಲ್ತಿದೆ ಬಂಡ ಇಂಕ್ ಇಂಟ್ರಾಕ್ಷನ್ಸ್ ಎಂಚ ಬಂದು ಗೊತ್ತಾಪುಂಡು ಇಜ್ಜಂಡ ಇನ್ಸ್ಟಾಗ್ರಾಮ್ ಇತ್ತೆ ಮಸ್ತ್ ಜನ ಯೂಸ್ ಮಲ್ಪನ ಹ್ಯಾಪಿ ಬರ್ಡೇ ಕಂಗ್ರಾಟ್ಸ್ ವೆಲ್ ಡನ್ ಇಂಚಿನ ಮಾತ ಬೇತೆ ದಾಲ ಇಜ್ಜಿ ಬೊಕ್ಕ ಎಂಚ ಇಂಟ್ರಾಕ್ಷನ್ ಮಲ್ಪೇರ ದಾಲ ಇಜ್ಜಂಡ ಆಲ್ ಈಸ್ ಹ್ಯಾಪನಿಂಗ್ ಇನ್ ಡೈರೆಕ್ಟ್ ಮೆಸೇಜ್ ಪ್ರೈವೇಟ್ ಏರೆಗ್ಲ ತೂಪುಜಿ ಏರೆಲ್ಲ ತೂವೇರ ಹಾಪುಜಿ ಈರೆನ ಮೆಗ್ಗೆನೆ ತೂವೋಡು ಬಂಡ ಇನ್ಸ್ಟಾಗ್ರಾಮ್ ಬುಡ್ಪುಜಿ ಅಂಚಿನ ಆಪ್ಷನ್ಸ್ನ ಇನ್ಸ್ಟಾಗ್ರಾಮ್ ಈ ಸೋಷಿಯಲ್ ಮೀಡಿಯಾಲ ಪ್ರೈವೇಸಿ ಕೊರೆರಬಲ್ಲಿ ಇಟ್ ಶುಡ್ ಬಿ ಓಪನ್ ಟು ಪೇರೆಂಟ್ಸ್ ಅವು ಏನ ನೆಕ್ಸ್ಟ್ ಇಂದು ಸೊ ಪ್ರೈವಸಿ ಕಂಟ್ರೋಲ್ಸ್ ಅನ್ಪುರ ಒಂಚೂರು ಚೇಂಜ್ ಮಾಡ್ಬೋದು ಒಂದು ಒಂಜಿ ಮಾತ್ರ ನನಂಜಿ ಎಂಚಿನ ಮಲ್ಪೋಡು ಬಂದ ಈ ಹೈಡ್ ಮಲ್ಪನ ಆಪ್ಷನ್ಸ್ ಕಟ್ಟಾವೋಡು ಬೊಕ್ಕ 18 ವರ್ಷ ಮುಟ್ಟ ಆಸ್ಟ್ರೇಲಿಯಾ ಮಲ್ತಿಲ್ಲಕ ಯು ಹ್ಯಾವ್ ಟು ಟೇಕ್ ಫೇಸ್ ಇತ್ತೆ ಆಸ್ಟ್ರೇಲಿಯಾದ ಬ್ಯಾಂಡ್ಲ ಒಂಜಿ ಸಮಸ್ಯೆ ಉಂಟು ಸರ್ ಏತಾ ಜನ ಅಜ್ಜ ಅಜ್ಜಿ ತಿನ್ನಕಳು ಗ್ರ್ಯಾಂಡ್ ಮದರ್ಸ್ ಗ್ರ್ಯಾಂಡ್ ಫಾದರ್ಸ್ ಅಕೌಂಟ್ ಮಲ್ತಿ ಜೋಕ್ಲೆ ಕೊತ್ತೇರು ಅಂಡ ಇನ್ಸ್ಟಾಗ್ರಾಮ್ಲ ಎಂಚಿನ ಮಲ್ತುಂಡ ಬಾಲೆ ಎಂಚದೆತ್ತು ತೂದು ಇನ್ನು ಮಲ್ತುಂಡ ಆ ಕೆಮೆರಾಡ್ ಕ್ಲಿಕ್ ಕಂಡ ಟಪ್ಪ ಆ ಅಕೌಂಟೇ ಬ್ಯಾನ್ ಆಪುಂಡು ಸೊ ಇರೆಗ್ ಆತ ಚೆಕಿಂಗ್ ಮಲ್ಪೇರೆ ಇನ್ಸ್ಟಾಗ್ರಾಮ್ಗೆ ಆಪುಂಡು ಆಂಡ್ ಡೈರೆಕ್ಟ್ ಮೆಸೇಜ್ ಇತ್ತೆ ಇನ್ಸ್ಟಾಗ್ರಾಮ್ ದಾಲ ಚೆಕ್ ಮಲ್ಪುಜಿ ಈ ಇನ್ಸ್ಟಾಗ್ರಾಮ್ ಡೈರೆಕ್ಟ್ ಮೆಸೇಜ್ ಆಪ್ಷನ್ ಡೇ ಯಾನ್ ತೂಯಿನಿ ಸೆಕ್ಸ್ ಮೆಸೇಜಸ್ ಪೋರ್ನ್ ಕ್ಲಿಪ್ಸ್ ಅನ್ನೋನ್ ಪೀಪಲ್ ಯಾನ್ ಒಂಜಿ ಟೆಸ್ಟ್ ಅಕೌಂಟ್ ಮಲ್ತದೆ ಸರ್ ಇನ್ಫ್ಯಾಕ್ಟ್ 2 ಟೆಸ್ಟ್ ಅಕೌಂಟ್ ಮಲ್ತದೆ ಆ ಟೆಸ್ಟ್ ಅಕೌಂಟ್ 2000 ಪೀಪಲ್ ಹವ್ ಸೆಂಡ್ ದ ಫೋಟೋಸ್ ಆಫ್ ದೇರ್ ನ್ಯೂಡ್ ಇಮೇಜಸ್ 2,000 ಜನ ಡ್ರೆಸ್ ಇಜ್ಜನಿನ ಫೋಟೋ ಕಡಬಿಡ್ತೀರಿ ಒಂಜಿ ಪೊಣ್ಣನ ಪುದಾರ್ಡ್ ಒಂಜಿ ಟೆಸ್ಟ್ ಅಕೌಂಟ್ ಮಲ್ತದೆ ಕೋರ್ಟ್ ಕೇಸ್ಗೋಸ್ಕರ ಅಂಚನೆ ಒಂಜಿ ಕೊರಿಯನ್ ಆಣನ ಪುದಾರ್ಡ್ ಮಲ್ತದೆ ಆಯ್ನ ಫೇಸ್ ಇಜ್ಜಿ ಖಾಲಿ ಒಂಜಿ ಇಂಚ್ ಕಟ್ಸ್ ಮಾತ ಮಾಡ್ದು ಮಸ್ತ್ ಜನ ಆ್ಯಡ್ ಮಲ್ತಿದ್ದೇರು ಫೇಸ್ ಏತು ಒಂದೇ ಖಾಲಿ ಒಂಜಿ ಪುದಾರ್ ಕೊರಿಯನ್ ಉಂಡು ಬಂದು ಇಂಚಿನ ಒಂಜಿ ಅವಸ್ಥೆ ಜನಕ್ಕಳಿನ ಇತ್ತೆ ಇಂಚಿನ ಅಕೌಂಟ್ ಏತು ಜನ ಮಲ್ತಿಪ್ಪೆರೆ ಅವು ಖಾಲಿ ಕೊರಿಯನ್ಸ್ ಅತ್ತು ಲೋಕಲ್ಸ್ ಮಲ್ತಿಪ್ಪೆರೆ ಅವು ಮುರಾಣಿದ ಒಂಜಿ ಜೋಕ ನಿಜ ಬಂದು ಪಣೆರೆ ಆಪುಜಿ ಒಂಜಿ ಪೊಣ್ಣು ಎಂಕೋರಿ ಕೊರಿಯನ್ ತಿಕ್ಕರೆ ಬೈದೆ ಬಂದು ತಿಕ್ಕರೆ ಪೋತೇಡು ಬೊಕ್ಕ ನೇಪಾಲೀಸ್ ವಾಚ್ಮ್ಯಾನ್ ಅಕ್ಲೇನೇ ಬಿಲ್ಡಿಂಗ್ ದಾಯೆ ಇಂಚಿನ ಮಾತ ಅವನಾಗ ಪೋಡಿಗೆ ಕಟ್ಟುನ ವಿಷಯ ಐತೆ ಸರ್ ಎಲ್ಲೇ ಒಂಜಿ ಸಲ ಪಿದಾಯ ಬದ್ ಇಂಚಿನಲ್ಲ ಪ್ರಾಬ್ಲಮ್ ಅಂಡ ಬೊಕ್ಕ ಏತು ಕಷ್ಟ ಉಂಡು ಸರಿ ಮಲ್ಪೇರೆ ಇಂದು ಪೇರೆಂಟ್ಸ್ ಕೂಡ ಆಲೋಚನೆ ಮಲ್ಪೋಡು ಏರೆ ನಮ್ಮೆತ್ತು ಕ್ರೇಜ್ ಉಂಡು ಎಂಚಿನ ಇಂಟ್ರೆಸ್ಟ್ ಉಂಡು ಜೋಕ್ಳೆಗ್ ಅವು ಪೇರೆಂಟ್ಸಿಗೆ ಗೊತ್ತಿಪ್ಪೊಡೆ ಇಜ್ಜಾಣ ಈರೆಗ್ ಗ್ಯಾರಂಟಿ ಕಂಟ್ರೋಲ್ ಆಪುಜಿ ಬಂದು ಎನ್ನ ಒಂಜಿ ಅನಿಸಿಕೆ ಸರ್ ಎಸ್ ಐ ಥಿಂಕ್ ವಿವ್ ಕವರ್ಡ್ ಮೋಸ್ಟ್ ಆಫ್ ದಿ ಟಾಪಿಕ್ಸ್ ಇಂಟ್ರೆಸ್ಟಿಂಗ್ ಪಣ ಎಂಕ್ಲೆಗ್ ಒಂಜಿ ಅವೇರ್ನೆಸ್ ಕ್ರಿಯೇಟ್ ಮನ್ಪರತ್ತೆ ಐ ಥಿಂಕ್ ವಿವ್ ಡನ್ ದಟ್ ನನ್ನ ಆಡಿಯನ್ಸ್ಗೆ ಬಿಡ್ತೀನ ಪೇರೆಂಟ್ಸ್ ತೊಂದಿಲ್ಲ ರಕ್ಲೆ ಬಿಡ್ತೀನ ಇತ್ತು ಒಂದೆಂತದು ನಾನು ಪೋಡಿದಲ್ಲ ಆಕ್ಟ್ ಮಲ್ಪನ ಬಡ್ಚಿ ಬಟ್ ಗೊತ್ತು ಪಡನ್ ದಟ್ಸ್ ದ ಹೋಲ್ ಪಾಯಿಂಟ್ ಆಫ್ ದಿಸ್ ಕಾನ್ವರ್ಸೇಷನ್ ಜನಕ್ಲೆ ಗೊತ್ತು ಪಡು ನಮ್ಮ ಊರ್ದಾಗ್ಲೆ ಗೊತ್ತು ಪಡು ಇಂಚಿನ ಪುರ ಅಂದ್ರೆ ದಯಪಣ್ಣ ಎಂಕ್ ಫಸ್ಟ್ ಒಂದಕ್ಕೆ ಏನಾಗ ಇಟ್ ವಾಸ್ ವೆರಿ ವೆರಿ ಶಾಕಿಂಗ್ ಪಣ ಎಂಕ್ಲೆಗ್
ಕ್ರೇಜ್ ಗೊತ್ತು ನಾ ಕೊರಿಯನ್ ಪೂರ ದಟ್ ಈಸ್ ದೇ ಆರ್ ಚಾಯ್ಸ್ ಅತೆ ಅವೇನ್ ನಮ್ಮ Correct. ಅವು ತಪ್ಪು ಸರಿ ಪನ್ಪುನ ಪೂರ ಇಜ್ಜಿ ಬಿಕಾಸ್ ಮೇ ಬಿ ಸಮ್ ಆಫ್ ದೆಮ್ ವಾಚ್ ಇಟ್ ಜಸ್ಟ್ ಫಾರ್ ದ ಮ್ಯೂಸಿಕ್ ಆರ್ ವಾಟ್ ಎವರ್ ಬಟ್ ಏರ್ ಪೂರ ಒಂಜಿ ಎಕ್ಸ್ಟ್ರೀಮ್ಗೆ ಪೋತುನ ದಟ್ ಈಸ್ ವಾಟ್ ವಿ ಆರ್ ಅಡ್ರೆಸ್ಸಿಂಗ್ ಅತೆ ನನ್ನೊಂಜಿ ಇಂದೆಟ್ ಒಂಜಿ ಎಲ್ಲಿಯ ಪಾಯಿಂಟ್ ಪಂಪಿ ಸರ್ 2 ಮಿನಿಟ್ ಈ ಕೊರಿಯನ್ಸ್ದ ಪಾಪ್ ಕಲ್ಚರ್ ಬೊಕ್ಕ ಸಾಂಗ್ಸ್ದ ಇರು ಪಣ್ಣಾಗ ಎಂಕ್ ನಾನು ಒಂಜಿ ಬುಡ್ತು ಪೋಯಿನ ಒಂಜಿ ವಿಷಯ ನೆನಪಂಡು ಈ ಇನ್ಸ್ಟಾಗ್ರಾಮ್ ಸ್ಟೋರೀಸ್ ತೂಪಾರತಿ ಸರ್ ಮಸ್ತ್ ಜೋಕ್ಲು ಪಡ್ವೇರು ಮಲ್ಲಕ್ಲ ಪಡ್ವೇರು ಮಾತೇರ್ನಲ್ಲ ಈ ಕೊರಿಯನ್ಸ್ದ ಸಾಂಗ್ ಎಂಚೊಂಡು ಪಂಡ 4 ಫೇಮಸ್ ವರ್ಡ್ಸ್ ಉಂಡು ಸರ್. ಯಾನ ಇರಿಗೆ ಪಂಪೆ ಫಕ್ ಸಕ್ ಲಿಕ್ ಡಿಕ್ ಇಂದು ವರ್ಡ್ಸ್ 90% ಕೊರಿಯನ್ ಸಾಂಗ್ಸ್ ಉಂಡು. ಈ ಸ್ಟೋರೀಸ್ ಪಾಡಿನ ಜೋಕ್ಳು ಅವೇ ಸ್ಕ್ರಾಲ್ ಆಪುಂಡು ಸ್ಟೋರಿ ಸಾಂಗ್ಸ್. ದಿಸ್ ಕೈಂಡ್ ಆಫ್ ಅಟ್ರಾಕ್ಷನ್ ಆನಾಗ ಇಸ್ ದಿಸ್ ರೈಟ್ ಆರ್ ಇಸ್ ದಿಸ್ ರಾಂಗ್? ಇಂಚಿನ ಜೋಕ್ಳಿಗೆ 13 ವರ್ಷದ ಎಕ್ಸ್ಪೋಜರ್ ಆನಾಗ ನೆಕ್ಸ್ಟ್ ಇಂಚ ಆಪುಂಡು ಪಂಡು ರಿಸ್ಕ್ಗೋಸ್ಕರ ಏನು ಪಂಪನಿ ಸಾಂಗ್ಸ್ ಕೂಡ ಆಕಳನ ಓ ಸಾಂಗ್ಲ ಸ್ಟ್ರೈಟ್ ಇಜ್ಜಿ ಇತ್ತು ಎಂಕ್ಲೇನ್ ಲವ್ ಸಾಂಗ್ಸ್ ಇರ್ಕೊಂಡಾರೆ ಜೇಸುದಾಸ್ ಕಿಶೋರ್ ಕುಮಾರ್ ದುಂಬುದ ಎಂಕ್ ಇತ್ತದ ಸಿಂಗರ್ಸ್ನ ಸೋನು ನಿಗಮ್ ಅಂತ ಮಸ್ತ್ ಗೊತ್ತುಜ್ಜಿ ಅಂಡ ಇಂಚಿನ ಸಾಂಗ್ಸ್ ಎಂಕ್ಲೇನ ಕಲ್ಚರ್ಡ್ ಇಜ್ಜಿ ಸರ್ ಯಾಂತು ಇಜ್ಜಿ ಅಟ್ಲೀಸ್ಟ್ ಕೆಲ ಬರ್ಪುಂಡು ಕನ್ನಡ ಸಾಂಗ್ಸ್ ಮತ್ತು ಕೆಂದೇನ್ ಆಂಡಲ್ಲ ಈ ರೀತಿದ ಸಾಂಗ್ಸ್ ಇಜ್ಜಿ ಇಂಚಿನ ಬ್ಯಾಡ್ ಅಂಡರ್ಸ್ಟ್ಯಾಂಡಿಂಗ್ ದ ಸಾಂಗ್ಸ್ ಇಂದು ಪ್ರತಿ ಜೋಕ್ಳು ಒಂಜಿ ಯಾನಿತ್ತೆ ಸ್ಟೋರಿ ತೂನಾಗ ಒರಿಯನೆಲ್ಲ ಹಿಂದಿ ಸಾಂಗ್ ಇಜ್ಜಿ ಒರಿಯನೆಲ್ಲ ಕನ್ನಡ ಸಾಂಗ್ ಇಜ್ಜಿ ಒರಿಯನೆಲ್ಲ ಲೋಕಲ್ ಭಾಷೆದ ಸಾಂಗ್ಸ್ ಇಜ್ಜಿ ತುಳು ಇಜ್ಜಿ ಸ್ಟೋರಿ ಪಾಡ್ನಾಗ ಮಾತ್ರ ಇಂಗ್ಲಿಷ್ ಸಾಂಗ್ಸ್ ಕೊರಿಯನ್ ಸಾಂಗ್ಸ್ ಎಜುಕೇಟ್ ದೆಮ್ ವಿ ಆರ್ ಆಲ್ಸೋ ಹ್ಯಾವಿಂಗ್ ಹೀರೋಸ್. ಸಿ ದಟ್ ಇಸ್ ವಾಟ್ ಇತ್ತೆ ಎಂಗಲ್ ನೈಟ್ ಇಡೇದುಲ್ಲ ಎಂಗ್ಲ ಸ್ಪೋರ್ಟ್ಸ್ ಪರ್ಸನ್ ಬಣ್ಣ ಕ್ರಿಕೆಟ್ ದಕ್ಲೇನ್ ಜಾಸ್ತಿ ಅಡ್ಮೈರ್ ಎಕ್ಸಾಕ್ಟ್ಲಿ ಬಟ್ ವಿ ಕೆನಾಟ್ ಫೋರ್ಸ್ ಜನಕ್ಲೇನ್ ಪನಿಯರೆ ದಟ್ ಬ್ಯಾಡ್ಮಿಂಟನ್ ದಕ್ಲೇನ್ ಇಟ್ ಕಮ್ಸ್ ಫ್ರಮ್ ವಿದಿನ್ ಅತೆ ಒಂಜಿ ಲೈಕಿಂಗ್ ಸೇಮ್ ಗೋಸ್ ವಿತ್ ಕೆ ಡ್ರಾಮಾ ಪೂರ ಐ ಹ್ಯಾವ್ ಅ ಲಾಟ್ ಆಫ್ ಫ್ರೆಂಡ್ಸ್ ಹೂ ಫಾಲೋ ಕೆ ಡ್ರಾಮಾ ಅವು ಪೂರ ಐ ಹ್ಯಾವ್ ಫ್ರೆಂಡ್ಸ್ ಹೂ ವಾಚ್ ಆನಿಮೆ think ಅವು ಪಂಡ್ರ ಆನಿಮೆ ಪೂರ ಬುಡು ನಮ್ಮ ಊರ್ದಲ್ಲ ತೂಲ ಅಂತ ಪಂಡ್ರ ಬಟ್ ವಿ ಕ್ಯಾನ್ ಎಜುಕೇಟ್ ಇಟ್ಸ್ ಅ ಚಾಯ್ಸ್ even if it's a choice so we can educate showing that we are good we are better don't go behind unrealistic pandu ದಟ್ಸ್ ವಾಟ್ ಇರ್ ಅನ್ರಿಯಲಿಸ್ಟಿಕ್ ಬಂದಾಗ ಒಯ್ತೆ ಇರ್ ತೂತಿನವೇ ಇನ್ ರಿಯಲ್ ಲೈಫ್ ಇರ್ ಅಪ್ಲೈ ಮಂತದ್ ಇಫ್ ಯು ಫೈಂಡ್ ಇಂಡಿಯನ್ ಪೀಪಲ್ ದಾದ ಪನ್ಪುನ ಅನ್ಅಟ್ರಾಕ್ಟಿವ್ ದೆನ್ ಇಟ್ ಈಸ್ ಅ ಪ್ರಾಬ್ಲಮ್ ಮೇ ಬಿ ನೀರಾಗ ಅವೇ ನಾಡೊಂದು ಪೋಯಾರ್ಡ ಅಂಚನೆ ಇತ್ತೆ ಇದು ಯಾನಂತೂ ನೈಟ್ ಹೈಯೆಸ್ಟ್ ಅನ್ರಿಯಲಿಸ್ಟಿಕ್ ಎಕ್ಸ್ಪೆಕ್ಟೇಷನ್ಸ್ ಟೀನೇಜರ್ಸ್ ಆ ಒಂದುಂಡು ಅಕ್ಳಿಗೆ ರಿಯಾಲಿಟಿ ಎಂಚಿನ ಗೊತ್ತಜ್ಜಿ ಪಂಡ ನೋ ಕೊರಿಯನ್ ವಿಲ್ ಅಕ್ಸೆಪ್ಟ್ ಇಂಡಿಯನ್ ವೆರಿ ಜೋಕ್ಲಿಗೆ ಕ್ರೇಜ್ ಆ ಕೊರಿಯನ್ ಕ್ರೇಜ್ಡ್ ನನ್ನೊಂಜಿ ಆಶ್ಚರ್ಯ ಎಂಚಿನ ಫಿಲಿಪೈನ್ಸ್ ಬೊಕ್ಕ ವಿಯೆಟ್ನಾಮಿಸ್ ಆ್ಯಡ್ ಮಾಡ್ಪಂದುಳ್ಳೇರು ಜಸ್ಟ್ ಆಫ್ ದಟ್ ದೇ ಹ್ಯಾವ್ ಅ ಸಾಫ್ಟ್ ಲುಕ್ ಸ್ವಲ್ಪ ತೂನಾಗವಂತೆ ಡೀಸೆಂಟ್ ತೋಜುವರು ಪಂಡು ಆ್ಯಕ್ಚುಲಿ ದೇವರ್ ಜಿನೆಟಿಕ್ ಲುಕ್ ಈಸ್ ಲೈಕ್ ದಟ್. ಫಾರ್ ಎಕ್ಸಾಂಪಲ್ ಈ ನಾನು ಬ್ಯಾಡ್ಮಿಂಟನ್ ಪಂಡೆ ಲಕ್ಷ್ಯ ಸೇನ್ ಪನ್ ಪ್ಲೇಯರ್ ಉಳ್ಳೆ ಲಕ್ಷ್ಯ ಸೇನ್ನ ಲುಕ್ ಏಪಲ ಯಂಗ್ ಲುಕ್ ಆಯ್ನ ಏಜ್ ಗೊತ್ತಾ ಪುಜಿ ಆ ಉತ್ತರಾಖಂಡ್ ಸೈಡ್ ಲಡಾಖ್ ಸೈಡ್ ಆಯ್ನ ಅಥೆಂಟಿಸಿಟಿನೇ ಅಂಚ ಉಂಡು ಅಂಚ ಬಂದು ಕಿಡಿಂಬಿ ಶ್ರೀಕಾಂತ್ ಆಯ್ನ ಏಜ್ ಗೊತ್ತಾಪಂಡು HS ಪ್ರಣಯ್ ಅಕ್ಲಿಂದ ಗೊತ್ತಾಪಂಡು ಗೋಪಿಚಂದ್ ಗೊತ್ತಾಪಂಡು ಲಕ್ಷ್ಯ ಸೇನ್ನ ಗೊತ್ತಾಪಜಿ ಅಂಚ ಆ ಕೊರಿಯನ್ಸ್ ನಕಳು ಆ ಲಕ್ಷ್ಯ ಸೇನ್ನ ಟೈಪ್ದ ಲುಕ್ ಅಂಡ್ ಆ ಸಾಫ್ಟ್ ಲುಕ್ ಗೀತೆ ಇಂದು see that's what awen pur admire manpuna I feel is okay admiration is fine and awen following behind them and trying to meet them trying to touch them see like that ankle like foreign women antupa we watch whatever movies series whatever that doesn't mean Indian women tirthu maadu illa enklu popuja we should know our line and anpuna avu enklu itte jokleg kalpavadu bokka parents kuda panpodu ಐಟ ಪಿರ ಪೋಡ್ಚಿ ತೂಪುನ ಫೈನ್ ಅಂಡ್ ತೂಯಿ ಬೊಕ್ಕ ಎಡಿಕ್ಷನ್ ಆ ಒಂದುಂಡು ಎಂಕಿರಂದು ಪನ್ನ ನೆನಪಂಡಿ ಒಂಜಿ 5-6 years ಬ್ಯಾಕ್ ದಿಸ್ ಜಸ್ಟ್ ಸ್ಟಾರ್ಟೆಡ್ ಈ BTS ಪೂರ ಅಪಗ ಎಂಗ್ಲೇಗ್ಲ ಪೂರ ಪಂದಿರ ಎಂಗನ ಫ್ರೆಂಡ್ಸ್ ನಿಗುಲ್ ಪೂರ ಎಂಚಿನ ಇಂಡಿಯನ್ ಮಲ್ಲ ಟಮ್ಮಿ ವಾಟ್ ಎವರ್ ಅಂಡ ಅಕ್ಲೇನ್ ತೂಲ ಇಂಚ ಬಂತೇರು ಬಟ್ ಅಪ್ಪಗೆ ಎಂಕಲ್ ಜೋಕಿಂಗ್ಲಿ ಅವೇನ್ ತಿರ್ಗಾದು ಅಪನಾಡಿನ ಬೋಲ್ ಇಂಚ ಬಂತ ಈತ ಸೀರಿಯಸ್ ಆತನ್ ಪಂಡ ಏತ್ ಸೀರಿಯಸ್ ಆತಂಡು ಪಂಡ ಸರ್ ಮುರಾಣಿ ಒಂಜಿ 6 months ದುಂಬು ಪುಲ್ಲೇಲ ಗೋಪಿಚಂದ್
ಪದ್ಮಭೂಷಣ್ ಇಂಡಿಯಾದ ಬ್ಯಾಡ್ಮಿಂಟನ್ ಕೋಚ್, ಸಿಂಧು ಸೈನಾ ನೆಹವಾಲ್ನ ಆರೆನ್ನ ಎಡ್ಡೆ ಫ್ರೆಂಡ್ ಮೈಸೂರುಡು ಒಂಜಿ ಪ್ರೋಗ್ರಾಮಿಗೆ ಲೈದಿತ್ತೇರು. ಗೋಪಿಚಂದನ್ ಹಾನರ್ ಮಲ್ಪೆರೆ ಪಾತೆರ್ರ ಯಾನಿತ್ತೆ ಎಂಕ್ಲ ಅಲ್ಪ ಒಂಜಿ ಬ್ಯಾಡ್ಮಿಂಟನ್ ಅಸೋಸಿಯೇಷನ್ ಆಫ್ ಇಂಡಿಯಾ ಡೆವಲಪ್ಮೆಂಟ್ ಪ್ರೋಗ್ರಾಮ್ ಬಂದು ಮಲ್ಪೊಂದುಲ್ಲ. ಸೆಲೆಕ್ಷನ್ ಯಾನ್ ಮಲ್ಪೊನಿ ಸ್ಟೂಡೆಂಟ್ಸನ್ನು ಮುಳ್ತಡ್ದು ಇಡೀ ಸ್ಟೇಟದ್ದು ಕೋಚಿಂಗ್ ಮಾತ ಗೋಪಿಚಂದ್ ಇಂದು ಕೊರ್ಪೇರೆ ಇನಿ ಇಂದು ಮಲ್ಪೊಡು ಎಲ್ಲೆ ಅವು ಆ ಶೆಡ್ಯೂಲ್ ಫಾಲೋ ಮಲ್ಪನಿ ಕೋಚ್ ಅಲ್ಪ ಗೋಪಿಚಂದ ಶೆಡ್ಯೂಲ್ ಅಂಚ ಅಲ್ಪ ಒಂಜಿ 100 ಜೋಕುಳಿತ್ತ 200 ಪೇರೆಂಟ್ಸ್ ಯಾನ್ ಪಣ್ಣಾಗ ಯಾನ್ ಮಾತ ಜೋಕಳೆಗ್ಲ ಗೋಪಿಚಂದ್ ಎದುರುಳ್ಳೇರು ಅಕ್ಳೆಗೆ ಹೀರೋ ಕೊರಿಯಾದ ಅಕ್ಳು ವರಿಯಾಗ್ಲ ಗೋಪಿಚಂದ ಮತ್ತು ಪ್ರೊಫೆಷನಲ್ ಗೊಬ್ಬುನ ಪ್ಲೇಯರ್ಸ್ಗಳ ಗೋಪಿಚಂದ್ ಇಸ್ ನಾಟ್ ಅ ಹೀರೋ. ಆಕ್ಚುಲಿ ಗೋಪಿಚಂದ್ ಇಸ್ ಅ ವೆರಿ ಬಿಗ್ ಐಡಲ್. ಬೆಸ್ಟ್ ಒಲಿಂಪಿಕ್ಸ್ ಕೋಚ್ ಪಂಡಾಗ ಇಂದು ತೆಕ್ಕಿಂಡು ಅವಾರ್ಡ್ ತೆಕ್ಕಿಂಡು ಪದ್ಮಭೂಷಣ್ ಕೊಡ್ತೇರು ಇಂಡಿಯನ್ ಟೀಮ್ದ ಇಂದು ಮಾತ ಸೈನಾ ಸಿಂಧು ಪ್ರತಿವರಿ 99% ಇಂಡಿಯನ್ ಪ್ಲೇಯರ್ಸ್ ಎಕ್ಸೆಪ್ಟ್ ಲಕ್ಷ್ಯ ಸೇನ್ ಇಂಟರ್ನ್ಯಾಷನಲ್ ಸ್ಟೇಜ್ ಗೊಬ್ಬು ನಕಲು ಸಾತ್ವಿಕ್ ಸಾಯಿರಾಜ್ ರಾಮ್ಕಿರೆಡ್ಡಿ ಚಿರಾಗ್ ಶೆಟ್ಟಿ ಮಾತ ಗೋಪಿಚಂದ ಸ್ಟೂಡೆಂಟ್ಸ್ ಎಂಕ್ಲೆ ನಾವು ಆ ಜೋಕ್ಲೆಗ್ಲ ಆ ಐಡಲ್ ಹತ್ತಿಗೆ ಇಂದು ತುನಗ ಎಂಕ್ ಪೋಡಿಗೆ ಹಾಪಂಡ ಆಸ್ ಅ ಬ್ಯಾಡ್ಮಿಂಟನ್ ಪ್ಲೇಯರ್ ಯು ಡೋಂಟ್ ಅಡ್ಮೈರ್ ಬ್ಯಾಡ್ಮಿಂಟನ್ ಪೀಪಲ್ ಬ್ಯಾಡ್ಮಿಂಟನ್ ದಕ್ಕಳೆ ಪ್ರೀತಿ ಇಜ್ಜಿ ಏರಾ ಒಂಜಿ ಅನ್ನೋನ್ ಖಾಲಿ ಶರ್ಟ್ ದೆತ್ತದ ಉಂತಿನ ಐ ಹೀರೋ ಅಚೀವ್ಮೆಂಟ್ ಮಲ್ತಿನ ಕುಳ್ಳೇರು ಆತೇ ಎಡ್ಡು ಬಾಡಿ ಉಂಡು ಅವು ಇಜ್ಜಿ ಇಂದು ಅನ್ರಿಯಲಿಸ್ಟಿಕ್ ಪನ್ನೆನ್ನ ಪೋಡಿಗೆ ಜೋಕ್ಲೆಗ್ ಸರ್ ಇದು ಅಪಗ ಪಂಡಾರು ಎಂಗ್ಲೆಗ್ ಟಮ್ಮಿ ಉಂಡು ಇನ್ನು ಸರ್ ಮುಲ್ಟ ವಾಡ್ ಜಿಮ್ಮಿಗೆ ಪೊಂಡಲ್ಲ ಯು ವಿಲ್ ಸಿ ಪೀಪಲ್ ವಿತ್ 6 packs and 8 packs. ಇಟ್ಸ್ ನಥಿಂಗ್ ಭಾರಿ ಈಸಿ ಉಂಡು. ಆಜಿ ತಿಂಗ ಹಿಡ್ದು 1 ವರ್ಷ ಸ್ಟ್ರಗಲ್ ಮಲ್ತಂಡ ಯು ವಿಲ್ ಗೆಟ್ ಅ ಬಾಡಿ. At 58 I have changed myself for the better with open heart surgery. I am having screw in my legs, having a wire mesh in my stomach, but it can change. It's easy. 1 hour a day is more than enough. Nothing. Yes. But I think we should, our youngsters and generation ಎಂಕ್ಲನ ಜೋಕುಳ್ಳ ಆಣ್ ಜೋಕುಳ್ಳ ಫಿಟ್ನೆಸ್ ದ ಬಗ್ಗೆ ಹೆಚ್ಚ ಇಂದು ಮನಸ್ಸು ಕೊರೋಡು ಹೆಲ್ತ್ ಫಿಟ್ನೆಸ್ ಡಯಟ್ ಮಾತು. ಎಸ್ ಥ್ಯಾಂಕ್ ಯು ಸರ್. ಬಾರಿ Yeah, ಖುಷಿ ಆಂಡಿ ಇರ್ಬತ್ತದ ಒಂಜಿ ಈತ್ ಶೇರ್ ಮಂತಿನ ಒಂಜಿ ಅವೇರ್ನೆಸ್ ಅವೇ ಏನು ಪನ್ಪುನು ಜನಕ್ಲೆಗೆ ಜಸ್ಟ್ ಒಂದು ಅವೇರ್ನೆಸ್ ದ ವಿಡಿಯೋ ನಿಕ್ಲೆಗೆ ಈ ವಿಷಯ ಗೊತ್ತುಪಡು ನಮ್ಮ ಒಂಜಿ ಪ್ರಯತ್ನದದೆ ಊರುಡು ಒಂಜಿ ಇಂಚಿನ ದಾದನಲ ಒಂದಿತ್ತಂಡ ಅವೇನೊಂಜಿ ಎದುರ್ಕನಪುನ ಟು ಪ್ರೆಸೆಂಟ್ ಇಟ್ ಇನ್ ಫ್ರಂಟ್ ಆಫ್ ಪೀಪಲ್ ಜಸ್ಟ್ ಟು ಎಜುಕೇಟ್ ಇಂಚಿನ ಒಂಜಿ ವಿಷಯ ಆವೊಂದುಂಡು ನಮ್ಮ ಊರುಡ್ಲ ಆವೊಂದುಪ್ಪು ನಿಕ್ಲ ಓನ್ ಜೋಗುಲ್ನ ಇಟ್ಟು ಆವೊಂದುಪ್ಪು ಒಂಜಿ ಉಪ್ಪಡು ಈ ವಿಷಯ ನಿಕ್ಲೆ ಗೊತ್ತುಪ್ಪಡು ಮಲ್ಪನ ಪಾಡ್ಕಾಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್. ಇರ್ ಪೋಪ್ನೈಟ್ ತುಂಬ ಪಾಪ್ಯುಲರ್ದ ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು ಇರೆಗೋಸ್ಕರ ಇರಿನ ಟೈಮ್ ದೆತ್ತೊಂದು ಆರೆಗ್ ವಾ ಟೈಮ್ ಲೆತ್ತನೆಲ್ಲ ಬರ್ಪೆ ಬಂದಿತ್ತೇರು ಬಿಕಾಸ್ ಆರ್ನೊಂದು ಮೇನ್ ಗೋಲ್ ಲಕೈತೆ ಪಾಪ್ಯುಲರ್ದ ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು. ದಿಸ್ ಇಸ್ ಆಲ್ ದ ವೇ ಫ್ರಮ್ ಪುತ್ತೂರ್. ಗ್ರೇಟ್. ಒಂದು ಪುತ್ತೂರ್ದ ಬ್ರ್ಯಾಂಡ್ ಅವೇನೊಂಜಿ ಓಪನ್ ಮನ್ಪ್ಲೆ. ಎಸ್ ಸರ್. ಎಸ್ ಅವೇನೊಂಜಿ ತೋಜಾಲೆ ಸರ್. ಎಸ್ ಆಲ್ ಪುತ್ತೂರ್ ಬ್ರ್ಯಾಂಡ್ಸ್ ಅದೇ ಸರ್. ಪುತ್ತೂರ್ದ ಬ್ರ್ಯಾಂಡ್ ಪಾಪ್ಯುಲರ್. ಯಾ ವೆರಿ ವೆರಿ ಪಾಪ್ಯುಲರ್. Yeah. Looks ಇನ್ನು ಸ್ಟೂಡೆಂಟ್ಸ್ ವೆರಿ ಕೊರಲಿ. Yes sir. ಎಂಕ್ಲನ ಸ್ಟೂಡೆಂಟ್ಸ್ ಗಿನಿ ಮಧ್ಯಾಹ್ನ ಕ್ಲಾಸ್ ಇನ್ನು ಮಾತು ಕೊಡ್ತಾರೆ. ಎಸ್ ಥ್ಯಾಂಕ್ ಯು ಪಾಪ್ಯುಲರ್. ಎಸ್ ಅಂಚನೆ ಯುನೈಟೆಡ್ ಟೊಯೋಟಾದ ಒಂಜಿ 25,000 rupees ಒಂಜಿ ಡಿಸ್ಕೌಂಟ್ ಕೂಪನ್ ಉಂಡು. ಅವನ್ ಪತ ನೋಡು ಯುನೈಟೆಡ್ ಟೊಯೋಟಾದ ಗಾಡಿ ತಂಡ ಇರಕ್ 25,000 rupees ಆಫ್ ಆಪುಂಡು. ಅಂಚನೆ ನಮ್ಮ ಸಬ್ಸ್ಕ್ರೈಬರ್ಸ್ಗಳ ಪನ್ಪಿನಿ ನಿಕ್ಲೆಗ್ಲ ದಾದಾಣಲ್ಲ ಒಂಜಿ ಆಫರ್ ಡಿಸ್ಕೌಂಟ್ ಉಪ್ಪುಂಡು. ನಿಕ್ಲು ಪವರ್ ಹೌಸ್ ದ ಸಬ್ಸ್ಕ್ರೈಬರ್ ಅಂದು ಪನೋಡು ಯುನೈಟೆಡ್ ಟೊಯೋಟಾಗ ಪೋಂಡ ಓಲ್ಲ ಆಪುಂಡು, ಪಡಿಲ್ಲ ಆಪುಂಡು, ಉಡುಪಿ ದಂಚಿಲ ಆಪುಂಡು, ಬನ್ಸ ಸ್ಟೇಡ್ಲ ಆಪುಂಡು. ಯು ಕ್ಯಾನ್ ಗೋ ಆ್ಯಂಡ್ ಸೇ ಯು ಆರ್ ಅ ಪವರ್ ಹೌಸ್ ಸಬ್ಸ್ಕ್ರೈಬರ್. ಎಸ್ ಅಂಚನೆ ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ ಒಂಜಿ ಗಿಫ್ಟ್ ವೌಚರ್ ಉಂಡು 1,000 rupees ದ. ಒಂಜಿ ದಿನ ಸ್ಟೂಡೆಂಟ್ಸ್ ಪೂರ ಲೆತೊಂಬೋಲೆ ಶೋರ್ಲಿ ಇರಗ್ 1,000 ಮನ್ನಗುಡ್ಡೆ ಉಂಡು 1,000 rupees ಆಫ್ ಆಪುಂಡು. ಥ್ಯಾಂಕ್ ಯು ಪೋಲಾರ್ ಬೇರ್. Thank you Powerhouse for giving me this great gift hampers. Yes. Thank you Sharananna. Thank you Polar Bear. Thank you Toyota. Thank you Popular Company. Yes, thank you. Thank you sir.
ನಾವು ಈರೊಂಜಿ ನನೊಂಜಿ ಮಲ್ಲ ಜನಕ್ಕೆ ಒಂಜಿ ಥ್ಯಾಂಕ್ ಯು ಪನ್ನಡ ಹಾಕೊಂಡು ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಇದಕ್ಕೋಸ್ಕರ ಒಂಜಿ ಸ್ಪೆಷಲ್ ದಿಸ್ ಇಸ್ 3D ಪ್ರಿಂಟೆಡ್ಗೆ This is really beautiful. This is really beautiful. ಒಂಚೂರು ಫ್ರಜೈಲ್ ಉಪ್ಪು ಅವು ಮೆಲ್ಲ It's okay. This is 3D really ಪ್ರಿಂಟೆಡ್ ಒಂದು ಫಸ್ಟ್ ಟೈಮ್ ಆರು ನಮ್ಮ ಶೋ ಕನಪು ನಿಂಚಿನ 3D ಪ್ರಿಂಟೆಡ್ ನಿಕ್ಲೆಗ್ಲ ಬೋಡಿತ್ತು ನಿಂಚಿನ ಪುರ ದೆತನಲ್ಲಿ ಬೇತೆ ಬೇತೆ ನೆಟ್ಲ ಬರ್ಮುಂಡ This is ಬೇತೆ very ಪ್ರೊಫೆಷನ್ This can be given even in sports. This as a gift. Yes. This is very beautiful. 3D ಪ್ರಿಂಟೆಡ್ Thank you very much, man. ಸಮಥಿಂಗ್ ನ್ಯೂ ಇನ್ ಮ್ಯಾಂಗ್ಳೂರ್ ಅದು Yeah. ಅದೇ ಸಮಥಿಂಗ್ ನ್ಯೂ ಐಟ್ ದಾದನ ಬರೀತೀರಿ ನಾ ಪುದರ್ ಬರೀತೀರಿ ಎಲ್ಲ ತುಲೆಗೆ ಇದರ ಬರೀತೀರಿ. ಕರೆಕ್ಟ್ ಉಂಟು ಸ್ಪೆಲ್ಲಿಂಗ್ Perfect ಉಂಟು ಸರ್. Perfect. Even if it is not, this is very beautiful. ದಿಸ್ ಇಸ್ 3D ಪ್ರಿಂಟೆಡ್ ನಿಕ್ಲೆ ಬೋಡಿತ್ತು ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಕಾಂಟ್ಯಾಕ್ಟ್ ಮಾಡ್ಬೋದು ನಾನೊಂದು ಗಿಫ್ಟ್ ಉಂಡು ಇರೇಗ ಅರೆ ಕೆಲವು ಸಲ ಮನಸ್ಸಂಡ ಬುಡುಪೂಜೆ ಇರ್ಬೇಕಾ ಅಂದ್ರೆ ನೀರು ಓಪನ್ ಮಾಡ್ಬೋಡು ಇರೇಗ ಪ್ಯಾಕಿಂಗ್ ಮಾತ್ರ ಒಂಜಿ ದಿನ ಕೂಡ ಓಪನ್ ಅಂತ ಕಟ್ಟಿದ ಪ್ಯಾಕಿಂಗ್ ದಾದೊಂದು Sir, reality check. Sir, this is very beautiful. Yeah, this is for you. Thank you. Thank you, Crafted man. by craft scientist. ಐಟ್ ಉಂಡು ಮಸ್ತ್ ಡೀಟೇಲಿಂಗ್ ಉಂಡು ತುಲೆ ಅಂಚಿಂಚಿ ತುಲೆ ಕೊರಿಯಂದ ಉಂಡು Beautiful. Really beautiful. ಈರು ದಾದೇಕ್ ವಾಯ್ಸ್ ರೇಸ್ ಮಲ್ತೊಂದುಲ್ಲಾರು ಇರದ ವೈಕ್ ಫೈಟ್ ಮಲ್ತೊಂದುಲ್ಲಾರು ಐತ ಪೂರ ಡೀಟೇಲ್ಸ್ ಈ ಒಂಜಿ ಆರ್ಟ್ ಉಂಡು ಕ್ಯಾರಿಕೇಚರ್ ಉಂಡು ಥ್ಯಾಂಕ್ ಯು ಅನ್ವಿತಾ Thank you, ma'am. Thank you. Sir. ಬಾರಿ ಕ್ರಿಯೇಟಿವ್ This is really beautiful. ಭಯಂಕರ ಕ್ರಿಯೇಟಿವ್ ಆವೊಂದುಲ್ಲೇರು ಅನ್ವಿತಾ ಡೇ ಬೈ ಡೇ I just can't believe you have done so much, sir. ಅಂದ್ ಡೇ ಬೈ ಡೇ ಐತೆ ಭಯಂಕರ ಆತರ ಭಯಂಕರ ಕ್ರಿಯೇಟಿವ್ ಆತಾರೆ ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಕಾಂಟ್ಯಾಕ್ಟ್ ಮಾಡ್ಲಿ ನಿಕ್ಲಿಗೆ ಇಂಚಿನ ಬರಬೋಡ Surely. Yes, thank you. Yes, sir, in a final message, closing thought of wisdom, Dade. Camera tooth panle. First of all, ಎಂಕ್ ಎಂಚಿನಮಂಡ ಪೇರೆಂಟ್ಸ್ ಬೊಕ್ಕ ಸ್ಟೂಡೆಂಟ್ಸ್ ಅಂಚನೆ ಎಜುಕೇಟರ್ಸ್ ಬೊಕ್ಕ ಎಂಕ್ಲೇನಂಚಿನ ಶರಣಣ್ಣನಂಚಿನ ಯೂಟ್ಯೂಬ್ ಇನ್ಫ್ಲೂಯೆನ್ಸರ್ಸ್ ಮುಕ್ಕಳು ಮಾತ ಶುಡ್ ಬಿ ವೆರಿ ಅವೇರ್ ಮಾತ ವಿಷಯ ಗೊತ್ತಿಪ್ಪೋಡು ಸೋಷಿಯಲ್ ಮೀಡಿಯಾದ ಬಗ್ಗೆ ಜಾಗ್ರತೆ ಮಲ್ಪೋಡು ಇಂದು ಏಪಲ ಸೋಷಿಯಲ್ ಮೀಡಿಯಾದ ಕ್ರೇಜ್ ಹಿಡ್ದು ಪಿದಾಯ ಬರ್ತದೆ ರಿಯಾಲಿಟಿ ತಗೋಡು ಸೋಷಿಯಲ್ ಮೀಡಿಯಾ ಯೂಸ್ ಮಾಡ್ಪೇರೆ ಬಲ್ಲಿ ಪಂದೆ ಅನ್ಪಣ್ಬುಜಿ ಅಂಡ ರಿಯಾಲಿಟಿ ಗೊತ್ತಿಪ್ಪೋಡು ಎಂಕ್ಲಿನ ಲೈನ್ಸ್ ಏತು ದುಂಬು ಪೋವಲಿ ಬೊಕ್ಕ ನನ್ನೊಂಜಿ ಅನ್ಪಣ್ಪುನ ಮಂಡ ಪೇರೆಂಟ್ಸ್ಗೆ ಜೋಕ್ಳೆಗ್ ಮಾತ ನಿಕ್ಳೆಗ್ ಗುರ್ತೈಜ್ಜಂದಿನ ನಕ್ಳೆನ ಆ್ಯಡ್ ಮಲ್ತದ್ದು ಅಕ್ಳೆಡ ಪಾತೆರ್ರೆ ಪ್ರಯತ್ನ ಮಲ್ಪೊಡ್ಚಿ ಇಜ್ಜಿ ಇನಿ ಇಜ್ಜಾಂಡ ಎಲ್ಲೆ ಆ ರಿಸ್ಕ್ ಉಂಡು ಆಲ್ ಓವರ್ ವರ್ಲ್ಡ್ ಇತ್ತೆ ಪಣ್ಣು ಡೋಂಟ್ ಟಾಕ್ ಟು ಸ್ಟ್ರೇಂಜರ್ಸ್ ಪಂಡು ದುಂಬು ಮಾತೇರನ್ಲ ಆ್ಯಡ್ ಮಲ್ಪರೆ ಪಣ್ಣಂದಿತ್ತೇವೆ ಸೊ ಐ ವಾಂಟ್ ಯು ಟು ಬಿ ವೆರಿ ಅವೇರ್ ಬಿ ಗುಡ್ ಸಿಟಿಸನ್ಸ್ ಆಫ್ ಇಂಡಿಯಾ ಅಡ್ಮೈರ್ ರಿಯಲ್ ಹೀರೋಸ್ ಭಾರತದ ಎಂಕಳೆನ ದೇಶದ ಹೀರೋಸ್ ನಕ್ಳೆನ ಎಂಕಳೆನ ಕುಡ್ಲದ ಹೀರೋಸ್ ಒಳ್ಳೆರು ಪೇದಾಯ್ದ ಒಳ್ಳೆರು ಮಾತೇರನ್ಲ ಎಂಕ್ಲೆನ ಹೀರೋಸ್ನ ಅಡ್ಮೈರ್ ಮಲ್ಪುಗ ಬಿಫೋರ್ ಅಡ್ಮೈರಿಂಗ್ ಅದರ್ಸ್ ಲೆಟ್ ಅಸ್ ಅಡ್ಮೈರ್ ಅವರ್ ಸೆಲ್ಫ್ ಹೆಲ್ಪ್ ಸೆಲ್ಫ್ ಲವ್ ಆತ್ ಪಣ್ಪುನೆಯನು ಥ್ಯಾಂಕ್ ಯು ಸರ್ ಶರಣಣ್ಣ ಆ್ಯಂಡ್ Yes. ಥ್ಯಾಂಕ್ ಯು ಆಲ್ ಪೇರೆಂಟ್ಸ್ ಆ್ಯಂಡ್ ಹೂ ಆರ್ ವ್ಯೂಯಿಂಗ್ ದಿಸ್ ಥ್ಯಾಂಕ್ ಯು ಮಾತೆರೆಗ್ಲ ಧನ್ಯವಾದಗಳು ಸರ್ ಶರಣಣ್ಣ ಎಂಕ್ಲೆಗೆ ಇದು ಚಾನ್ಸ್ ಕೊಲ್ತಾರೆ ಒಂಜಿ ಬ್ಯಾಡ್ಮಿಂಟನ್ ಕೋಚ್ ಆದ್ ಈರೆಗ್ ಮಾತೆರೆಗ್ಲ ಒಂಜಿ ಬ್ಯಾಡ್ಮಿಂಟನ್ದ ಕೀಚೇನ್ ಕೊರೋಡು ಪಣ್ಣೊಳ್ಳೆ Oh, super. Thank you so much. Thank you. ಮಾತೆರ್ಲ ಒಂಜಿ ತೆಪ್ಪೋಡು ಸರ್ Thank you. ಏನೇನ choice? ಕೀ ಚೈನ್ ಕಣ ಬರ್ತಾರೆ ತೆಪ್ಪಲೆ ಮೇಡಮ್ ಮಾತೆರ್ಲ ತೆಪ್ಪಲು ಬಾರಿ ಶೋಕ್ದ ಕೀ ಚೈನ್ಸ್ ಕಣ ಇದ್ದೀರಿ ಬ್ಯಾಡ್ಮಿಂಟನ್ ದ ಬೇತೆ ಬೇತೆ ಕಲರ್ದ ಉಂಡು ಎಂಗನ ಇಡೀ ಟೀಮ್ ಕಣ ಇದ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಮೋಕೆಡ್ ಕಣ ಇದ್ದಾರೆ ಎಂಕ್ಲೆಗೋಸ್ಕರ ದುಂಬ ಎಲ್ಲಿಯಪ್ಪ ನಾ ಗೊಬ್ಬಂದಿತ್ತೆ ಇತ್ತೆ ಗೊಬ್ಬ ತೂನಾ ಗೊತ್ತಾಪ ನಾ ಗೊಬ್ಬುಜಿ ಬಟ್ ಥ್ಯಾಂಕ್ ಯು ಸೋ ಮಚ್ ಯಾನೊಂಜಿದೆ ತವನ್ವೆ ಮಾತೆರ್ಲ ಕೊರ್ಲಿ ಸರ್ ಒಂಜೊಂಜಿ ಮಾತಾಡಕ್ಲ ಟೇಕ್ ನಿಮ್ಮ ಚಾಯ್ಸ್ ಯಾವುದು ಕಲರ್ ಬೇಕು ತೆಗೀರಿ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಎಸ್